ಹಾಯ್ ಹಾಯ್ ಹಾಯ್. ಹಲೋ ಹಾಯ್ ಪಲ್ಲೆ ಏರವು ಏರ್ ಬೈದೀನಿ ಅಲ್ಲ ಬತ್ತೆ ಪೋಯಿನಿ ಏರ್ రక్షన్ కులాల్ హాయ్ హాయ్ రక్షన్ కులాల్ ಎಂಚಲ್ಲಾರು ಲೈಕ್ ಕೊರ್ಲೆ ದಾದ ಅಗ್ಯುನಿ ಇಂದಕೇನು ಕಡಲೆ ಪೊಡಿತ ದೋಸೆ ಏರ್ಲ ಬೈಜ್ಜೇರ ಅಂದ್ಕೇಳಿ ಏನು ಜಸ್ಟ್ ಬತ್ತಿನ ಆತ್ರಿ ಏರ್ ಬೈದೇರ್ ತೂಕ ಏರ 2 ಜನ ಉಳ್ಳೇರಿ ಏರನ್ ಗೊತ್ತುಜಿ ಕೊಡೊಂಜಿ ಅಕ್ಲೊಂದು ಮೆಸೇಜ್ ಪಾಡಿ ಡೆಡ್ ಆಯ್ತಾನ ಅಂತ ಹೋಜು ನಿಂಗೆ ಹರ್ಷಿತಾ ಬತ್ತಲ್ಲ ಹಾಯ್ ಹರ್ಷಿತಾ ಎಂಚಲ್ಲ ಒನಸಾಂಡ ದಾದ ಕಜಿಪು ಒಂಜಿ ಲೈಕ್ ಕೊರ್ಲೆ ಇತ್ತೆ ಏರ್ಲ ಇಜ್ಜಿರತ್ತೆ ನಾನು ಪಕ್ಕ ಹೋಗಿ ದೋಸೆ ತಿನ್ಪಾವ ಒನಸ ಆತು ಜಿ ಪನೊಂದುಲ್ಲ ಹರ್ಷಿತಾ ಇರ್ನ ಆಂಡೆ ಏಕೇನೊಂದಲ್ಲ ಎನ್ನ ಆತು ಜಿ ತಗ್ಗೊಂದುಲ್ಲೆ ಕಜಿಪ್ಪು ಬೆರೆಕದ ಮೀನು ಬಣಂದುಲ್ಲೆ ರಕ್ಷನ್ ಅಂದ ದಾದಾ ಪೂರ ಮೀನಿತ್ತನು ಬೆರಕೆ ಬಂಡ ಒಂಜಿ ಮಿಕ್ಸ್ ಪುಣದ ದಾದ ಮಾತ ಇತ್ತನೊಂದೊಂಜಿ ಅವು ತೂಪು ಜರ್ನಿಗಳು ಒಂಚೂರು ಎಕ್ಸ್ಪ್ಲೈನ್ ಮಾಡ್ಪದ ಇನಿ ಮಲ್ಲಿಕಕ್ಕ ಬರ್ಪಿನ ಡೌಟ್ ಅನ್ನ ಲೈವ್ ಆಂದುಂಡು ಪೆಟ್ಟಿ ಅಂಜಲ್ ಪಾಪ್ಲೆಟ್ ಇಜ್ಜನ ಪಾಪ್ಲೆಟ್ ಮಾಂಜಿ ಪಾಪ್ಲೆಟ್ ಅವು ಒಂಜಿ ಮಾಂಜಿಲ ಪಾಪ್ಲೆಟ್ಲ ಕೊಡ್ಡೆ ಕೊಡ್ಡೆ ವೈಟ್ ಪಾಪ್ಲೆಟ್ ಕಾನ ಬಾಲ ವಿಟ್ಲ ಬನ್ನಿ ಬನ್ನಿ ಜನರೇ ಲೈವ್ಗೆ ಬನ್ನಿ 7 ಮಂದಿ ಇದ್ದೀರಿ ಮೆಸೇಜ್ ಯಾರು ಹಾಕಿಲ್ಲ ಮತ್ತೆ ಲೈಕ್ ಯಾರು ಕೊಟ್ಟಿಲ್ಲ ಲೈಕ್ ಕೊಡಿ ಏರ್ಲ ಇಜ್ಜಂದಿ ನೆಟ್ಟಾಂಡು ದಾಯಿಗ್ ಯಾನ್ ತಿನ್ನೊಂದಿಲ್ಲ ಅಂದ ಒಂಜಿ ಒಂಚೂರು ಲೇಟ ನೀನು ಬನ್ನಾಗ ಡ್ಯೂಟಿ ಬಿಡ್ನಾಗನೇ ಲೇಟಾನ ಒಂಚೂರು 10-15 ನಿಮಿಷ 9 ಮಂದಿ ಇದ್ದೀರಿ ಎಲ್ಲರೂ ಲೈಕ್ ಕೊಟ್ಟು ಸಹಕರಿಸಿ ಹಾಗೆ ಒಂದು ಮೆಸೇಜ್ ಹಾಕಿ ಮಾತೆರೆಗಳ ನಮಸ್ತೆ ಮಾತೆರೆಗಳ ಲೈವ್ಗೆ ಸ್ವಾಗತ ಸುಸ್ವಾಗತ ಹನ್ನೆರಡು ಮಂದಿ ಇದ್ದೀರಿ ಲೈಕಿಗೆ ಲೈಕ್ ಕೊಡಿ ಲೈವ್ಗೆ ನಾರಾಯಣನ್ನೇ ಬರ್ತೀರ ನಮಸ್ಕಾರ ನವೀನನ್ನ ಓ ನಮಸ್ಕಾರ ಎಂಚೊಲ್ಲಾರು ಲೈಕ್ ಕೊರಿಯಾರ ಒಂಜಿ 16 ಜನ ಉಳ್ಳಾರ ಅಂಡ ಲೈಕ್ ಮಾತ್ರ 4 ಜನ ಕೊಡ್ತೀನಿ ಪ್ಲೀಸ್ ಲೈಕ್ ಕೊರ್ಲೆ ಒರಾನೆ 5 ಜನ ಪೋಯಿರು ಎಂಕುಲು ಕೊರಿಯಾ ಲೈಕ್ ಅಂದ ಓಕೆ ಓಕೆ ಮೂಜಿ ಲೈಕ್ 4 ಲೈಕ್ 9 ಮಂದಿ ಇದ್ದಾರೆ ಪ್ಲೀಸ್ ನಮಗೊಂದು ಲೈಕ್ ಕೊಟ್ಟು ಸಹಕರಿಸಿ ಯಾರೆಲ್ಲ ನೋಡ್ತಾ ಇದ್ದೀರಿ ಒಂದು ಮೆಸೇಜ್ ಹಾಕಿ ನಿಮಗೆ ನಿಮ್ಮ ಹೆಸರು ಹೇಳಿ ನಾವು ನಮಸ್ತೆ ಹೇಳ್ತೇವೆ ನಿಖಲ ಪುದರ್ ಬಂದೆಂಗೆ ನಮಸ್ಕಾರ ಪನ್ಪ ಎಂಕ್ಲು ಬೊಕ್ಕ ನಿಕ್ಲಿಗೆ ಬಾಕಿ ದಕ್ಕಳೆಲ್ಲ ನಮಸ್ಕಾರ ಕೊರ್ಪಾವ ಮೆಸೇಜ್ ಪಾಡೊಂದು ಉಪ್ಳಿದೆ ದಾದೆ ಸ್ಪೆಷಲ್ ಇನಿ ವನಸಾಂಡೆ ಏಕೇನೊಂದು ಸ್ಪೆಷಲ್ ದಾಳಜ್ಜಿ ಗೋಧಿದ ಪೊಡಿತ ದೋಸೆ ತುಯ್ಯಾರೆತ್ತನ ತೊಜ್ಪಾಯೆ ಎಂಚಪ್ಪುನು ಬಣ್ಣದು ಎಂಚ ಉಳ್ಳರೀರು ಸೌಖ್ಯ ಸೌಖ್ಯ
ಪೂರ ಪಕ್ಕ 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 ಬೇಲೆ ಮುಗಿತೊಂದು ಸ್ಟಾರ್ಟ್ ಮಾಡ್ಬಿಡಿ 7 ಗಂಟೆ ಅನ್ನಾಗ. ನವೀನ್ ಅನ್ನ ತೂಪಾಲೆ ಒಂದು ಲೈವ್ ಅಲ್ಲಿ ಪ್ರಪ್ರಥಮ ಬಾರಿಗೆ ದೋಸೆಯನ್ನು ತೋರಿಸುವುದು. ಇದೇ ನಮ್ಮ ದೋಸೆ. ಟಿನ್ ಟಿನ್ ಏರ್ ಮಾತ ತುಯರ್ ಲಕ್ಕಿ ನನ್ನ ಕುಡೋರಕೇನ್ರಿ ಅಜ್ಜಿ ಅವು ತಿಂದು ಮುಗಿಪೇನ್ ದಾನೆ ರಕ್ಷನ್ ಬಾಯಿ ಮಣಿಪೂಜೇರು ನಾರಾಯಣನ್ನ ನವೀನನ್ನ ತುಪಾಲೆ ಓಕೆ ಐಸ ಅವನೊಂದು ಬಯ್ಯಾನ ದಿನೋಳು ಅವೇನೇ ತಿಂದಾಳ ಜಾಸ್ತಿ ದಾಳ ತಿನ್ನೋಡು ಒಂದಿಜ್ಜಿ ಇನ್ನ ಅಮ್ಮಗ ಒಂಜಿ ಹಾಯ್ ಪಲ್ನೆ ನಮಸ್ತೆ ಅಮ್ಮ ಎಂಚೊಲ್ಲರು ಹರ್ಷಿತಾ ಕುಲಾಲ್ ತಿಳಿತೊಂದುಲ್ಲಾಲು ವೇದಕ್ಕ ನಮಸ್ತೆ ಎಂಚೊಲ್ಲರು ಹರ್ಷಿತಾ ದಾಯ ತಿಳಿಪುನು ಬನ್ನಿ ಬನ್ನಿ ಜನರೇ ಲೈಕ್ ಕೊಡಿ. ವೇದಕ ಬ್ಯುಸಿ ಉಳ್ಳೇರಿಗೆ ಲೈವಲ್ಲಿ ಇದ್ದವರು ಒಂದು ಲೈಕ್ ಕೊಟ್ಟು ಸಹಕರಿಸಿ ಮೊಕ್ಕ ಏರ್ ಮಾತ ಪಿರ ಉಳ್ಳರ ಎದುರು ಬಲ್ಲೆ ಒಂಜಿ ಮೆಸೇಜ್ ಪಾಡ್ಲಿ. ಹರ್ಷಿತ ಕುಲಾಲ್ ಇರ್ನ ದೋಸೆ ಸೂಪರ್ ಅವನೊಂದುಲ್ಲೇರು ಅರಿಜೋನ್ ದಾದ ತಿನ್ಪುನಿ ಇಂದುಕೇಂಡೇರು ಯಾನ್ ಅರಿಜೋನ್ ಗೊರ ತೋಜ್ಪಾವೆ ದೋಸೆ ಅವ ದಿಸ್ ಈಸ್ ದ ದೋಸೆ ವೆಯ್ಟ್ ಲಾಸ್ ದೋಸೆ. ಹಾಯ್ ಪಣಂದುಲ್ಲೇರೆ ಅರಿಜೋನ್ ಹಾಯ್ ಅರಿಜೋನ್ ಎಂಚಲ್ಲರು ಸೌಖ್ಯನ ಎಂಚುಂಡು ವೆದರ್ ಅಲ್ಪದ ಭವ್ಯಕ್ಕ ದಾನೆ ಬೈಜ್ಜಿರು ಕೇನಂದುಲ್ಲೇರು ಭವ್ಯಕ್ಕ ಬರುವೇರು ತೂಕ ರೆಸಿಪಿಯಾ ರೆಸಿಪಿ ಟೇಕ್ ಒನ್ ಬೌಲ್ ಒಂಜಿ ಬೌಲ್ ತೆಗೊಂಡು ಅದಕ್ಕೆ ಒಂಜಿ ನೀರುಳ್ಳಿ ಕಟ್ ಮಂತ್ ಪಾಡೋಡು ಟೊಮೆಟೊ ಕಟ್ ಮಂತ್ ಪಾಡೋಡು ಎನ್ನ ಲೈಕ್ ಮಾತ್ರ ಅವೇ ಇನಿ ಓ ಏರ್ಲ ಲೈಕ್ ಸುಮಕ್ಕ ಬತ್ತೇರು ಹಾಯ್ ಸುಮಕ್ಕ ನಮಸ್ತೆ ಎಂಚೊಲ್ಲರು ಸೌಖ್ಯನೇ. ನಾರಾಯಣ್ ಕುಲಾಲ್ ಬಾಲ್ಯ ಜಿಪ್ಪಡ ಒಂದುಲ್ಲೇರ ಅಂದ್ ಈತ ಬೇಗ ಓಡೆ ಬಾಲ್ಯ ಜಿಪ್ಪಡ ಅವನು ಮುಕ್ಕುನು ದಾದೆ ಏಕೇನೊಂದುಲ್ಲೇರು ಅವು ದೋಸೆ ಎಂಕ ಇನಿ ಒಣಸ್ಮಂತ ಕುಲ್ಲೇರ ಆಯ್ಜಿ ಟೈಮ್ ತಿಕ್ಕಿಜಿ ಅಂಚೆನ ಸೈಡ್ ದಿವೊಂದೆ ಮೆಲಾನೆ ಚೂಚೂರು ತಿನ್ಕನಿಕಿಡ ಪಾತೆರೊಂದೆ ಎಂದು ನಾರಾಯಣ್ ಕುಲಾಲ್ ಹಾಯ್ ಸುಮಕ್ಕ ಅವನೊಂದುಲ್ಲೇರು ಅರಿಜೊಂದು ರೆಸಿಪಿ ತಿಕ್ಕಂಡ ಯಾನ್ ಬೌಲ್ಗೆ ಒಂತೆ ಕಡಲೆ ಪೊಡಿ ಒಂಜಿ ನೀರುಳ್ಳಿ ಒಂಜಿ ಟೊಮೆಟೊ ಮಕ್ಕೊಂತೆ ಜೀರ್ದೇರಿ ಉಪ್ಪು ಒಂಚೂರು ಮುಂಚಿದೊಡಿ ಪಾಡ್ದು ಕಲಪೊಡು ಸೋಕು ಕಲತ ದೋಸೆ ಮೈತು ನಾನು 5 ನಿಮಿಷ 2 ದೋಸೆ ಹಾಪು. ನಾರಾಯಣನ ಅರೆಗ್ಲ ತೂಪಾಲೆ ಬಂಡೇರು ನಾನು ನೈಟ್ ಅರ್ಧ ಪುನು ದೋಸೆ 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 ಫೇಮಸ್ ಆಪ್ ನಾನು ಬಟರ್ ಆಯಿಲ್ ಬಟರ್ ಪರ್ ದಾಲ ಪಾಡ್ರೆಜ್ಜಿ ಫಾರ್ ಹೆಲ್ತ್ ಬ್ರೋ. ನಾರಾಯಣ್ ಕುಲಾಲ್ ಅವು ದಾನೆ ಅಂಚ ತಿನ್ಪು ನೀಂದು ಅವೊಂಜಿ ಜಸ್ಟ್ ಬೊಕ ಎದೂರೊಡೆ ನಿಂಗೊಂದುಲ್ಲೆ ನಿಗಳು ಪನ್ಪಾರೆ ಬೊಕ ದಾದ ಅನ್ಪುನು. ಅರಿಜೋನ್ ವೈ ಯು ಕವರ್ ದ ಬಾಯಿ ಬಿಕಾಸ್ ಐ ಡೋಂಟ್ ವಾಂಟ್ ಶೋ ದ ಕ್ಯಾಬನ್ ಪೇರೆ ಅಗ್ಗಿಂಗ್ ಕೈ ಅಡ್ಡ ಪತ್ತೊರ್ಚಿ ಸುಬಕ್ಕ ಬರೋದುಲ್ಲೇರು ಮುಕ್ಕುನ ಅಂದ್ಗೇನೊಂದುಲ್ಲೇರು ಕೊದಿಬೂರುಣಿ ಪಂದ ಅತ್ತಪ್ಪ ಕೊದಿ ಓಡೆ ಏಳು ಸಮುದ್ರ ಕಡತ್ ನಿಕಲ ಕೊದಿ ಇಡೆ ಬಂದಾಗ ಅವು ಮಾಯಾಪನ್ ಪೂರ ತಿಂತಿನಲ್ಲ ಪೋದುಪ್ಪು ಕಾಂಡೆ. ಲಕ್ಷನ್ ಕುಲಾಲ್ ಯಾನು ಒಂತೆ ಬಿಸಿ ಉಳ್ಳೆ ಬೊಕ್ಕ ಕಾಮೆಂಟ್ ಮಲ್ಪರೆ ಶುರು ಮಲ್ಪುವೆ ನೋ ಅವು ಪಣಿಯರೆಜ್ಜಿ ಅಂಚ ಬಿಸಿ ಉಪ್ಪೇರ್ನ ಇಜ್ಜಿ ಎನ್ಮರೆ ಹಿಡ್ದು 2 ಗಂಟೆ ಬಿಸಿ ಉಪ್ಪೇರ್ನ ಇಜ್ಜಿ ದಿನೋಲ. ಲಕ್ಷನ್ ಕುಲಾಲ್ ಯಾನು ಒಂತೆ ಬಿಸಿ ಇಲ್ಲ ಪಂಡೆ ಓಕೆ. ಅರಿಜೋನ್ ಚೀವಿಂಗ್ ಓಕೆ ಅವರವರ ಬರ್ಪುಜಿ ಪಕ್ಕ. ನಾರಾಯಣ್ ಕುಲಾಲ್ ಎಬ್ಬೋ ದಾದೆ ಬಿಸಿ ಎಂದಕ್ಕೇನೊಂದುಲ್ಲೇರಿ ಅರಿಜೋನ್ ದಾದ ತಿಂಡರು ಯಾನೆಲ್ಲ ಬಿಸಿ ಒಬ್ಬ ದಾದ ಬಿಸಿ ಅರಿಜೋನ್ ದಾದ ಬಿಸಿ ಅರಿಜೋನ್ ಲೈಕ್ ಕೊರಿಯರ ಲಿಖಿತ್ ಹಾಯ್ ಬಣೊಂದುಲ್ಲೇರಿ ಲಿಖಿತನ್ನ ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊಡ್ತು ಜಡ್ಡ
ನಾರಾಯಣ್ ಕುಲಾಲ್ ರಕ್ಷನ್ ಕುಲಾಲ್ ಒಂದು ಫಂಡೇರಿ ಆರಿಜೋನ್ ಬೊಕ್ಕ ಮನ್ಪು ಚಾಟ್ ಓಕೆ ಓಕೆ ಥ್ಯಾಂಕ್ ಯು ಬಾಯ್ ಸಿ ಯು ಲೇಟರ್ ರೆಡ್ ಅವರ್ 2 hour 8:30 to 10:30 ಇಂಡಿಯನ್ ಟೈಮಿಂಗ್ ಶ್ರೀಲಂಕನ್ ಟೈಮಿಂಗ್ ಸೇಮ್ ಪ್ರಮೋದ್ ಕುಲಾಲ್ ಹೆಲೋ ಪನೊಂದುಲ್ಲೇರ ಹಾಯ್ ಪ್ರಮೋದ್ ಕುಲಾಲ್ ಎಂಚೊಲ್ಲರು ಚಾ ಪರಿಯರ ದಾದ ಕಚಾಕ್ ಕಜಿಪು ದಾದ ವನಸ್ಮಂತರ ನಾರಾಯಣ್ ಕುಲಾಲ್ ಹಾಯ್ ಪ್ರಮೋದ್ ಅನ್ನ ಪನೊಂದುಲ್ಲೇರು ಎಂಚ ಉಳ್ಳರಕ್ಕೆ ಏನೊಂದುಲ್ಲೇರು ಲೈಕ್ ಕೊರಂದಕ್ಳೊಂಜಿ ಲೈಕ್ ಕೊರ್ಲೆ ಮಾತೆಲ್ಲ ಹ್ಯಾರಿಜೋನ್ ಅಯ್ಯೋ ಪನೊಂದುಲ್ಲೇರು ದಾದ ನಾರಾಯಣ್ ಕುಲಾಲ್ ಪೂರ ಒಂಜೆ ದಂಬುಡು ಕೇಂಡರ್ ನವೀನನ್ನ ಅಂದ್ ಪ್ರಮೋದ್ ಕುಲಾಲ್ ಯಾನ್ ಸೌಖ್ಯ ಉಂಡೆ 2 ಗಂಟೆಗೆ ತೈ ಕೈಗೆ ತರೆಗೋತುನಾ ಸಿ ನೌ 7 o'clock in दुबई 7 to 8 8 to 9 खलास 2 घंटा कल तो हम लोग 1.5 घंटा बैठा था कोई मालूम ही नहीं पड़ा बस तुम लोग चैट करते रहो हम लोग बात करेगा मुश्किल नहीं है 2 घंटे वो अपना कुशागर एक डे आ रहा है लाइव में कभी भी डेली आते हैं हाई बोल के जाते हैं लाइक देख के जाते हैं नए नवीन नारायण कुलाल ಬೇಲೆಡ್ದು ಬತ್ತರ ಪ್ರಮೋದನ್ನ ಅಂದ್ಕೇಂಡೇರು ದೆಂಗದ ದಾಯ ತಿನ್ಪುನಿ ದೆಂಗದ ತಿನ್ಪಿನ ಅತ್ತಪ್ಪ ಅವು ಪಂಡ ಎದುರುಡು ಯಾವ ನನ್ನ ಹೊರ ತಿಂಡತ ನಾರಾಯಣ್ ಕುಲಾಲ್ ಅವು ಎಂಚ ಆಪುಂಡು ಒಂದು ಗೊತ್ತಾಪುಜಿ 2 ಗಂಟೆ ಅಂದ ಅನ್ನಂದು ಅವು ಗೊತ್ತೇ ಆಪುಜಿ ಕೋಡೆ ಗೊತ್ತೇ ಆದ ಜದ ಸರಿತಾ ನವೀನ್ ಹೆಲೋ ಹಾಯ್ ಬಣಂದುಲ್ಲೇರು ನಾರಾಯಣ್ ಕುಲಾಲ್ ಹಾಯ್ ಸರಿತಕ್ಕ ಬಣಂದುಲ್ಲೇರು ಹಲೋ ಅರಿಜೋನ್ನ ವನಸಾಂಡೆ ದಾದ ತಿಂಡಾರೀರು ಪ್ರಮೋದ್ ಕುಲಾಲ್ ಬಸ್ಸುಟುಳ್ಳೆ ಮನೊಂದುಲ್ಲೇರು ಓ ಪಾಪ ಅರೆ ಕೊಂಚ ನೆಟ್ಟು ದಿಕ್ಕು ನಾವಳಿ ಬಸ್ಸುಟ್ಲ ಥ್ಯಾಂಕ್ಸ್ ಅವ ಎಂಕ್ಲೆಗ್ ಈತ ಬಂಗುಡನ್ನ ಸಪೋರ್ಟ್ ಮಾಡಿ ಬರ್ತೀರಿ ಅವು ಎಂಕ್ಲೆಗ್ ಮಸ್ತ್ ಖುಷಿ ಆಪ ಸರಿತಾ ನವೀನ್ ಸೌಖ್ಯ ಮನೊಂದುಲ್ಲೇರು ಸರಿತಾ ನವೀನ್ ದಾದ ಕಜ್ಪೀರೇಗ್ ಬಫೆಟ್ ಇತ್ತನ ಬಂದಿಲ್ಲ ಅರ್ಜುನ್ ಅಂದ ಎಂಚೊಂಡು ರೆಡ್ಡಂಡ ಕಾಂಟಿನೆಂಟಲ್ ಆತ್ ಶ್ರೀಲಂಕಾನ ಸರಿತಾ ನವೀನ್ ಫಿಶ್ ಫ್ರೈ ಪನೊಂದುಲ್ಲೇರು ಪ್ರಮೋದ್ ಕುಲಾಲ್ ಸೀಟ್ ಇಜ್ಜಿ ಬಸ್ ಇಟ್ಟು ಪನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಅಂದೆ ಈರ ಆವಲಿ ಆವಲಿಯ ಪ್ರಮೋದನ್ನ ವಂಡೇರು ಅಲ್ಲ ಅರ್ಸಿದಕ್ಕ ಬತ್ತೇರು ಓಡೆ ಪೋಯರಿಂದಿಜ್ಜಿ ಅರ್ಸಿದಕ್ಕ ಓಡೆ ಪೋಯರು ಅರಿಜೋನ್ ಪನೊಂದುಲ್ಲೇರು ಎಂಚಂಡು ಫುಡ್ ಪುರ ಎಡ್ಡಂಡ ಅಲ್ಪದ ಅರಿಜೋನ್ ಕಾಂಟಿನೆಂಟಲ್ಲ ಓಕೆ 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 ಎಂಕ್ಲೆ ಪುರ ಗಿಫ್ಟ್ ಕನ್ನಲ್ಲ ಅರಿಜೋನ್ ಬಣ್ಣಾಗ ನಾರಾಯಣ್ ಕುಲಾಲ್ ಓ ಫಿಶ್ ಸರಿತ ಕಾಪಣೊಂದುಲ್ಲೇರು ರಕ್ಷನ್ ಕುಲಾಲ್ ಬತ್ತೀರ ಹಾಯ್ ರಕ್ಷನ್ ಕುಲಾಲ್ ದಾದ ಬಿಸಿ ತರೀರು ದಾದ ತಿಂಡಾರ ತೆತ್ತಿ ಮಿನಿ ನಾರಾಯಣ್ ಕುಲಾಲ್ ಪಣೊಂದುಲ್ಲೇರು ರಕ್ಷನ್ ಬಾಯ್ ಬತ್ತೇರು ರಕ್ಷನ್ ಬತ್ತೇರು ಆರಿಜೋನ್ ದಾಲಜ್ಜಿ ಗಿಫ್ಟ್ ಪಣೊಂದುಲ್ಲೇರು ಓ ದೇವರೇ ಓಕೆ ಮಲ್ಲಜ್ಜಿ ನೋ ಪ್ರಾಬ್ಲಮ್ ರಕ್ಷನ್ ಕುಲಾಲ್ ಒಂಜಿ ಚಾನೆಲ್ ಬರ್ಪಿಡಿಡ್ ದಾದವು ಅರ್ಥ ಆಯ್ಜಿ ಒಂಜಿ ಚಾನೆಲ್ ಲಾಂಚ್ ಆಂಡು ಏರ್ನ ಸರಿತಾ ನವೀನ್ ಕಲ್ಲೂರಿ ಇನ್ನ ಚಾನೆಲ್ ಲಾಂಚ್ ಆಯ್ನಿ ಚೂರು ಎಕ್ಸ್ಪ್ಲೇನ್ ಮಾಡ್ಪ್ಲೇ ಅಲ್ಲ ಸುಮಕ್ಕ ಹಾಯ್ ಪಂದ್ ಪೋಯರ ಅಂದದ ಓಡೆ ಪೋಯರ್ ಪೂರ ಮೆಸೇಜ್ ಪಾಡ್ಲಿ ನಾರಾಯಣ್ ಕುಲಾಲ್ ಅಂದೇ ಪಣೊಂದುಲ್ಲೇರು
ಲಿಖಿತ್ ರಾಜ್ ಜಿ ಕನ್ನಡ ಬಂದಿಲ್ಲ ಚಂದ. ನಾರಾಯಣ್ ಕುಲಾಲ್ ಗ್ರೀನ್ ಫಿಶ್ ಫ್ರೈ ಆ್ಯಂಡ್ ಹರ್ಷಿತ ಕುಲಾಲ್ ಸಪೋರ್ಟ್ ಮನ್ಪುಲ ಪೂರ ಏರ್ನ ಹರ್ಷಿತನ ಚಾನೆಲ್ ಶುರುವಾಂಡ. ರಕ್ಷಣ್ ಕುಲಾಲ್ ಒಂಜಿ ಚಾನೆಲ್ ಒಂಜಿ ಕ್ಯಾಮೆಲ್ ಬರ್ಪುಂಡು ಚಾನೆಲ್ ಬರ್ಪುಂಡು ಸದ್ಯಾಗ ನಮ್ಮನೆ. ಪ್ರಮೋದ್ ಕುಲಾಲ್ ದಾದಿ ತಿನ್ಪುಣಿ ಮನಸ್ಸು ಮಲ್ಪುಣ್ಯ ಅಂದ್ ಓಕೆ ರಕ್ಷಣ್ ಕುಲಾಲ್ ಹರ್ಷಿತಕ್ಕ ಶುರು ಮನ್ಪುಯರಾ ಓಕೆ ಕೀಪ್ ಇಟ್ ಅಪ್. ಬಟ್ ಎನ್ನ ಲೈವ್ ಬಂದಾಗನೇ ಬರೋಚ್ಚಾವ ಪೀರ್ ಪ್ರಾಬ್ಲಮ್ ಆಪುಡು. ಪ್ರಮೋದ್ ಕುಲಾಲ್ ದಾದಿ ತಿನ್ಪುಣಿ ಮನಸ್ಸು ಮಲ್ಪುಣಿಯ ಎಸ್ ಪನದುಲ್ಲೇರು. ನಾರಾಯಣ್ ಕುಲಾಲ್ ಎಂಕ್ಲೈನ ಸಪೋರ್ಟ್ ಮಲ್ಲು ಉಂಡು ಅಂತ ಪನದುಲ್ಲೇರು. ನಾರಾಯಣ್ ಕುಲಾಲ್ ಸಸ್ಪೆನ್ಸ್ ಪನದುಲ್ಲೇರು. ಸಸ್ಪೆನ್ಸ್ ದೀಗೊಚ್ಚಿ ಬೊಕ್ಕ ಜಾಸ್ತಿ ಲೇಟ್ಲ ಮನ್ಪೋಚ್ಚಿ ಸ್ಟಾರ್ಟ್ ಮನ್ಪ್ಲೆ ಬಿಂದಾಸ್ ನಿಕ್ಲೆ ಟೈಮ್ ತಿಕ್ಕೊಂಡ ಸ್ಟಾರ್ಟ್ ಮನ್ಪ್ಲೆ ಅವು ಪಂಡ್ರೆ ಇಜ್ಜಿ ಏರ್ನ ಬಂದು ಅಂದ ಓಕೆ. ಲಿಖಿತ ನನ್ನ ಮನಸ್ಸಾಂಡೆ ದಾದೆ ಗಜಿಪು ಲೈಕ್ ಕೊರಿಯಾರಾ ಒಂಜಿ ನಿಮಿಷ ಮತ್ತೆ. ನಾನು ಕಪ್ಪು ನನ್ನ ತಪ್ಪ. ಹಾಯ್ ಹೇಗಿದ್ದೀರಿ? ನೀವಿಲ್ಲದೆ ನಿನ್ನೆ ಸ್ವಲ್ಪ ಬೋರ್ ಆಯಿತು ನಮಗೆ. ನಿಮ್ಮನ್ನು ಎಲ್ಲ ಪ್ರೇಕ್ಷಕರು ಕೇಳ್ತಿದ್ದರು. ವೆಲ್ಕಮ್ ಟು ಲೈವ್ಗೆ ಲೈಕ್ ಕೊಡಿ. ಲಿಖಿತ್ ರಾಜ್ ಮ್ಯಾಜಿಕಲ್ ಬಡ್ಡೀಸ್ ಮ್ಯಾಜಿಕಲ್ ಬುಡ್ಡೀಸ್ ಬಲ್ಲದ ಮಿತ್ ಕುಲ್ದಿನ ಈರು. ಹಾಯ್ ಕಪ್ಪು ಮನೊಂದುಲ್ಲೆ ರಕ್ಷಣ್ ಕುಲಾಲ್. ನಾನು ಕಪ್ಪು ನನ್ನ ತಪ್ಪ. ನನ್ನ ಡಾರ್ಲಿಂಗ್ ಬಂದಿದ್ದಾರಾ ಸರ್ ಕೇಂದ್ರಿ ಇಜ್ಜಿಜ್ಜಿ ಬೈಜೇರು ಇನ್ನೂ ಬರಬೇಕು. ಅವರು ಬರ್ಬೋದು, ನೀವು ಬಂದ್ರಲ್ಲ ಅವ್ರು ಬರ್ಬೋದು. ರಕ್ಷಣ್ ಕುಲ ಎಲ್ಲಿ ನೀವು ಅಂತ ಕೇಳಿವೆ. ಲಿಖಿತ್ ರಾಜ್ ಹೌದಾದ ತೆತ್ತಿದೀತಿನಲ್ಪ ಅಂದ. ಒಲ್ಪಯ ನಾನು ಮೇಳೆ ಇದ್ದೆ ಸರ್ ನೋಡಿಲ್ಲ ಮೇಲೆಯ. ಹಾಯ್ ರಕ್ಷಣ್. ಪ್ರಮೋದ್ ಕುಲಾಲ್ ಹಾಯ್ ಕಪ್ಪು ಅಂತಿದ್ದಾರೆ. ರಕ್ಷಣ್ ಕುಲಾಲ್ ಇರ್ನ ಚೇರ್ಡ್ ದಾದನ ಉಂಡು ಅವು ಒಂದು ತೆತ್ತೆತ ಬಾಲ್ ಅವು ಬಾಲ್ ಬೆರಿಕ್ ದೀಂಡ ಅಂಚ ಬೆರಿ ಬೇನೆ ಪೂರ ಕಮ್ಮಿ ಆಪುಂಡು. ಪ್ರಮೋದ್ ಸರ್ ಹಾಯ್ ಪಣದುಲ್ಲೇರು. ಭವ್ಯ ಹಾಯ್ ಪಣದುಲ್ಲೇರು. ಬೊಕ್ಕ ನಾರಾಯಣ್ ಕುಲಾಲ್ ಒಂದು ಐತ ಮಿತ್ತು ಕುಲ್ದಿನ್ಯ ಅತ್ತತ್ತು ಅವು ಪಿರೌಡ್ ಉಪ್ಪುಂಡು ಪಂಡ ಬ್ಯಾಗ್ ಬೋನದ ನಮ್ಮ ಪಾಯಿಂಟ್ ಉಂಡತ್ತ ಬೆರಿತಾ ಅಲ್ಪ ಇಂಚ ದೀದ್ ಬಿಡ್ಪಿನಿ ಇಜಿನ ಬೆಣ್ ಚೂರು ಇಂಚ ಬೆರಿ ಬೆನ್ ಹಾಕೊಂಡು ಬಯ್ಯಾನ ಪುರ. ಸೊ ಅವು ಅಂಚ ದೀಂಡದ ಆಪುಜಿ. ಭವ್ಯ ಹಾಯ್ ಕಪ್ಪು ಪಣದುಲ್ಲೇರು. ಭವ್ಯ ಲೈಕ್ ಕೊರ್ಲೆ ಒಂಜಿ ವೆಲ್ಕಮ್ ಟು ಲೈವ್. ನಾರಾಯಣ್ ಕುಲಾಲ್ ಹಾಯ್ ಭವ್ಯಕ್ಕ ಪಣದುಲ್ಲೇರು. ನಾನು ಕಪ್ಪು ನನ್ನ ತಪ್ಪ ಭವ್ಯಕ್ಕ ಹಾಯ್ ಪಣದುಲ್ಲೇರು. ಯಾರೆಲ್ಲ ಲೈಕ್ ಕೊಡಲಿಕ್ಕೆ ಬಾಕಿ ಉಂಟು ಪ್ಲೀಸ್ ಒಂದು ಲೈಕ್ ಕೊಡಿ. 13 ಮಂದಿ ಇದ್ದಾರೆ, ಅದರಲ್ಲಿ 3 ಮಂದಿ ಲೈಕ್ ಕೊಡಲಿಲ್ಲ ಇನ್ನು. ಎಲ್ಲರೂ 2 ಮಂದಿ ಹೋಗಿ ಆಯಿತು. ಹರ್ಷಿತಾ ಕುಲಾಲ್ ಜಸ್ವಿ ಹಾಯ್ ಬಂಡಲ್. ಹಾಯ್ ಜಸ್ವಿ ಎಂಚ ಉಳ್ಳರು. ರಕ್ಷಣ್ ಕುಲಾಲ್ ಕಪ್ಪು ಪ್ರೀತಿ ಅಕ್ಕ ಎಲ್ಲಿ ಎಂದು ಏನಂದುಲ್ಲೇರು. ಭವ್ಯ ಹಾಯ್ ಕೃತಿ ಪಣದುಲ್ಲೇರು. 11 ಮಂದಿಯಲ್ಲಿ ಇನ್ನು 1 ಮಂದಿ ಯಾರು ಲೈಕ್ ಕೊಡಲಿಕ್ಕೆ ಬಾಕಿ ಉಂಟು. ಬಾಕಿ ಇದ್ದವರು ಪ್ಲೀಸ್ ರಶೀದಿ ಮಾಡಿ ಲೈಕ್ ಕೊಡಿ. ಸರಿತಾ ನವೀನ್ ಹಾಯ್ ಜಸ್ವಿ ಪಣದುಲ್ಲೇರು. ನಾರಾಯಣ್ ಕುಲಾಲ್ ಭವ್ಯಕ್ಕ ದಾದಿ ಸ್ಪೆಷಲ್ ಕೇಂಡೇರು. ಭವ್ಯ ಮಂದಾರಕ್ಕ ಅಂದು ಪಂಡೇರು. ಭವ್ಯ ಹೋಲ್ಲೇರು ಅಂದು ಕೇಂಡೇರು. ಕಪ್ಪು ರಕ್ಷಣ್ ಅವರೇ ನಾನು ಹುಡುಕಿ ಬಂದಿದ್ದು ಅಂದು ಕೇಂಡೇರು. ಭವ್ಯ ವೆಜ್ಜಿ ಬಂಡೇರು. ಹರ್ಷಿತಾ ಕುಲಾಲ್ ಮಂದಾರಕ್ಕ ಬೈಜ್ಜೇರು ಅಂದೆ. ಮಂದಾರಕ್ಕ ದಾದನ ಆರು ಬಿಸಿ ಉಳ್ಳೇರ ಅಂದ ಆರ್ಲ ಲೈವ್ ಒಂದುವೇ ಟೈಮ್ ಮನ್ಪುರ ಗೊತ್ತುಚ್ಚಿ ಒಂಚೂರು ಜನ ಕಮ್ಮಿ ಅಂದ್ರೆ ಅಕುಲ್ಪುರ ಇತ್ತೆಡ ಖುಷಿ ಆಗ್ಬಿಡದ. ನಾರಾಯಣ್ ಕುಲಾಲ್ ಮಲ್ಲಿಕಕ್ಕ ಲೈವ್ ಉಳ್ಳೇರು. ಆರು ಒಂಚೂರು ಇನ್ನು ಬೇಗ ಲೈವ್ ಸ್ಟಾರ್ಟ್ ಮಾಡ್ತಾರೆ ದಾಯಗ ಗೊತ್ತುಚ್ಚಿ. ಸೊ ನಮಕ್ ಬರ್ಪುಜೇರ ಅಂದಿಡೆ ತೂಕ ಬತ್ತೆಡ ಬರ್ಪೇರು. ಭವ್ಯ ಪ್ರೀತಿ ಅಕ್ಕ ಎಲ್ಲಿದ್ದೀರಿ ಎಂದು ಕೇಂಡೇರು. ಪ್ರೀತಿ ಅಕ್ಕಲ ಇಜ್ಜೇರಿ ಯಾರ್ಲ ಮತ್ತೆ ಪೂರ ಲೈವ್ ಆಯ್ತು ಅಂಚಾದ ಮಾತೆಲ್ಲ ಲೈವ್ ಡೇ ಉಪ್ಪುನು. ಸೊ ಅಕ್ಕಳು ಬರ್ರೆ ಬಂಗು ಆಪಡಕ್ಲೆ ಪುರ ತೂಕ ನಮ್ಮ ಪಾತೆರಂದು ಪೋಗ ಬರುವೇರು. ಮಂದಾರಕ್ಕ ಬರ್ಪೂಜೇರಿ ಇತ್ತೆ ಅಂದ ಅರೆಡಕ್ಕೆ ನೋಡು ಲೈವ್ ಉಡ್ಬೋದು ದಯ ಬರ್ಪೂಜಾರ ಅಂದ್ ನಿಕ್ಳು ಕೇನ್ನೆ ಎಂಕ ಪುರ್ಸೋತಿಜ್ಜಿ. ರಕ್ಷಣ್ ಕುಲಾಲ್ ಪಿಂಕಿ ಬೈದಲಿ ಬಂಡಲ್. ಪಿಂಕಿ ಒಲ್ಲಲು ರಕ್ಷಣ್ ಕಮೆಂಟ್ ಮಲ್ಪುಲೆ. ಪಿಂಕಿ ಗೊತ್ತು ಜತ. ನಾನು ಕಪ್ಪು ಡಾರ್ಲಿಂಗ್ ಬಾ ಮನೊಂದುಲ್ಲೇರು. ನಿಮ್ಮ ಮೆಸೇಜನ್ನು ಅವರು ನೋಡಿದರೆ ಬರ್ಬೋದು. ಹೇಗೆ ನೀವು ಇಲ್ಲಿ ಡಾರ್ಲಿಂಗ್ ಬಾ ಅಂದರೆ ಹೇಗೆ ಬರೋದು? ನೀವು ಕರ್ಕೊಂಡು ಬರಬೇಕಿತ್ತು ಬರುವಾಗ.
ನಾರಾಯಣ್ ಕುಲಾಲ್ ಓಲ್ಲೇರಿ ಪಿಂಕಿ ಎಂದು ಪನ್ಪೇರು. ಹರ್ಷಿತಾ ಕುಲಾಲ್ ಪಿಂಕಿ ಅಕ್ಕಗೆ ಜೈ ಬಂಡೇರು. ರಕ್ಷಣ್ ಕುಲಾಲ್ ಆಲ್ ಲೈವ್ ತೂಂದುಲ್ಲಲು ಪನೊಂದುಲ್ಲಲು ಪಂಡೇರು ಎಬ್ಬ ಲೈವ್ ತೂಪಿನತ್ತು ಬರೋಡು ಚಾಟ್ಗೆ. ಭವ್ಯ ಕೂಕಿ ಇಲ್ವಾ ಅಂತ ಕೇನೊಂದುಲ್ಲೇರು. ಅಲ್ಲ ಪಿಂಕಿ ಕುಲಾಲ್ ಬತ್ತೇರ ತಾರೇನಾ? ಹಾಯ್ ಪಿಂಕಿ, ಹಾಯ್ ಎಂಚ ಉಳ್ಳರು, ವೆಲ್ಕಮ್ ಟು ಲೈವ್. ನಾರಾಯಣ್ ಕುಲಾಲ್ ಕೂಕಿ ಬರೆಯೊಂದುಂಡು. ಓಕೆ ಓಕೆ ಓಕೆ. ನಾರಾಯಣ್ ಕುಲಾಲ್ ಹೇ ಪಿಂಕಿ ಅಕ್ಕ. ರಕ್ಷಣ್ ಕುಲಾಲ್ ಫೈನಲಿ ಪಿಂಕಿ ಕಾಮೆಂಟೆಡ್. ಕಾಮೆಂಟ್ ಪಾಡೊಂದೇ ಎಪ್ಪುಲೆ, ಲೈಕ್ ಕೊರೊಂದೇ ಎಪ್ಪುಲೆ. ಕಾಮೆಂಟ್ ಏತ್ ಪಾಡ್ಯ ರಾತಿ ಎಡ್ಡೆ ನಿಕಲು ಪಕ್ಕ ಪಕ್ಕ ಪಾಡೋಡು ಕಾಮೆಂಟ್ ಒಂದು ಮೇಲಾನೆ ಬರ್ಪಿನಿ ನಿಕಲ ಕಾಮೆಂಟ್. ನಿಕಲ ಕಾಮೆಂಟ್ ಕ್ಲಾಶ್ ಒಂದು ಪೋಡು ಟಪ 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 ಟಪ. ನಾರಾಯಣ್ ಕುಲಾಲ್ ದಾನೆಗೆ ಪಿಂಕಿ ಅಕ್ಕ. ನಾನು ಕಪ್ಪು. ಓಕೆ ಸರ್, ಮತ್ತೆ ಸಮಾಚಾರ ಹೇಳಿ ಹೇಳಿ ಕಪ್ಪು ಅವರೇ, ನೀವು ಹೇಳಬೇಕು. ನಮ್ಮದು ಎಂತ ಇಲ್ಲ, ಡೈಲಿ ಬರ್ತೇವೆ ನಾವು. ನೀವೇನಾದರೂ ಮಾತಾಡ್ತಾ ನಾವು ಮಾತಾಡಬೇಕು. ಹಾಗೆ ನೀವು ಪ್ರಶ್ನೆ ಮಾಡಬೇಕೇನಾದರೂ ಎಲ್ರಿಗೂ. ಸರಿತಾ ನವೀನ್ ಹಾಯ್ ಪಿಂಕಿ ಅಂತ ಇದ್ದಾರೆ. ರಕ್ಷನ್ ಕೊಕಿ ಬುಡೊಂದುಂಡು ಪಣೊಂದುಲ್ಲೇರಿ. ನಾರಾಯಣ್ ಕುಲಾಲ್ ದಾದೆ ರಕ್ಷನ್ ಬಾಯಿ. ಕಪ್ಪುರವರೇ, ನಿಮ್ಮನ್ನು ಬೇರೆ ಹೆಸರು ಏನು ಇದೆಯಾ ನಿಮ್ಮನ್ನು ಕರೆಯಲಿಕ್ಕೆ? ಅದೇ ಕಪ್ಪು ಅಂತಲೇ ಕರೆಯುವುದಾ ನಾವು? ನಾವಿನ್ ಕುಲಾಲ್ ಪವಿಯನ್ನ ಒಲ್ಲೇರು ಎಂದು ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್. ಒಂಜಿ ಜನ ಏರ ಲೈಕ್ ಕೊಡ್ತಿದ್ದೀರಿ ಪ್ಲೀಸ್, ಒಂಜಿ ಲೈಕ್ ಕೊಡ್ದು ಸಾಕಾರ ಮನ್ಪ್ಲೆ. ರಶೀದಿ ಒಂದು ಲೈಕ್ ಕೊರಲೆ. ನಮ್ಮೂರಲ್ಲಿ ಮಳೆ ಜೋರು ಇದೆ. ನಿಮ್ಮ ಯಾವುದು ಊರು ನಿಮ್ಮದು? ಸುದ್ದಿ ಜನ್ನನ ಲಿಖಿತ್ ರಾಜ್ ದೂರ ಪೋಯರು ಮೆಸೇಜ್ ಪಾಡೊಂದು ಪ್ಲೇ ಅಂತೆ. ಹೆಲ್ಪ್ ಮನ್ಪ್ಲೆ ಎಂಕ್ಲೆಗ್ ಸಪೋರ್ಟ್ ಮನ್ಪ್ಲೆ. ಕುಡ್ಲಾಡು ಬರ್ಸ ಕಮ್ಮಿ. ನಾರಾಯಣಣ್ಣನ ಕಪ್ಪು ಬಾಗಲಕೋಟೆ. ಸಾರಿ ಸಾರಿ, ನೀವು ಹೇಳಿದ್ರಲ್ಲ ಮೊದಲು ಬಾಗಲಕೋಟೆ ಅಂತ. ಸಾರಿ. ಅಣ್ಣಂದು ಬಂದಿದ್ದೀರಿ, ಥ್ಯಾಂಕ್ ಯು ಲೈವ್ಗೆ ಬಂದಿದ್ದಕ್ಕೆ. ಮತ್ತೆ ಎಂಥ ವಿಶೇಷ ನಿಕ್ಲೆ ಕಜಿಪುದಾದಂದವರ ಪಾಡ್ಯ ಡೆಡ್ ಸಂಪತ್ ಪೂಜಾರಿ ಬತ್ತೀರ. ಆಯ್ ನವೀನನ್ನ ಸಂಪತ್ತನ್ನ ನಮಸ್ತೆ ಎಂಚೊಲ್ಲರು ಮನಸಾಂಡೆ ಇರ್ನ ದಾದ ಕಜಿಪು. ಕಪ್ಪು ಬಂದಿದ್ದೀರ ಯಾವಾಗಲಾದರೂ? ಇಲ್ಲ, ನಾನು ಬಾಗಲಕೋಟೆ ಬಂದಿಲ್ಲ. ಕರ್ನಾಟಕ ತಿರುಗುಲೇ ಇಲ್ಲ ಜಾಸ್ತಿ. ನಾವು ಎಲ್ಲ ಹೊರಗೇ ಇದ್ದದ್ದು, ಬಾಂಬೆ ಮತ್ತು ದುಬೈ. ರಕ್ಷಣ್ ಕುಲಾಲ್ ನಮ್ಮ ಬಿಹಾರದಲ್ಲಿ ತುಂಬ ಬಿಸಿಲೈತೆ ಕಣ್ರೀ ಪಣದುಲ್ಲೇರೆ. ಸಂಪತ್ತನ್ನೇ ಕಪ್ಪು ಹಾಯ್ ಪಣದುಲ್ಲೇರು. ನಾನು ಕಪ್ಪು ಸಂಪತ್ ಅವರೇ ಹಾಯ್ ಪಣದುಲ್ಲೇರು. निमिरा फुरकान हाय निमिरा फुरकान, कैसे हैं आप? एक लाइक दीजिए, लाइव के लिए वेलकम. अगर अपना चैनल चेक नहीं किया तो चैनल चेक करके वीडियो सब देख के एक आप लोग को सपोर्ट कीजिए. नैना कुलाल आप कहाँ से है थोड़ा बताएगा तो अच्छा है. निमिरा फुरकान. ನಾರಾಯಣ್ ಕುಲಾಲ್ ಬಸ್ಸಲ್ಲೆಲ್ಲ ಪದಿಂಗಿಲ್ಲ ಪಣದುಲ್ಲೇರು. ಕಪ್ಪು ಬನ್ನಿ ಸರ್, ಒಮ್ಮೆ ನೋಡುವ. ಇನ್ನೊಂದು ಸಲ ರಜೆಯಲ್ಲಿ ಬರುವಾಗ ಬಾಗಲಕೋಟೆ ಬಂದು ನಿಮಗೆ ಸಿಗುವ, ಆಯಿತಾ? ನಾರಾಯಣ್ ಕುಲಾಲ್ ಓ ಈರು ಬಿಹಾರದಾರ ಅಂದು ಪಣದುಲ್ಲೇರು. ಸಂಪತ್ತನ್ನೇ ಕಪ್ಪು ನೀನು ಬೋಲ್ಡ್ ಯಾವಾಗ ಆಫ್ತೀರಾ ಅಂದು ಪಣದುಲ್ಲೇರು. ಸಂಪತ್ತನ್ನೇ ಕಪ್ಪು ದಾದೆ ಕಜಿಪುನ್ಗೆ ಹಿಂದೆ ಕಪ್ಪು ತುಳು ಬರ್ಪುಂಡೆ ಕನ್ನಡ ಯಾರು ಇಂಕ ಕನ್ಫರ್ಮ್ ಇಜ್ಜಾರು ದಾದಂದೆ ಪಣೊಂದೇ ಇಜ್ಜರು. ಪ್ರಮೋದ್ ಕುಲಾಲ್ ಕಪ್ಪು ನಿಮ್ಮ ಹೆಸರು ಏನು ಅಂತ ಏನೊಂದಲ್ಲೇರು. ಬೊಲ್ದುಡು ನಾರಾಯಣ್ ಕುಲಾಲ್ ಬೊಲ್ದು ತೋಜೋಡು ಪಣೊಂದುಲ್ಲೇರು. ಪ್ರಮೋದ್ ಕುಲಾಲ್ ಕಪ್ಪು ನಿಮ್ಮ ಹೆಸರೇನು ಕೇಳೊಂದಿಲ್ಲೇರು. ನಾರಾಯಣ್ ಕುಲಾಲ್ ತುಳು ಕಲ್ಪಾಲೆ ಕಪ್ಪುಗೂ ಕಪ್ಪು. ಸಂಪತ್ ಅವರೇ ಏನಿದು ಗೋಲ್ಡು? ನಾರಾಯಣ್ ಕುಲಾಲ್ ನವೀನ್ ಅನ್ನ ಅವನೊಂದುಲ್ಲೇರು. ಸಂಪತ್ತನ್ನೇ ಕಪ್ಪು ಈರು ಮನೊಂದುಲ್ಲೇರು. ದಾದ ಮಸ್ತ್ ಜಾಲಿ ಆಪನ್ ಮಾರೆ. ಎಂಚಲಂದೆ ಗೊತ್ತಾಪುಜಿ ಕಪ್ಪ ಕೆಂಪ ಬೊಲ್ದ ಅಂತ. ಅರೆ ನೀ ಎಂಚ ಲೆಪ್ಪನೊಂದು ಆಪುಜಿ ಅದವರವರ ಎಂಕ ಪೂರ ಇಡೀ ಓದುದು ಬಾಪು ನಾನು ಕಪ್ಪು ನನ್ನ ತಪ್ಪ ಅಂತ. ಸಂಪತ್ ಏನದು ಒಂದು ಅರ್ಥ ಆಗ್ತಿಲ್ಲ. ನಾರಾಯಣ್ ಕುಲಾಲ್ ನೆಕ್ಸ್ಟ್ ಟೈಮ್ ಕಪ್ಪು ತುಳು ಪಾತೆರುಡು ಇತ್ತಿನ ಪಾತೆರ್ಲತ್ತ ಗೊತ್ತಿತ್ತಂಡ. ಅರೆ ಗೊತ್ತುಂಡ ಅಂದಾರು ಪೊಕ್ಕಡೆ ಅನ್ಪಿ ನಾನು ಗೊತ್ತಜ್ಜಿ ಅರ್ನ ಪುದರ್ ಕೇಳ್ನಿ ಆರು ಪನ್ಪುಜಿರಿ ಅನ್ ಕೇನುದಿಲ್ಲ ಕಡೆಂಚ. ರಕ್ಷಣ್ ಕುಲಾಲ್ ಬೊಲ್ದು ಆಂಡೆ ವೈಟ್
ಸಂಪಾದನೆಗೆ ಏನೊಂದು ಲೇಡು ದಾದೆ ಇರೆಗೆ ಇನ್ನೆಲ್ಲ ಮನೋಳಿಯ ಅಂದು ಇಜ್ಜಿಜ್ಜಿ ನೀ ದೋಸೆ ಡಯಟ್ ದೋಸೆ ಮನೋಳಿ 2 ದಿನ ಮಾತ್ರ ದಿನೋಲ ತಿನ್ರೆ ಇಜ್ಜಿ ನಾರಾಯಣ್ ಕುಲಾಲ್ ಈರು ಪೆಟ್ ನೇಮ್ ದೀಲೆ ಓಕೆ ನಮ್ಮ ಒಂಜಿ ಪೆಟ್ ನೇಮ್ ಸಜೆಸ್ಟ್ ಮಾಡ್ಪ್ಲೆ ಹಾಯ್ ಕೂಕಿ ಬತ್ತೇರು ಹಾಯ್ ಪನೊಂದುಲ್ಲೇರು ಎಸ್ ಹೆಸರು ಸುಂದರಪ್ಪಗೆ ನೀವು ಅಂಥ ಹೆಸರು ಕೊಡ್ತೀರಾ ಅದನ್ನು ಕರೀಲಿಕ್ಕೆ ನಮ್ಗೆ ಕಷ್ಟ ಆಗ್ತದೆ. ಸುಂದರಪ್ಪ ಸುಂದರಪ್ಪ ಅಂತ ಗಡಿ ಗಡಿ ಒಂದು ಎಲ್ಲ ಒಳ್ಳೆ ಸಣ್ಣ ಹೆಸರಿಡಿ. ಕಪ್ಪು ಎಂಕು ಗೊತ್ತುಂಡು ಪುದಾರ್ ಪನೋಡ ಅನ್ನ ಪನೊಂದುಲ್ಲೇರು ಹರ್ಷಿತ ಕುಲಾಲ್ ಹಾಯ್ ಕೂಕಿ ಪನೊಂದುಲ್ಲೇರು ಹರ್ಷಿತಕ್ಕ ನಿಕುಲು ಪುರ ಮೆಸೇಜ್ ಪಕ್ಕ ಪಕ್ಕ ಪಾಡೋಡು ಭವ್ಯಕ್ಕ ಬತ್ತಿರ ಓಡಿ ಪೋಯಿರು ಪಿರ ನಾರಾಯಣ್ ಕುಲಾಲ್ ಕೂಕಿ ಪನೊಂದುಲ್ಲೇರು ಟ್ರಯಾಂಗಲ್ ಕೂಕಿ ಹೇ ಹರ್ಷಿತಕ್ಕ ಪನೊಂದುಲ್ಲೇರು ಕಪ್ಪು ದಾದನ ಮೆಸೇಜ್ ಬಂತೇರು 1 ನಿಮಿಷ ಓದುವಾನು. ಸಂಪತ್ ನಿಮಗೆ ಗೊತ್ತಿದೆ ಪಣಂದುಲ್ಲೇರು ಟ್ರಯಾಂಗಲ್ ಕೂಕಿ ನಾರಾಯಣ್ ಕುಲಾಲ್ ಹಾಯ್ ಪಣಂದುಲ್ಲೇರು ಕಪ್ಪು ನಾನೇ ಹೇಳಿಬಿಟ್ಟೆ ಬಂಡೇರು ಸುಂದರಪ್ಪ ಅಂತನಾ. ಆದರೆ ಅದು ಕರೀಲಿಕ್ಕೆ ನಮಗೆ ಅಷ್ಟು ಇದಾಗೋದಿಲ್ಲ, ಫ್ಯಾಮಿಲಿಯರ್ ಆಗೋದಿಲ್ಲ. ಒಂದು ಸಣ್ಣ ಹೆಸರೇಳಿ ಏನಾದರೂ ಸ್ಯಾಂಡಿ ಅಂತ ಕರಿಬೋದಾ? ಹರ್ಷಿತ ಕುಲಾಲ್ ಕೂಕಿ ಬರ್ಸ ಉಂಡೆ ಏಕೆನಂದುಲ್ಲೇರು ನಾರಾಯಣ್ ಕುಲಾಲ್ ಪಂಡೇರ ತಪುದಾರು ಚಲೋ ಮಲ್ಲೇಜಿ ನಮ್ಮ ಸುಂದರಪ್ಪನ ಒಂಜಿ ಶಾರ್ಟ್ ಕಟ್ ಮಾಡ್ಬೇಕನ್ನದಲ್ಲ. ಟ್ರಯಾಂಗಲ್ ಕೊಕ್ಕಿ ಇತ್ತೆ ಇಜ್ಜಿ ಪಣದುಲ್ಲೆ ಟ್ರಯಾಂಗಲ್ ಕೊಕ್ಕಿನ ವನಸಾಂಡೆ ಇದಾದೆ ಕಜ್ಜಿಪು ಬರೇದು ಕೂಡ ಆನೆ ಇರ್ನ ನನ್ನ ಬಲಿಪೆರಂಡೆ ಅತ್ತು ಕುಳ್ಳುವರಾಯ್ನಿ ನಾರಾಯಣ್ ಕುಲಾಲ್ ಮುನ್ನಿಂದು ಉಂಡು ಅರ್ನ ಚಾನೆಲ್ಡ್ ಓ ಅಂದ ಅಚ್ಚಚ್ಚಚ್ಚಚ್ಚ ಅಂಚಂದ ಏರಾದು ಮಾರೆ ಮುನ್ನಿ ಒಂದಮು ಗೊಂದಲಮಯವಾತನ ಅರ್ನಂದು ಮುನ್ನಿಂದು ಉಂಡು ಅರ್ನ ಚಾನೆಲ್ಡ್. ಸೊ ಲಿಖಿತ್ ರಾಜ್ ಕಪ್ಪು ನನೊಂಜಿ ಪುದರ್ ಉಪ್ಪಾಡು ಒಲ್ಪಲ ಫಸ್ಟ್ ಆ ಕೂಕಿದ ಪುದರ್ ಒಂಜಿ ಕೃಷ್ಣಾರ್ ಕಪ್ಪು ಒಂದು ಪಣುಲ್ಲೇರು ಕೃಷ್ಣಾರ್ ಕಪ್ಪು ಒಂದು ಟ್ರಯಾಂಗಲ್ ಕೂಕಿ ಬರೇದಾಂಡ್ ಆ್ಯಂಡ್ ಲೇಟ್ ಆಂಡ ಬಲಿಪುನಿ ಇಜ್ಜಿಂಡ ಕುಲ್ಲುನಿ ಒಂಡೇರಿ ಲೇಟ್ ಆಪುಜಪ್ಪ 2 ಗಂಟೆ ಯಾವು ಬಕ್ಕ ಕೊಲ್ಪುರ ಕುಲ್ಲೇಟ ನಮ್ಮ ಬಲಿಪಾರ್ಲ ಆಪುಜದ ಅಕ್ಲೇಮ್ ಬುಡ್ದು ಬೋಯರ್ ಆಪುಜವ್ರ ಖುಷಿ ಆಪುಣದ ಪಾತೆರೊಂದೆ ಸ್ಯಾಂಡಿ ಯಾವು ಅಂದು ಸ್ಯಾಂಡಿ ಎಡ್ಡಣ್ಣು ಸುಂದರಪ್ಪ ನಮ್ಮನ್ನು ನಾವು ಸ್ಯಾಂಡಿ ಅಂತ ಕರಿತೇವೆ ಆಗ್ಬೋದಾ? ಒಂದು ನೀವು ಒಪ್ಪಿಗೆ ಕೊಡಿ ಕಪ್ಪುರವರೇ, ನೀವೊಂದು ಒಪ್ಪಿಗೆ ಕೊಡಿ. ಸ್ಯಾಂಡಿ ಆಗ್ಬೋದಾ ನಿಮ್ಗೆ ಹೆಸರು? ತ್ರಿಶಾನ್ ಕುಮಾರ್ ಎಲ್ಲಿ ಹೋದ್ರು? ಲಿಖಿತ್ ರಾಜ್ ನೀವು ನಿಮ್ಮ ಮೆಸೇಜನ್ನು ನಾನು ಸ್ವಲ್ಪ ಹೊತ್ತು ಪಿನ್ ಮಾಡ್ತೇನೆ, ನನಗೂ ಸಹ ಕಷ್ಟ ಆಗ್ತುಂಟು ಅದು ಕೂಕಿ ಹೇಳಲಿಕ್ಕೆ. ನಾರಾಯಣ್ ಕುಲಾಲ್ ಸಂಧ್ಯಾ ಸ್ಯಾಂಡಿ ಯಾವ ನಾನು ಕಪ್ಪು ಸಂಪತ್ ಏನು ಹೇಳ್ತಾ ಇದ್ದೀರಾ? ಸಂಪತ್ತನ್ನು ಹೇಳಿ ಕನ್ಫರ್ಮ್ ಮಾಡಿ ಸ್ಯಾಂಡಿ ಹೆಸರು ಆಗ್ಬೋದು ಅವರಿಗೆ ನಮ್ಮ ಚಾನಲಲ್ಲಿ ಬರುವಾಗ. ಅಷ್ಟು ಯಂಗ್ ಅಲ್ಲ ನಾವು. ಓ ಅದೇನಿಲ್ಲಪ್ಪ, ಯಂಗ್ ಓಲ್ಡ್ ಅಂತೆಲ್ಲ ಹೆಸರಿಗೆ ಅಂತ ಇದಿಲ್ಲ. ಕಪ್ಪು ಕೋಪ ಇಜ್ಜತ್ತೆ ಎಂಡ ಕೇಂಡಿರ ಹೌದು ಆದೇಕಂದು ಗೊತ್ತಿಜ್ಜಿ ನಿಖಲ್ನ ಉಲಾಯ್ಡ್ ದಾದನ ಒಂಜಿ ವಿಷಯ ಉಂಡಾ ಅಂದು. ಟ್ರಯಾಂಗಲ್ ಕೂಕಿ ನೇಮ್ ಸಜೆಸ್ಟ್ ಮಲ್ಪಲೆ ಚೇಂಜ್ ಮಲ್ಪೊಡಾಂಡ ಬಂಡೇರು ನೇಮ್ ದಾಲಜ್ಜಿ ಒಂಜಿ ಅವು ನಾರಾಯಣನ್ನೇ ಪನ್ನಡ ಆರು ಒಂದು ಗುರಿಕಾರತ ಸುಮಕ್ಕ ಬತ್ತದ ಪೋಯಿನೇನ ಅಂದದ ನಾರಾಯಣ ಕುಲಾಲ್ ತ್ರಿಷಾ ಕುಲಾಲ್ ಯಾವಿ ಬಂಡೇರು ನಾನು ಕೊಪ್ಪ ಸಂಪತ್ ಕನ್ನಡ ಕಾಮೆಂಟ್ ಹಾಕಿ ಬಂದು ಕಪ್ಪು ಹೇಳ್ತಾ ಇದ್ದಾರೆ. ರಕ್ಷಣ್ ಕುಲಾಲ್ ಟುಡೇ ಟಾರ್ಗೆಟ್ 1800. ನೀವು ಟ್ರೈ ಮಾಡಿ, ಆದರೆ ಅದರಲ್ಲಿ ಉಪಯೋಗ ಆಗಲಿಲ್ಲ ನಿನ್ನೆ, ಆದರೂ ನೋಡುವ, ನೀವು ಟ್ರೈ ಮಾಡಿ. ಕೂಕುಲಿ ಇಂದುದಿಲ್ಲಿ ಅವು ನಿನ್ನ ಪುದರ್ ಸಜೆಷನ್ ಬರ್ಚಪ್ಪ ಆಯ್ತು ಕಪ್ಪು ಬಂಡೇರು ಅವು ಕುಡಲ ಅಂಚೆನೆ ಕುಡೊಂಜಿ ಶಬ್ದಕ್ಕೆ ಉಂಡು ಬೇತೇನೆ ಹರ್ಷಿದ ಕುಲಾಲ್ ತಿಳ್ತಂದುಲ್ಲೇರು ಅವು ಪುದರೇ ಪೂರ ಬಾರಿ ಬಂಗದ ಅವು ಬರ್ಚಿ ಎಡ್ಡೆ ಪುದರ್ ಪಲ್ಲೆ ಮಾರ್ರೆ ಒಂದೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಅವಲ್ಲ ಬೇತೇನೆ ಕೇಂಡು ಐಕ ದಾದ ಅನ್ಬಿಡು ಗೊತ್ತುಂಡ ಊರ್ದ ಬೊಂಡ ಅಂದಿಲೆ ಊರು ಇಜಿಂದಂಡ ಊರ್ದ ತಾರೈ ಅಂಚಪುರದಿಲೆ ಕಪ್ಪು ಹೇಳಿ ಸಂಪತ್ ಅವರೇ. ಸಂಪತ್ ಕಪ್ಪು ನೀವು ಪ್ರೀತಿ ಲೈವ್ಗೆ ಬರಲ್ವಾ ಅಂತ ಕೇಳ್ತಾ ಇದ್ದಾರೆ. ಅಂಚನ ಮಕ್ಕಳಿತ್ತ ಪೋಪಿನೆಟ್ ಒಳ್ಳೆರ ಅಂದ್ರೆ 2 ಜನ
ಓ ಅನ್ನ ಪೋಚಾವೆ ಉಂತುಲೆ ಅಂತವೆ. ನಾರಾಯಣ್ ಕುಲಾಲ್ ಕಪ್ಪುಡ ಕೇನ್ನೆ ತ್ರಿಷಾ ಅಕ್ಕಗೆ ಒಂಜಿ ಪುದರ್ ದಿಯರೆ ಸಂಪತ್ತಲ್ಲಿ ನಾನು ಮೇಲೆ ಇಡ್ತೇನೆ. ಓಕೆ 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 ಓಕೆ. ಕಪ್ಪು ನೀವೊಂದು ಅವರಿಗೆ ಹೆಸರಿಡ್ಬೇಕಂತೆ. ಧನಂಜಯ ಮೂಲ್ಯ ಮತ್ತೆ ನಮಸ್ತೆ ಧನಂಜಯ ಮೂಲ್ಯ ರೆಂಚೊಲ್ಲರ್ ಒಂಜಿ ಲೈಕ್ ಕೊರ್ಲೆ ವನಸಾಂಡೆ ದಾದ ಕಜ್ಪು ಎಂಚೆತ್ತನ ಡ್ಯೂಟಿ ಪುರೈನಿ. ನಾನು ಕಪ್ಪ ನನ್ನ ತಪ್ಪ ಅವರು ಮಾತಾಡಿಸಿಲ್ಲ. ಸಂಪತ್ ಕಪ್ಪು ಇರ್ನ ಕಪ್ಪು. ನಾರಾಯಣ್ ಕುಲಾಲ್ ಆಯ್ದನ್ನು ಬ್ರೋ ಪಡಂದುಲ್ಲೇರು. ಪಿಂಕಿ ಕುಲಾಲ್ ಬುಕ್ಕಿ ಏರು ಕೇರಂದುಲ್ಲೇರು. ಕೂಕಿ ಏರಂದು ಎಂಗ್ಲೇ ಗೊತ್ತುಜಿ ಅಣ್ಣ ಒಂಜಿ ಪುದರ್ ಸಜೆಸ್ಟ್ ಮಾಡ್ಬಿಡೆ ನಿಕುಲು. ಕೂಕಿಗೆ ಒಂಜಿ ಪುದರ್ ಬೇತದೀಕನ ಅಂದೆ. ಧನಂಜಯ ಮೂಲ್ಯ ನಮಸ್ತೆ ರಕ್ಷಣ್ ಕುಲಾಲ್. ಧನಂಜಯನ ಹಾಯ್ ರಕ್ಷಣ್ ಕುಲಾಲ್ ತಿಳ್ತಂದುಲ್ಲೇರು. ಧನಂಜಯ ಮೂಲ್ಯ ಒನಸ್ ಇಜ್ಜಿ ಆತ್ಜಿ ಪನೊಂದುಲ್ಲೇರು. ಪಿಂಕಿ ಅಕ್ಕ ರಡ್ನೇ ಕಾಮೆಂಟ್ ಟ್ರ್ಯಾಂಗಲ್ ಕೂಕಿ ಯಾನ್ ಪನೊಂದುಲ್ಲೇರು. ಕಪ್ಪು ಸಂಪತ್ ಯಾಕೆ ಹಾಗೆ ಹೇಳ್ತೀರಾ ಅಂದಕೇನೊಂದುಲ್ಲೇರು. ಮಾತೆರ ಧನಂಜಯ ಮೂಲ್ಯರಿಗೆ ಒಂಜಿ ನಮಸ್ಕಾರ ಕೊರ್ಲೆ. ಮಾತೆರ್ಲ ಇತ್ತಿನಗಳು ಪೂರ 14 ಜನ ಉಳ್ಳಾರು. ಏರ್ಲ ಲೈಕ್ ಕೊರ್ರೆ ಬಾಕಿತನ ಲೈಕ್ ಕೊರ್ಲೆ. ನಾರಾಯಣ್ ಕುಲಾಲ್ ಕೂಕಿ ಏನು ಅನ್ನೋದಿಲ್ಲ. ನಾರಾಯಣ್ ಕುಲಾಲ್ ನಮಸ್ಕಾರ. ರಕ್ಷಣ್ ಕುಲಾಲ್ ನಮಸ್ತೆ ಅನ್ನೋದಿಲ್ಲ. ಹರ್ಷದ ಕುಲಾಲ್ ಕೂಕಿ ತ್ರಿಷಾ. ನಾರಾಯಣ್ ಕುಲಾಲ್ ಧನು ಬ್ರೋ ಬಣ್ಣದಿಲ್ಲ. ಕಪ್ಪು ಸಂಪತ್ ಯಾಕೆ ಗೇಲಿ ಮಾಡ್ತಾರೆ ಅಂತ ಏನೊಂದಿಲ್ಲ. ಗೊತ್ತಿಲ್ಲ ನಮಗೆ ಯಾಕೆ ಗೇಲಿ ಮಾಡ್ತಾರಂತ. ಆದರೆ ನೀವು ಸ್ವಲ್ಪ ಹೊತ್ತು ಇಲ್ಲೇ ಇರಿ ಆಯಿತಾ, ಹೋಗಬೇಡಿ. ಪ್ರೀತಿ ಅವ್ರು ನೋಡಿಕೊಂಡು. ಪ್ರೀತಿ ಅವ್ರನ್ನ ಮತ್ತೆ ನಿಮಗೆ ಹಗಲಲ್ಲಿ ಸಹ ಸಿಗ್ತಾರೆ. ನಮಗೆ ಹಗಲಲ್ಲಿ ಎಲ್ಲ ಬರಲಿಕ್ಕೆ ಆಗಲ್ಲ. ಸೊ ನಮ್ಮಲ್ಲಿ ಸ್ವಲ್ಪ ಇರಿ. ನಾವು ಹಗಲಲ್ಲಿ ಫ್ರೀ ಇದ್ರೆ ರಜೆ ಇದ್ರೆ ಎಲ್ಲ ಐತೆ. ಸಂಪತ್ತನ್ನೇ ಸಾರಿ ಕಪ್ಪು ಅಂತ ಹೇಳ್ತಿದ್ದಾರೆ. ನಾರಾಯಣ್ ಕುಲಾಲ್ ಎಂಚ ಉಳ್ಳಾರು ಧನುಬ್ರು ಕೇಂಡಿರು. ಒಂದು ಇಬ್ಬರು ಇನ್ನೂ ಲೈಕ್ ಕೊಡ್ಲಿಕ್ಕೆ ಬಾಕಿ ಉಂಟು. 18 ಮಂದಿ ಇದ್ದೀರಾ. ಯಾರಾದರೂ ಬಂದಿದ್ರೆ ಲೈಕ್ ಕೊಡಿ ಪ್ಲೀಸ್. ಲೈಕ್ ಕೊಡದೆ ಹೋಗಬೇಡಿ. ಲೈಕ್ ಕೊಡಂದೆ ಪೋಚಿ ಇರಲ್ಲ. ಲೈಕ್ ಕೊಡ್ದು ಬೋಲೆ 18 ಜನ ಉಳ್ಳಾರು. 14 ಲೈಕ್ ಉಂಟು. 2 ಬಾಕಿ ಉಂಟು ನನ್ನ ತ್ರಿಷನ ಪುದರ್ ಕೂಕಿ ಪನ್ನಿ ಅಂದೆ ನಿಕುಲ್ ಪಾತಿರ್ದು ಕ್ಲಿಯರ್ ಮಾಡ್ಬಿಳೆ. ಅವು ಎಂಕ್ಲೆಗ್ದ ಲೈಕ್ ಪನ್ನಿಯರ ಆಪುಜಿ. ನಾರಾಯಣ್ ಕುಲಾಲ್ ರಕ್ಷಣ್ ಬ್ರೋ ಪ್ರೀತಿ ಅಕ್ಕನು ಮರತಾರ ಟ್ರಯಾಂಗಲ್ ಕುಕ್ಕಿ ದಾದೆ ಒಂಜಿ ಎಡ್ಡೆ ಪದರ್ ಪನ್ನೆ ಸಂಪತ್ತನ್ನೇ 17 ಪಣೊಂದಲ್ಲಿರು. ಓ ಥ್ಯಾಂಕ್ ಯು ಸಂಪತ್ತನ್ನ. ನಾನು ಕಪ್ಪು ನನ್ನ ತಪ್ಪ ಸರಿ ಬಿಡಿ ಸಂಪತ್. ಕಪ್ಪು ಕೂ ಅನ್ನೊಂದುಲ್ಲೇರಿ ಸಂಪತ್ತನ್ನೇ. ನಿಕುಲ್ 2 ಜನ ಪಾತಿರೊಂದು ಪ್ಲೇ ಮಸ್ತ ಪಕ್ಕ ಖುಷಿ ಆಪುನು. ಎಂಕಲು ಓದೊಂದು ಪಪ್ಪ ಬೊಕ್ಕ ಬಾಕಿ ತಗೊಳ್ಳಿ ಇರಲ್ಲ. ಪಾತಿರೊಂದು ಇಜ್ಜಾರು ದಾನೆ ಮೆಸೇಜ್ ಪಾಡಿಜಾರು. ನಾರಾಯಣನ್ನೇ ಹಾಯ್ ಪಣ್ಪರು. ರಕ್ಷಣ್ ಕುಲಾಲ್ ದೆಚ್ಚು ಬಿಡು ದೆಚ್ಚು. ಪಿಂಕಿ ಅಕ್ಕ ಮನಿ ಪೂಜೆರು. ನಾರಾಯಣ್ ಕುಲಾಲ್ ಬಣ್ಣದಿಲ್ಲ. ಕಪ್ಪು ಬಾಯಿ ಸ್ವಲ್ಪ ಕೆಲಸ ಇದೆ ಬಂದಿರು. ಓ ದೇವರೇ. ಲಿಖಿತ್ ರಾಜ್ ಹಿಡನ್ ಬೈ ಸಂಪತ್ ಪೂಜಾರಿ. ಲಿಖಿತ್ ರಾಜ್ ದಾದಕ್ಕೆ ಈ ರಾರೇನಿ ಹಿಡನ್ ಮಂತೀನಿ ದಾದನ ಮಂತಾರೆ ಈ ರಾರೆಗೆ ಸಂಪತ್ ಅನ್ನಾಗ ಅರ್ನ ಮೆಸೇಜ್ ತೋಜೊಂದು ಉಜ್ಜಿ. ಹನಿ ಹಿಡನ್ ಬೈ ಸಂಪತ್ ಪೂಜಾರಿ. ಓಕೆ ತತ್ತದ ಮಿಸ್ಟೇಕ್ ಆಯ್ನಾ ಅಂದತ. ಓಕೆ ಥ್ಯಾಂಕ್ ಯು. ಲಿಖಿತ್ ರಾಜ್ ಹಿಡನ್ ಬೈ ಸಂಪತ್ ದಾದ ಹೌದಾದ ಹನಿ ಹಿಡನ್ ಬೈ ಸಂಪತ್ ಪೂಜಾರಿ. ಲಿಖಿತ್ ಅನ್ನ ದಾದ ಮಂತೊಂದುಲ್ಲಾರೆ ಅರ್ನ ಮೆಸೇಜ್ ಬರೊಂದಿಜ್ಜಿ ಉಂತ ಯಾರಬಿ. ಯಾನು ಮುಟ್ಟೊಂದು ಹೆಜ್ಜಿ ಅಂದ ಆಟೋಮೆಟಿಕ್ ಅಂಚಾಪಿನ ಬೈ ಮಿಸ್ಟೇಕ್. ಓಕೆ ಸಂಪತ್ತನ್ನ ಓಕೆ ಬೈ ಮಿಸ್ಟೇಕ್. ನಾರಾಯಣ್ ಕುಲಾಲ್ ಅವು ಸಂಪತ್ತನ್ನೇ ಹಿಡನ್ ಮಲ್ತೀನಿ. ಓ ಅಂದ ಓಕೆ ಎಂಕ ಗೊತ್ತು ಜಾಣ ಅಂಚ ಎಂಕ ಲಿಖಿತ್ ರಾಜ್ ಎಂದು ಬರೊಂದುಂಡು ಅಂಚ. ಲಿಖಿತ್ ರಾಜ್ ಯಾನು ಬೇಲೆ ಮಲ್ತೊಂದುಲ್ಲ ಎನ್ನಾತಿಗೆ ಅಂದ ಬೇಲೆ ಮನ್ಪಚ್ಚು ಒಂಚೂರು ಟೈಪ್ ಮನ್ಪಲ ಪಕ್ಕ ಮೆಸೇಜ್ ಪಾಡ್ಲ. ಮೆಸೇಜ್ ಎಂಚ ಬರೋಡು ಗೊತ್ತುಂಡ ಟಕ ಚೆಂಡೆ ಬಿಟ್ಟು ಇರತ್ತ ಫಾಸ್ಟೆಸ್ಟ್ ಅಂಚ. ರಕ್ಷಣ್ ಕುಲಾಲ್ ಲಿಖಿತ್ ರಾಜ್ ವಾಸ್ ಹಿಡನ್ ಬೈ ಸಂಪತ್ ಪೂಜಾ ಅಂಚ ಬತ್ತಿನತ ಎಂಕ್ಲೆ ಪಂಡ
ಕಾಂಡೇಡ್ದಿಂಚ ಬೇಲೆ ಮಂತ್ ಮಂತ್ ಬಯ್ಯನಾಗ ಅವರವರ ಗೊತ್ತಾಪುಜಿ ಅರ್ಥ ಲಾಪುಜಿ ಗೊತ್ತು ಲಾಪುಜಿ ಒಂಜಿ ಮೇಟ್ ಕಣ್ಣುಗಳ ಸರಿ ತೋಜೊಂದುಜಿ ಇಡೀ ದಿನ ಕಂಪ್ಯೂಟರ್ದನೆ ಬೇಲೆ ಅಂಡ ಬಕ್ಕ ಅವಲ ಕೂಡ ಬೈಯಡ್ಲ ಕೂಡ ಒಂದೆಟ್ಲ ಕುಲ್ಲೋಡು ಕಂಪ್ಯೂಟರ್ ಮೊಬೈಲ್ಡ್ ಅಂಚ ಒಂಚೂರು ಪ್ರಾಬ್ಲಮ್ ಉಂಡು ಅಂಡರ್ ದಾದ ಅನ್ಕೊಂಡು ಪರಿಸ್ಥಿತಿ ಒಂಚೂರು ದಾದಂಡಲ ಮನ್ಪೊಡತ್ತ ಬಂದಂಚೂರು ಒಂದು ಮನ್ಪುಣ ಆತೆ ಅರ್ಸಿದ ಕುಲ್ಲಲ್ಲಿ ಎಂಚ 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 ಟಕ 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 ಸಂಪತ್ತನ್ನು ಯಾನು ಪಿನ್ನ ದೆಪ್ಪೆರೆ ಪೋಯಿನಿ ಅವು ಹೈಡಾಯಿನಿ ಓ ಅಂದೆ ಆ ಯಾನು ಪಿನ್ನ ದೆತ್ತೆ ಅವು ಎಂಜಿನ ಗೊತ್ತಿನ ಪಿನ್ನಿತ್ತು ಅವೇನೇ ಓದುದು ಬೋಪುನು ಗಡಿ ಗಾಡಿ ಎಂಚ ಅಕ್ಕಳೊಂಜಿ ಸಿಸ್ಟಮ್ ಮಿತ್ತದಲ್ಲ ಮಂತದ್ದು ಎಡ್ಡೆತ್ತನು ಮಿತ್ತ ಪಿನ್ ಮನ್ಪುಲಕ ಕಪ್ಪು ಎಲ್ಲಿ ಹೋದ್ರಿ ಅಪ್ಪು ಈರು ದಾದೆ ವರ್ಕ್ ಮಲ್ಪುನು ಒಂದು ಕೇಂಡೇರು ಎಂಕ್ಲೆಗ್ ಆಫೀಸ್ ಅಡ್ಮಿನ್ ಆಫೀಸ್ದ ಪೂರ ವೇಲೆ ಮನ್ಪುನಿ ಕೊಟೇಶನ್ ಇನ್ವಾಯ್ಸ್ ಅವು ಒಂದು ಪುರಪ್ಪುಂಡು ಅವೇನು ಪೂರ ಮನ್ಪೆರೆ ನಾರಾಯಣ್ ಕುಲಾಲ್ ನಾರಾಯಣನ್ನ ಆಪುಜಿ ದಾದ ಮಲ್ಪುವಾರು ನಾರಾಯಣನ್ನ ಆಪುಜಿ ದಾದ ಮಲ್ಪುವಾರು ನಾರಾಯಣ್ ಕುಲಾಲ್ ಕಪ್ಪು ಮಾಯ ಆಯರು ಟ್ರಯಾಂಗಲ್ ಕುಕ್ಕಿ ಹಲ್ಲೋ ಬನೊಂದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ಇರ್ನ ಫ್ರೆಂಡ್ನ ಕುಳಿಯರ್ಲ ಇಜ್ಜಿರೆ ಲೈವ್ಗೆ ಬರ್ರೆ ಅಕ್ಲೆ ಪುರ ಪಲ್ನೆ ಬರ್ರೆ ಹೆಲ್ಪ್ ಮನ್ಪೆರೆ ಪಲ್ನೆ ಬತ್ತದು ಅಂತೆ ಲೈಕ್ ಕೊರ್ರೆ ಬೊಕ್ಕ ಒಂತೆ ಪೊರ್ತು ಕುಲ್ಲೆರೆ ನಾರಾಯಣ್ ಕುಲಾಲ್ ಮಲ್ಲೆಜ್ಜಿ ರಕ್ಷಣನ್ನ ಪನೊಂದುಲ್ಲೇರು ನಾರಾಯಣನ್ನೇ ಹಲ್ಲೋ ಕೂಕಿ ಪನೊಂದುಲ್ಲೇರು ಪಿಂಕಿ ಅಕ್ಕ ದಾದೆ ಒಂಜಿ ಒಂಜಿ ಮೆಸೇಜ್ ಅರ್ಧ ಗಂಟೆ ಒಂಜಿ ಪಾಡೊಂದುಲ್ಲಾರು ಒಂಜಿ 10 ಮೆಸೇಜ್ ಒಂಜಿ ಪಕ್ಕ ಪಕ್ಕ ಪಾಡ್ಲೆ ಅಕ್ಲೆ ಪೂರ ದಾನೆ ಕೇಳನೆ ಅವರ ಇತ್ತಿನ ಅಕ್ಲೆ 14 ಜನ ಉಳ್ಳೇರು 14 ಜನಕ್ಕೆ ಪೂರ ದಾನೆ ಕೇಳನೆ ಪಿಂಕಿ ಅಕ್ಕ ಸಂಪತ್ತನೆ ಕಪ್ಪು ಪೋಯರು ನಮ್ಮ ಜನ ಎಂಕು ಗುರ್ತ ಉಂಡು ಅಂದೆ ಓಕೆ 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 ಗೊತ್ತಾಂಡು ಆರು ಏರಂದು ಗೊತ್ತುಜ್ಜಿ ಅಂಡಲ ಒಂಜಿ ಡೌಟ್ ಉಂಡು ಒಂಜಿ ಏರ ಅಂದು ತೂಕ ಗೊತ್ತಾವು ನಾನು ಅಂತ ಏನು ಸಂಡೇದ ನೀ ಮಾತೇನಲ್ಲ ಲೈವ್ ಪೋಪೆ ತಪ್ಪಗ ತೂಪೇನು ಏರು ಎಂಚಿನದಾದ ಅಂತ ಸಂಪದನ್ನ ಊರಲ್ಪ ಇರ್ನ ಯಾನು ಕೇಂದನೆ ಗೊತ್ತುಜಿ ಕೇಂದ್ರ ಸಾರಿ ಇರ್ ಮಾತ್ರ ಮಸ್ತ್ ಹೆಲ್ಪ್ ಮನ್ಪೋರು ಮಾತೇರ್ನ ಲೈವ್ಗಳ ಬತ್ತದು ಹೆಲ್ಪ್ ಮನ್ಪೋರು ಥ್ಯಾಂಕ್ ಯು ಸೋ ಮಚ್ ಪನೋಡ ಯಾನು ಅಂದಕ್ಕೇನೊಂದುಲ್ಲೇರಿ ಪಲ್ನೆ ಪಂಡವರ ಎಂಕ್ಲೆ ಗೊತ್ತಾಪುಂಡು ಇಜಿರಲ್ಲ ಅಂಡ ಎಂಕೊಂದು ಡೌಟ್ ಉಂಡು ಏರೆಂದು ಅಂಡ ಅವೇನಂದು ಈರು ಪಂಡಿ ಬೊಕ್ಕ ಗೊತ್ತಾವ ಮಾತ್ರ ನಾರಾಯಣ್ ಕುಲಾಲ್ ಊರ್ದಾರ ಕಪ್ಪು ಒಂದು ಬಂಡೇರ ಗೊತ್ತುಂಡು ನಾರಾಯಣ್ ಕುಲಾಲ್ ಊರ್ದಾರ ಕಪ್ಪು ಒಂದಕ್ಕೆ ಏನಂದುಲ್ಲೇರು ಊರ್ದಾರ ಕಪ್ಪು ನಾರಾಯಣ್ ಕುಲಾಲ್ ಕೇನಿ ಓಕೆ ಓಕೆ ಮಂದರಕ್ಕನ ಮಿನಿ ಮಂದರ ಎನ್ನ ಧರ್ಮಸ್ಥಳದಲ್ಪ ಬರ್ಪುಂಡು ಓ ಅಂದೆ ಓಕೆ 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 ರಕ್ಷಣ್ ಕುಲಾಲ್ ಕಪ್ಪು ಏರಿಂದ ಆವಡೆ ಕಪ್ಪು ಏರಿಂದ ಆವಡೆ ಎಂದು ಪಂಡ ನಮ್ಮ ಎಂಚ ಪನ್ಪಿನಿತ್ತೆ ಇತ್ತ ಸುಮಕ ಬತ್ತೇರು ಪೋಯರು ಅರೇನು ಒಲ್ ನಾಡುನು ಟ್ರಯಾಂಗಲ್ ಕುಕಿ ಥ್ಯಾಂಕ್ ಯು ಮಂದಾರ ಶಾರ್ಟ್ಸ್ ಅಲ್ಲ ಬತ್ತೇರು ವೆಲ್ಕಮ್ ಮಂದಾರಕ್ಕ ಮಾತೆಲ್ಲ ಕಾತೊಂದಿನ ಮಂದಾರಕ್ಕ ಬತ್ತೇರು ಎಲ್ಲರೂ ನಿಮ್ಮನ್ನು ಕಾಯ್ತಾ ಇದ್ದಾರೆ ನಾರಾಯಣ್ ಕುಲಾಲ್ ಕಪ್ಪು ಮಂದಾರಕ್ಕ ಅತ್ತತೆ ಮಂದಾರಕ್ಕ ಬತ್ತೇರು ಮಂದಾರಕ್ಕ ಬತ್ತೇರು ಹರ್ಷಿತಾ ಕುಲಾಲ್ ಹಾಯ್ ಮಂದಾರಕ್ಕ ಸಂಪತ್ತನ್ನೇ ಮಂದಾರ ಗೊತ್ತುಂಡೆ ಕಪ್ಪು ಏರೊಂದು ಕೇನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಹಾಯ್ ಮಂದಾರಕ್ಕ ಪಣೊಂದುಲ್ಲೇರು ಮಂದಾರಕ್ಕಾಗ ಮಾತೆಲ್ಲ ಹಾಯ್ ಪಲ್ಲೆ ಯಾರು 2-3 ದಿನ ಬೈದಿನೇ ಜಿನಿ ಬತ್ತೀನಿ ನನ್ನ ಪೋಯರವಲ್ಲ ಯಾರು 2 ಗಂಟೆ ನಮ್ಮೊಟ್ಟಿಗೆ ಕುಲ್ಲೋಡು ಎಂಕ್ ಮಂಗ ಮಲ್ಪೆರ ಇಜ್ಜಿ ಎನ್ನ ಐಡತ್ತವೆ ರಕ್ಷಣ್ ಕುಲಾಲ್ ಮಂದಾರಕ್ಕ ಓಲ್ಲರಿಯೇ ಇರು ಹರ್ಷಿತ ಕುಲಾಲ್ ಬತ್ತೇರು ಪಣೊಂದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ಹಾಯ್ ಮಂದಾರಕ್ಕ ಪಣೊಂದುಲ್ಲೆ ಭವ್ಯಕ್ಕ ಮಂದಾರಕ್ಕ ಇಜ್ಜಿ ಅಂದ್ರೆ ಬೇಜಾಡಿತ್ತೇರು ಕೋಡೆಲ್ಲ ನಾರಾಯಣ್ ಕುಲಾಲ್ ಸುದ್ದಿ ಹೆಜ್ಜಿ ಮಂದಾರಕ್ಕ ಇರ್ನ ಪಣೊಂದುಲ್ಲೇರು ಸಂಪದನೆ ಡುಮ್ಮಿ ಹಾಯ್ ಪಣೊಂದುಲ್ಲೇರು ಅಯ್ಯೋ ಅಖಿಲ್ ಬತ್ತೇರು ಅಖಿಲ್ ನಮಸ್ತೆ ಎಂಚೊಲ್ಲರು ಸೌಖ್ಯನಾ ಒಂಜಿ ಲೈಕ್ ಕೊರ್ಲೆ ವೆಲ್ಕಮ್ ಟು ಲೈವ್ ಮಂದಾರ ಶಾರ್ಟ್ಸ್ ಅವು ಪೂರ ಚೈನಾದ ಕುಲಿ ಸಪೋರ್ಟ್ಗೂ ಬರ್ಪಿನಿ ಅಂದೆ ಮಲ್ಲಜ್ ಬರಡ್ ನಂಗೆ ಸಪೋರ್ಟ್ ಆವಡಾತೆ ನಾರಾಯಣ್ ಕುಲಾಲ್ ಭವ್ಯಕ್ಕ ಬೆಸ್ಟ್ ಫ್ರೆಂಡ್ ಓ ಅಂದ ಅರೆ ಲೆಪ್ಪುನೆ ಅವರ ಲೈವ್ ಬರವನ್ನೆ ಮಂದಾರಕ್ಕ ಬೈದೇರಿಂದು
ಮಂದಾರಕ್ಕ ಶಾರ್ಟ್ಸ್ ಕೂಕಿ మనొందులేరు మందార షార్ట్స్ సంపు ట్రయాంగల్ కూకీ తెలుతుందులేరు రక్షణ కులాలు ఈ కూకీ పుదర్ ಒಂಜಿ ಇಜಿನಲ್ ಚೇಂಜ್ ಮನ್ಪ್ಲೆ ನಾನು ಖಾಲಿ ಟ್ರಯಾಂಗಲ್ ಪನ್ಪೇವ ಆಯೆ ಮಂದಾರಕ್ಕ ರಡ್ಡು ನೆರ್ಲೆ ಅಲ್ಲೇ ಮಂದಾರಕ್ಕ ರಡ್ಡು ನೆರ್ಲೆ ಒಣದುಲೇರು ಚೈನಾ ಅತ್ತಿ ನಾರಾಯಣ ಕುಲಾಲ್ ಒಣದುಲೇರು ಬೊಕೆಂಜ ಬರೇನಿ ನಾರಾಯಣ ಕುಲ ಕೂಕಿ ಮಂದಾರ ಶೋರ್ಟ್ಸ್ ಕೀರ್ತಿ ಒಣದುಲ್ಲೇರು ಭವ್ಯ ಬರ್ತಾರಲ್ಲ ಹಾಯ್ ಮಂದಾರಕ್ಕ ಬಣಂದ್ರೆ ಭವ್ಯ ಮಂದಾರಕ್ಕನ ಮಾತ್ರ ಕಟ್ಟದಿಲ್ಲ ನೀ ಪೋಯರ ಬಿಡೋಚ್ಚ ಅವ ಏರ್ಲ ಎನ್ಮ 10 ಗಂಟೆ ಪೋಯರ ಬಿಡೋಚ್ಚು ಏರ್ಲ ರಕ್ಷೆಯನ್ನು ತೆಲ್ತೊಂದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ಇಂದು ಬಣದುಲ್ಲೇರು ರಕ್ಷಣ ಕುಲಾಲ್ ಒಂಜಿ ಓ ಕಮ್ಮಿ ಆತುಂಡ ದಾದಾವು ಒಂದು ಮಂದಾರ ಶಾರ್ಟ್ಸ್ ಭವ್ಯ ಸಿಸ್ಮಾ ಪಣದುಲ್ಲೇರು ಸರಿತಾ ನವೀನ್ ಹಾಯ್ ಮಂದಾರಕ್ಕ ಪಣದುಲ್ಲೇರು ಏರ್ ಮಾತ ಲೈವ್ಗೆ ಲೈಕ್ ಕೊಡ್ತು ಜರ ಪ್ಲೀಸ್ ಲೈಕ್ ಕೊಡ್ದು ಒಂಜಿ ಸಪೋರ್ಟ್ ಮಲ್ಪ್ಲೆ ಅಂಚಿನಿ ನಮ್ಮ ಚಾನೆಲ್ಗೆ ಹೊಸ ತಂಡ ಏರಂಡಲ ಪೋದು ಮಾತಾ ವೀಡಿಯೋಲು ತೂದು ಸಪೋರ್ಟ್ ಮಲ್ಪ್ಲೆ ಹಾಯ್ ಮಂದಾರ ಸಿಸ್ ಹಾರ್ಟ್ ಕಡ ಪಣದುಲ್ಲೇರು ಮಂದಾರ ಶಾರ್ಟ್ಸ್ ಕುಲಾಲ್ ಗ್ರೂಪ್ ಫ್ರೆಂಡ್ಸ್ ಹಾಯ್ ಹಾಯ್ ಪಣದುಲ್ಲೇರು ಕುಲಾಲ್ ಗ್ರೂಪ್ ಫ್ರೆಂಡ್ಸ್ ಭವ್ಯ ಆಂಡ್ ವನಸ್ ಆಂಡೆ ವನಸ್ ದಾದೆ ಸ್ಪೆಷಲ್ ಅಂದ್ಕೇಂಡೇರಿ ನಾರಾಯಣ ಕುಲಾಲ್ ಹಾಯ್ ಮಂದಾರಕ್ಕ ಪಣದುಲ್ಲೇರು ಮಾತೆಲ್ಲ ಮಂದಾರ ಕಡ ಪ್ರಶ್ನೆಗೆ ಏನೊಂದು ಪುಳೆ ಉತ್ತರ ಕೊರೊಂದು ಪಡಾರು ಅಪಗಾರೆ ಪೋಯರ ಬಿಡ್ರೆ ಅಪ್ಪುಜಿ ಮಂದಾರಕ್ಕ ಸರಿತಾ ಸಿಸ್ಮಾ ಪಣದುಲ್ಲೇರು ಬರಲಿ ಬರಲಿ ಮೆಸೇಜ್ಗಳು ನಿಮ್ಮ ಮೆಸೇಜ್ಗಳಿಗೆ ನಾನು ಕಾಯುತ್ತಿದ್ದೇನೆ ಮೆಸೇಜ್ ಪಾಡೊಂದೇ ಪುಳೆ ಮೆಸೇಜ್ ಒಂದು ಉಂತೇನೆ ಬಲ್ಲಿ ನಿಕ್ಲ ಮೆಸೇಜ್ ಉಂಟುಂಡಲ್ಲ 1 2 3 4 5 6 7 8 9 ಮಂದಾರ ಶಾರ್ಟ್ಸ್ ಈರು ಒಂತೆ ಬೇಗ ಶುರು ಮಲ್ಪಲೆ ಮಾರ್ರೆ ಆಪುಜಿ ಎಂಕ್ ಡ್ಯೂಟಿ ಮುಗಿದು ಪೂರ ರೆಡಿ ಆನಾಗನೆ 7 ಆಪುಂಡು 8:30 ಗಂಟೆ ಆಪುಂಡು ಇಜಿನ ಯಾನು ಬೇಗನೆ ಸ್ಟಾರ್ಟ್ ಮಾಡ್ತದೆ ಐಕೆ ಸಂಡೇ ಬೇಗ ಬರ್ಪೆ 7 ಗಂಟೆಗೆ ಉಮೇಶ್ ಇನ್ನ ಬತ್ತೀರ ಹಾಯ್ ಅನ್ನ ಎಂಚಲ್ಲರು ಮಂದಾರ ಶಾರ್ಟ್ಸ್ ಓ ಒಂತೆ ಬೇಗ ಶುರು ಮಲ್ಪಲೆ ಮಾರ್ರೆ ಮಂದಾರ ಶಾರ್ಟ್ಸ್ ಎಷ್ಟು ಎನ್ನ ಜನ ಕಾತೊಂದುಲ್ಲೇರಿ ಪೋದು ಬರ್ಪೆ ಒಂಡೇರು ಓ ದೇವರೇ ಇರಗಲ ಪೋಯರ್ ಉಂಡೆತ್ತೆ ಛೇ ಇರಂತ ಇತ್ತ ಡೆಡ್ ಎತ್ತೀನಿ ಸರಿತಕ್ಕನ ಹಸ್ಬೆಂಡ್ ಬತ್ತೀರು ಅಂದರೆಗೆ ಒಂಜಿ ಮಾತೆಲ್ಲ ಹಾಯ್ ಪಲ್ನೆ ಉಮೇಶ್ ಅನ್ನಾಗ ಹಾಯ್ ಪಲ್ನೆ ಮಾತೆಲ್ಲ ಹಿತೇಶ್ ಅನ್ನೆ ದಾನಿ ಬೈಜೀರು ಮಂದಾರ ಶಾರ್ಟ್ಸ್ ಇನ್ನೀ ನ್ಯೂ ಜನ ಬರ್ಪೇರು ಪಂಟೆ ಅಂದ ಓಕೆ ಓಕೆ ರೇತುಲೆ ಅಂಚದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಅಂಡ್ ಈ ಇತ್ತಡ ಖುಷಿ ಆಪುಣಂತೆ ಭವ್ಯ ಚೂರು ಬೊಕ್ಕ ಪೋಲೆ ಪಣದುಲ್ಲೆ ಅಂದು ನಿಕ್ಕಳು ಕಟ್ಟಬಾಡ್ಲೆ ನೀನು ಕಟ್ಟಬಾಡ್ಲಿ ಪೋಯರೆ ಬಿಡೋಚಾರೇನು ಬಸ್ ಪುರ ಬಂದು ಬಿಡ್ಲಿ ಪೋಯರೆ ಭವ್ಯ ಬಾಯ್ ಪಣದುಲ್ಲೇರು ನಾರಾಯಣ ಕುಲ ಅಲ್ಲೇ ಇರ್ಬು ಬೊಕ್ಕ ಪೋಲೆ ಬಂದು ಬಾಯ್ ಪಂಡ ಸೀದಾ ನಾರಾಯಣ ಕುಲಾಲ್ ಈರು ದಾಲ ಸ್ಟೋರಿ ಪನ್ನೆ ನವೀನನ್ನ ಯಾನು ಎಂಚಿನ ಸ್ಟೋರಿ ಪನೋಡು ಸ್ಟೋರಿ ದಾದ ಪನ್ಪಿನಿ ಒಂಜಿಂದು ಪನೋಲಿ ನಮ್ಮ ಒಗಟು ಪನೋಡ ತುಳುಟು ಅಡ್ಡ ಮರಟು ಬೊಡ್ಡೆ ಜೈದೆ ದಾದ ನಾರಾಯಣ ಕುಲಾಲ್ ಈರು ದಾಲ ಸ್ಟೋರಿ ಪನ್ನೆ ನವೀನನ್ನ ಮಂದಾರ ಶಾರ್ಟ್ಸ್ ಎನ್ನ ಲೈವ್ಗೆ ವರ್ಂಬೋಗು ಲೇಟ್ ಆಂಡು ಏಲರೆ ಎನ್ಮ ವರ್ಮ ಆಂಡ ತೀರ್ನ ಲೈವ್ ಓಕೆ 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 ಜನ ಕಡಪುರುವೆ ಭವ್ಯ ಬಣದುಲ್ಲೇರು ಓಕೆ ಜನ ಕಡಪುರ್ಲೆ ಎಂಕ್ಲೆಗಾವೆ ಓಕೆ ಮಂದಾರಕ್ಕ ಟಾಟಾ ಎಂಕಲ್ನ ಒಂಚೂರು ಪ್ರಮೋಷನ್ ಮನ್ಪ್ಲೆ ಇರ್ಲ ಒಂತೆ ಜನ ಬರಾಡೆ ಎಂಕಲಡೆಲ್ಲ ತೂದು ಸಪೋರ್ಟ್ ಮಲ್ಪಡೆ ಎಂಕಲ ವೀಡಿಯೋ ಪುರ ಮಂದಾರ ಶಾರ್ಟ್ಸ್ ಗುಜ್ಜೆ ಬಣದುಲ್ಲೇರು ಹರ್ಷಿತಕ್ಕ ಗುಜ್ಜೆ ಬಣದುಲ್ಲೇರು ಮಂದಾರ ಶಾರ್ಟ್ಸ್ ವರ್ಮ ಬತ್ತಾನು ಬಂಡೇರು ಓಕೆ ಓಕೆ ಬಾಯ್ ಮಂದಾರಕ್ಕ ಎಲ್ಲ ತಿಕ್ಕಗ ನಾರಾಯಣ ಕುಲಾಲ್ ಪೆಲಕಾಯಿ ಬಣದುಲ್ಲೇರು ರಕ್ಷನ್ ದಾನೆ ಪನ್ಪೇರು ಮಾತೆಲ್ಲ ಪಕ್ಕ ಪಲ್ನಿ ದಾದ ಅಂದು ಬೊಕ್ಕ ಕುಡೊಂಜಿ ಪ್ರಶ್ನೆಗೆ ಏನು ಮ್ಯಾನ್ ಫಾಸ್ಟ್ ಅದು ಅಲ್ಲ ಮೆಸೇಜ್ ಉಂಟುಂಡು ಹೌದಾನೆ ಮೆಸೇಜ್ ಉಂತೀನಿ
ಉಂತೆರ ಬಲ್ಲಿ ಅಪ್ಪ, ಉಂತೆರ ಬಲ್ಲಿ ಬರೊಂದೇ ಪೋಡು ಮೆಸೇಜ್. ಓಯ್ ನಾನು ಸ್ಟಕ್ಕಣ ಮೀನು ಮಾರೆ, ಏನೋ ಮೆಸೇಜ್ ಮಾಡ್ತೀವಿ 3 ಜನ ಬಲ್ತೀರಿ ಮಾರೆ ಅವರ ನೆಂಜಿನ ಅವಸ್ಥೆ ಪೂರ ಮಂದರಕ್ಕ ನಡೆ ಪೋಯರ ಅಂದು. ನಾರಾಯಣ ಕುಲಾಲ್ ಪೆಲ್ಲಕಾಯಿ ಒಂದು ರಕ್ಷಣ್ ಕುಲಾಲ್ ಬೊಂಡ ಬಣ್ಣದಿಲ್ಲಾರಿ ಯಬ್ಬ, ಟ್ರಯಾಂಗಲ್ ಕುಲಾಲ್ ಹೈಯಲ್ಲೋ ಬಣ್ಣದಿಲ್ಲಾರಿ. ನೆಕ್ಸ್ಟ್ ಪ್ರಶ್ನೆ ಬರ್ಕೊಂಡು ಬೇಗ. ನಾರಾಯಣ ಕುಲಾಲ್ ಒಂದು ಈಸಿ ಲೆವೆಲ್ ಬಣ್ಣದಿಲ್ಲಾರಿ. ನೆಕ್ಸ್ಟ್ ಕ್ವಶನ್. ಓಕೆ, ನಮ್ಮ ದೇಶದ ರಾಷ್ಟ್ರಪತಿ ಏರೆಂದು ಪಾಡ್ಲೆ. ನಮ್ಮ ದೇಶದ ರಾಷ್ಟ್ರಪತಿ ಏರು ಇತ್ತೆದ ಇಂದು ಈಸಿ ಲೆವೆಲ್. ನೆಕ್ಸ್ಟ್ ಕ್ವೆಶ್ಚನ್ ಕೇಳಿ. ಓಕೆ, ನಮ್ಮ ದೇಶದ ರಾಷ್ಟ್ರಪತಿ ಏರು. ಫಾಸ್ಟೆಸ್ಟ್ ಫಿಂಗರ್. ಕ್ವೆಶ್ಚನ್ ಮದತ್ ಬಂಗಾಡ್ ಮಸ್ತ್ ಬಂಗಾಡ. ಅಲ್ಲ ನಿಕ್ಲ ಮೆಸೇಜ್ ಇದಾನೆ ಇತ್ತು ಸ್ಲೋ ಬರ್ಪಿನಿ. ದ್ರೌಪದಿ ಮಾಮು ವನೊಂದುಲ್ಲೇರು. ಪ್ರಮೋದ್ ಕುಲಾಲ್ ದ್ರೌಪದಿ ಮಾಮು ಬನೊಂದುಲ್ಲೇರು. ರಕ್ಷಣ್ ಕುಲಾಲ್ ಓಮೆನ್ನೆ ಬನೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಮಾಮತ್ ಮುರ್ಮು ಬನೊಂದುಲ್ಲೇರು. ಹೆಂಗೆ ತೋಜುನಿ ಯಾರು ಪಕ್ಕಡೆ ಬನ್ನಿ ನಿಕ್ಲ ಕೊಡೊಂದು ಮೆಸೇಜ್ ಬರಾಡಂದು. ಟ್ರಯಾಂಗಲ್ ಕುಲ್ಕಿ ನನ್ನ 14 ದಿನ ಆಯ್ ಬೊಕ್ಕ ನೇಮ್ ಚೇಂಜ್ ಆಪುನಿಗೆ ಆತ್ನೆ ಒಟ್ಟ ಕೂಕಿಯೇ ಟ್ರಯಾಂಗಲ್ ಕೂಕಿಯೇ ಉಪ್ಪಾಡು. ಓಕೆ ಓಕೆ ಎಂಗಳು ಟ್ರಯಾಂಗಲ್ ಬಣ್ಣೊಂದು ಲೆಪ್ಪ. ಹೂ ಈಸ್ ದ ಪ್ರೆಸಿಡೆಂಟ್ ಆಫ್ ಇಂಡಿಯಾ, ಕರೆಂಟ್ ಪ್ರೆಸಿಡೆಂಟ್? ಅಲ್ಲ ಭವ್ಯಕ್ಕ ಪೋಯರ ಅಂದ್ ಮೇರು ನಮ್ಮ ಮಂದರಕ್ಕ ಭವ್ಯಕ್ಕ ನೆತ್ತೊಂದು ಪೋಯರ ಅಂದಾಪು ನಿಂಕು ಮೆಲ್ಲ ಕೈಟ್ ಬತ್ತೊಂದು. ಬನ್ನಿ ಬನ್ನಿ ಜನರೇ ಮೆಸೇಜ್ ಹಾಕಿ. ರಕ್ಷಣ್ ಕುಲಾಲ್ ಟ್ರಂಪ್ ಪಣೊಂದುಲ್ಲೆರ್. ಸರಿತಾ ನವೀನ್ ದ್ರೌಪದಿ ಮುರ್ಮು ಪಣೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಗೂಗಲ್ ನಾಡುವೆ ಭವ್ಯರಂದು ಭವ್ಯಕ್ಕ ಅಂದು ಗೂಗಲ್ ನಾಡುವೆರಾ ಅಂದು. ಬೊಕ್ಕ ಧನಂಜಯ್ ಒಡೆ ಪೋಯರು. ಧನಂಜಯ್ ಬತ್ತದು ಹಾಯ್ ಬಂದು ಸೀದಾ ಪೋಯ್ನಾ. ಭವ್ಯ ಉಳ್ಳಿ ಪಣೊಂದುಲ್ಲೆರ್. ಏ ಉಪ್ಪುಳೆ ಅವ ನಿಕ್ಕಳು ಪೋಚಾವ ಆರು ಲೆತ್ತೆರಂದು. ಅರೆ ನೀಡೇಲೆ ಪೋಡು ನಮ್ಮ ಬೊಕ್ಕ ಆಯ್ತಾರ ಬಾಕಿ ಟೈಮ್ ಪೂರ ಅರೆ ಸಪೋರ್ಟ್ ಮಾಡ್ಪ್ಲೆ. ಕತ್ತಲೆಗೆ ಎಂಕೆ ಸಪೋರ್ಟ್ ಮಾಡ್ಪ್ಲೆ. ಧನಂಜಯ್ ತೂಂದುಲ್ಲೆ ಧನಂಜಯ್ ತೂಂದುಲ್ಲೆ. ಭವ್ಯ ಧನಂಜಯ ಮೂಲ್ಯ ಹಾಯ್ ಪಣದುಲ್ಲೆರ್. ಇತ್ತೆ ಹರ್ಷಕ್ಕನ ಮೆಸೇಜ್ ಇಜ್ಜಿ. ಹರ್ಷಕ್ಕ ಓಡೆ ಪೋಯರಂದು ಇಜ್ಜಿ ಮನಸ್ಸು ಆಯ್ನಾತಿ. ಮನಸ್ಸು ಬತ್ತನ ಅವನಿಗಳು ಈ ಪಂತ್ ಜರ ಅವು ಎಂಗ್ಲೆ ಗೊತ್ತಾಯ್ಜಿ. ನಾರಾಯಣ್ ಕುಲಾಲ್ ಧನುಬ್ರು ತೂವೊಂದುಲ್ಲೇರು ಕಾಮೆಂಟ್ ಮನ್ಪುಜೇರು ಪಾಡುಜೇರು ಇಜ್ಜಿಜಿ ಆಯ್ ತೂವೊಂದುಲ್ಲೆ ಸಪೋರ್ಟ್ ಉಂಡಾಯನ ಆಯ್ ಸಿಇಒ ಅತ್ತ ಬಾಂಬೆದ ಎನ್ನ ಚಾನೆಲ್ದ ಅಂಚ ಆಯ್ ಮನಸ್ಸು ಮನ್ಪುನಾಗ ಜಸ್ಟ್ ಚಾಲು ದೀದು ಪೋತೆ. ಅಂಚ ಚಾಲು ದೀದು ಮನಸ್ಸು ಮಂತದ ಇತ್ತೆ ಬತ್ತೀನಿ ಉಲ್ಲೆ ಬ್ರೋ ಪಣದುಲ್ಲೇರು. ಧನಂಜಯ ಮೂಲ್ಯರ್ ಎಂಕಲ್ನ ಚಾನೆಲ್ದ ಸಿಇಒ ಬಾಂಬೆಡ್ ಅವ್ರು ಪೂರ ಕೆಲವರೇ ಪೂರ ಪಂಡದ ಸಬ್ಸ್ಕ್ರೈಬ್ ಪೂರ ಮನ್ಪವೇರು. ಅಂಚ ಹೆಲ್ಪ್ ಮನ್ಪೇರು ಮಸ್ತ್. ಅವ್ರನ್ನ ಫುಲ್ಲು ಸಪೋರ್ಟ್ ಉಂಡು ಎಂಗ್ಲಿ. ಮಾತೆಲ್ಲ ಧನಂಜಯ ಮೂಲ್ಯರಿಗರ ಸಪೋರ್ಟ್ ಒಂದು ಮೆಸೇಜ್ ಮಾಡಲಿ. ಬಿರಿಯಾನಿ ಖಾಲಿ ಆಂಡಿ ಎಂದಕ್ಕೇನಂದುಲ್ಲೇರು. ಈ ನಿಕ್ಕಲ್ನ ಬಿರಿಯಾನಿ ಇಡ್ದ ಹತ್ರ ಎಂಕಲ ಬಿರಿಯಾನಿ ತಿಂದ್ರೆ ಆಸೆ ಅಂಡಿ ಎಲ್ಲ ಬುದ್ ಮಧ್ಯಾಹ್ನ ಬಿರಿಯಾನಿ ತಿನ್ನಿ ಹೋಟೆಲ್ಡು. ಲಿಖಿತ್ ರಾಜ್ ಸೆಡ್ ಹಾಯ್ ಪಣದುಲ್ಲೇರು. ಲಿಖಿತ್ ರಾಜ್ ಮೆಸೇಜ್ ಪಾಡ್ಲೆ ದಾದನ್ನಲ್ಲ. ಭವ್ಯ ಸಪೋರ್ಟ್ ಟ್ರ್ಯಾಂಕ್ ಹೋಗಿಲಿ ಸಪೋರ್ಟ್ ಪಣದುಲ್ಲೇರು. ಮೆಸೇಜ್ ಪಾಡೊಂದೇ ಹರ್ಷಿದ ಕುಲಾಲ್ ಬರ್ತಾರೆ ಸಪೋರ್ಟ್ ಪಣೊಂದು. ಹರ್ಷಿದಕ್ಕ ಗಡಿ ಪೋಚಿ ಇರು ಅಂತ ಮೆಸೇಜ್ ಪಾಡ್ಲೆ ಪಕ್ಕ ಅಂದು ನಿಕ್ಕಳು ಪುರ ಎಂಕಲು ಊರುಡು ಪುರ ತೂ ಅಂತೆ ಮೆಸೇಜ್ ಪಟ ಕಡಪುರ ಅಂತಾರೆ ಪುರ ಏರೆಗದಾದನ ಇತ್ತದಾನೆ ಮೆಸೇಜ್ ಮನ್ಪುಜಾರ್ ನಿಕ್ಕಳು ಸಪೋರ್ಟ್. ಧನಂಜಯ ಮೂಲ್ಯ ಎಸ್. ರಕ್ಷಣ್ ಕುಲಾಲ್ ಸಪೋರ್ಟು ಅಂಚ. ಲಚ್ಚು ವ್ಲಾಗ್ಸ್ ಬರ್ತೀರಿ. ನಮಸ್ತೆ ಲಚ್ಚು ವ್ಲಾಗ್ಸ್ ಎಂಚ ಉಳ್ಳರು ಸೌಖ್ಯನೇ ಮೆರೆಗೊಂಜಿ ಬ್ಲೂ ಕೊರ್ಪ್ಯಾನ್.
ಲಚ್ಚು ವ್ಲಾಗ್ಸ್ ಯಾನ್ ಸೌಖ್ಯ ಪನೊಂದುಲ್ಲೆರ್ ಈರೆಂಚ ಉಳ್ಳಾರು ಎಂಕುಲು ಸೌಖ್ಯ ಲಚ್ಚನ್ನ ಈರೆಂಚ ಉಳ್ಳಾರು ಬೊಕ್ಕ ಲಿಖಿತ್ ರಾಜ್ ಆಂಡೆ ಇರ್ನ ಬೇಲೆ ಪುರಾಂಡೆ ಬೊಕ್ಕ ರೂಮು ಬತ್ತಾರೆ ಲಚ್ಚನ್ನಾಗ ಮಾತೆಲ್ಲ ಸಪೋರ್ಟ್ ಮಾಡ್ಬಿಡ್ಲಿ ಲಚ್ಚನ್ನೇ ಈರು ಶಾರ್ಜಡ್ ಉಪ್ಪನದೆ ಲಿಖಿತ್ ರಾಜ್ ಹರ್ಷಿತಾ ದುದಿನ್ ಸೆಲ್ಡ್ ಮಲ್ತದು ಸೆಲ್ಫಿ ದೆತ್ತುಂದು ಐಕ್ಯ ಅಲ್ಲಿಗೆ ಪುಡ್ಸೋತುಂಡು ಇಂದ ಇಂಚಾವಂತ ಅದಾ ದುಡಿನ್ ಸೈಡ್ ಅವು ನಂಗೆ ಪುರ ಆಪುಜಿ ಮಾರ ಅಜ್ಜಿರಲ್ಲ ಅಲ್ಲಕ್ಕ ರಕ್ಷನ್ ಕುಲಾಲ್ ಬಂಗ್ಲೆ ಬಂಗಾರ ಸಾಂಗ್ ಬನ್ನಿ ಬಂಗ್ಲೆ ಬಂಗಾರ ಬೊಕ್ಕ ವಿಶೇಷ ಮಾತ ವಿಶೇಷ ಪೂರ ಇರ್ನ ಲಚ್ಚನ್ನ ಈರು ಶಾರ್ಜ ಡುಪ್ಪುನತೆ ಎಂಕೋರ ತಿಕ್ಕ್ಯಾರ ತಂಡಿರೆಗ್ ಅವರ ಪ್ಲ್ಯಾನ್ ಮಾಡ್ಬೋಗನ ನಮ್ಮ ಮೀಟ್ ಹಾಪಿನ ಅದನ್ನೆಲ್ಲ ಸಪೋರ್ಟ್ ತಿಕ್ಕೋಣ ತೂಕ ಲಿಖಿತ್ ರಾಜ್ ಯಾನು ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲೆ ಚೂರು ಚೂರು ಬರ್ಪುಂಡು ನನ್ನ ಒಂತೆ ಬಾಕಿ ಉಂಡು ಈರಗಿತ್ತೆ ಪ್ರಾಕ್ಟೀಸ್ ಮನ್ಪೊಳಿ ಲಚ್ಚು ವ್ಲಾಗ್ಸ್ ಎಸ್ ಶಾರ್ಜಾ ಬಣ್ಣದಲ್ಲಿರು ಓಕೆ ಲಚ್ಚನ್ನ ಯಾನು ಈರ್ನ ತೂಕ ಎಂಚನ ಕನೆಕ್ಟ್ ಮನ್ಪುಗ ಮಾವೆ ಒಂಜ ಇಮೇಲ್ ಅಡ್ರೆಸ್ ಇತ್ತು ನಾ ಇಜ್ಜಿನ ಇನ್ಸ್ಟಾಗ್ರಾಮ್ ಮೀನಿ ಪಾತೆರ್ದು ಹರ್ಷಕುಲಾಲ್ ಇರ್ನೆಲ್ಲ ದುಡ್ಡಿ ಸೈಡ್ ಈ ಪೋಪುಣ ಇತ್ತ ಅಂದ್ಕೊಂಡಿರಿ ಇಜ್ಜಪ್ಪ ನಿಕ್ಕಲಕ ಪುರ ಆಪು ಜಾತ್ ಪದ್ಯ ಹೋಗ್ಬೋಡು ನಿಕ್ಕಲು ಪನೋಡವ ಎಂಕ್ ಇರ್ನ ದುಡ್ಡಿ ಸೈಡ್ ಪೋಪುಣತ್ತ ಅಂದ್ ಲಚ್ಚನ್ನೆಲ್ಲ ಎಡ್ಡೆ ಪದ್ಯ ಪನ್ಪೇರು ಅರ್ನ ನೆನ್ಪುರ ತೂಲೆ ಅವ ಅರ್ನ ಚಾನೆಲ್ನ ತೂದು ಒಂದು ಮಾಡ್ಪ್ಲೆ ಕುಲಾಲ್ ಸಿಸ್ ಬರ್ತಾರೆ ಹಾಯ್ ಬ್ರೋ ಬನೊಂದುಲ್ಲೇರು ಹಾಯ್ ಸಿಸ್ ಎಂಚ ಉಳ್ಳಾರು ಸೌಖ್ಯನೇ ವನಸಾಂಡೆ ದಾದೆ ಕಜಿಪ್ಪು ಯಾನು ಈರ್ ಬಣ್ಣಗ ಒಂಜಿ ಪದ್ಯ ನಾಡೊಂದುಲ್ಲೆ ಓ ಪದ್ಯ ನಾಡು ನಿಂತು ಕಾವೆ ಲಿಖಿತ್ ರಾಜ್ ಹರ್ಷಿತಾ ಲೆಕ್ಕ ಏರೆಗ್ಲ ಬಲ್ಲಿ ಬಾಲಮಂಗಲದ ಮಂಡುರಾಯಗ ಲೆಕ್ಕ ರಕ್ಷನ್ ಕುಲಾಲ್ ಬಂಗ್ಲೆ ಬಂಗಾರ ಅವು ಎಂಚಿನ ಪದ್ಯ ಒಂಜಿ ಫೋಟೋ ತೂನಗ ಗೊತ್ತಾಪುಂಡು ಅರ್ನ ಕುತ್ತಾಪುಂಡು ಮುಸುಂಟು ಒಂದು ಲಚ್ಚು ವ್ಲಾಗ್ಸ್ ಕುಲಾಲ್ ರೇ ನಮಸ್ತೆ ಪನೊಂದುಲ್ಲೇರು ನಮಸ್ತೆ ಮಾತೆರೆಗ್ಲ ನಮಸ್ತೆ ಪನೊಂದುಲ್ಲೇರು ಲಚ್ಚು ಅನ್ನೆ ಒಂಜಿ ವಿಷಯ ಮನ್ಪುಳೆ ಲಚ್ಚು ಅನ್ನೆಲ್ಲ ಎಲ್ಲೆನ್ ಸಿಸ್ಸ ಕಲಿತ ಬತ್ತೇರತ ಮಾತೆಲ್ಲ ಅವ್ರ ಅರೆಗೆ ಹಾಯ್ ಪನ್ನೆ ಮಾತೆಲ್ಲ ಪಕ್ಕ ಒಂದು ಹಾಯ್ ಕಾಡ ಬರಲಿ ಅವರ ಲಚ್ಚನ್ನಾಗಲ ಎಲ್ಲೆನ್ ಸಿಸ್ಸಿಗ್ಲ ಕುಲಾಲ್ ಸಿಸ್ಸಿಗ್ಲ ಯಾನ ಸೌಖ್ಯ ಈರೆಂಚ ಉಳ್ಳಾರು ಯಾನ ಸೌಖ್ಯ ನಾರಾಯಣ ಕುಲಾಲ್ ಬೆಂಗಾರಿ ಬಾರಿ ಅಂತೂ ಪೊಪ್ಪಡ ಪನ್ಪೆ ಟ್ರಯಾಂಗಲ್ ಹಾಯ್ ಬನೊಂದುಲ್ಲೇರು ಸೊ ನಮ್ಮೊಂಜಿ ಪದ್ಯ ನಾಡ್ಗ ಗೂಗಲ್ಡ್ ಈ ಭೂಮಿ ಬಣ್ಣದ ಬುಗುರಿ ಓಕೆನಾ ಈ ಭೂಮಿ ಬಣ್ಣದ ಬುಗರಿ ಮಾತೆಲ್ಲರ ಹಾಯ್ ಪಲ್ನೆ ಬೊಕ್ಕ ತೂಕ ಲಚ್ಚನ್ನಗಲ ಹಾಯ್ ಪಲ್ನೆ ಡಬಲ್ ಎಲ್ ಪಡ್ಲೆ ಡಬಲ್ ಎಲ್ ಪಗಲ ರಡ್ಡಿ ಜಂತಲ ಪುದರ್ ಆಪುಂಡು ಎಲ್ ಹಾಯ್ ಎಲ್ ಬನ್ನಿ ಅಂಚ ಸರಿತನವಿಂದಾದ ಓಕೆ ಮನೊಂದುಲ್ಲೇರು ಪದ್ಯನ ಲಚ್ಚು ವ್ಲಾಗ್ಸ್ ರಕ್ಷನ್ ಬ್ರೋ ಹಾಯ್ ಪಂಡೇರು ಹರ್ಷಿತಾ ಕುಲಾಲ್ ಹಾಯ್ ಪನೊಂದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ಓಕೆ ಪನೊಂದುಲ್ಲೇರು ಈ ಭೂಮಿ ಬಣ್ಣದ ಬುಗುರಿ ಏರಿಗೆ ಮಾತ್ರ ಇಷ್ಟ ಉಂಟು ಪದ್ಯ ಒಂಜಿ ಮೆಸೇಜ್ ಪಾಡ್ಲೆ ಪಲ್ನೆ ಬಂದು ಭವ್ಯ ಹಾಯ್ ಪನೊಂದುಲ್ಲೇರು ಲಿಖಿತ್ ರಾಜ್ ಬೊಡ್ಚಿ ಮಾರ್ರೆ ಅವು ಸಾಂಗ್ ಬೊಡ್ಚಿ ಪನೊಂದುಲ್ಲೇರು ದಾಯಿಗೆ ಲಚ್ಚು ಬ್ರೋ ಬಂದು ಕುಲಾಲ್ ಸಿಸ್ ಪನೊಂದುಲ್ಲೇರು ಅವು ಪದ್ಯ ಶೋಕುಂಡು ಎಡ್ಡೆ ಆಪುಂಡು ಕೇನೇರೆ ಅವು ದಾಯ ಬೊಡ್ಚಿ ಬಂಡಿನ ಒಂಜಿ ರೀಸನ್ ಕೊರ್ಲೆತ್ತ ಪಂಡಂಜಿ ಎಂಕ್ಲೆಗ್ ಬೊಡ್ಚಿಂದ ಕ್ಯಾನ್ಸಲ್ ಅನ್ಪಗ ಬೊಕ್ಕ ಏರ್ನ ಓಟು ಜಾಸ್ತಿ ಕೂಡ ಅಕ್ಲೆ ಪನ್ಕ ಲಚ್ಚು ಮೈ ಫೇವರೇಟ್ ಸಾಂಗ್ ಪನೊಂದುಲ್ಲೇರು ಪಂಡ ಪನ್ಕ ನಮ್ಮ ಆರು ಫಸ್ಟ್ ನಮ್ಮ ಲೈವ್ ಬೈದಿನಿ ಅರೆಗೊಂಜಿ ಡೆಡಿಕೇಟ್ ಮನ್ಪುಗ ಈ ಪದ್ಯ ಮಾತೆಲ್ಲ ಮೆಸೇಜ್ ಪಾಡೊಂದೇ ಪುಳೆ ಪದ್ಯಕ್ಕೆ ಏನೊಂದು ಬೊಕ್ಕ ಪದ್ಯ ಎಂಚಾಣಂದು ಪದ್ಯ ಆಯ್ ಬೊಕ್ಕ ಕೂಡ ಮೆಸೇಜ್ ಪಾಡೋದು ಓಕೆ ಸೊ ಇತ್ತ ಮೆಸೇಜ್ ಪಾಡೊಂದೇ ಪುಳೆ ಪದ್ಯಕ್ಕೆ ಏನೊಂದು ಕುಲ್ಲೋಚಿ ಅಲ್ಲ ಪದ್ಯ ಏನಂತಿಲ್ಲ ಕನೆ ಮೆಸೇಜ್ ಪಾಡೊಂದು ಪುಳೆ ಬೊಕ್ಕ ಆವ ಕುಲವರಂಗು ಅರಿಯಲಾಗೋದು ಅವು ಪನ್ಪೆ ಅನ್ಬೋಡಂಡ ಅವು ಬೊಕ್ಕ ಈ ತೆಲಿಪೆರವಲ್ಲಿ ಅವು ಬೊಕ್ಕ ಚಾನೆಲ್ಡು ಪಂತೆ ಅನ್ನ ಓ ಅಂದೆ ಅವೇನು ಎಲ್ಲ ತೂಪೆ ಎನ್ನದಲ್ಲ ಮಿಸ್ಟೇಕ್ ಅಂಡ ಬೊಕ್ಕ ಈ ಪಲ್ನೇವೆ ಒಲ್ಪಂಡಲ್ಲ ಮಿಸ್ಟೇಕ್ ಉಂಡು ಬೊಕ್ಕ ಯಾನು ಮ್ಯೂಸಿಕ್ ಇಜ್ಜಿ ಇಂಚೇನೆ ಪನ್ಪಿನಿ ಇಟ್ಲ ಕೆಲವು ಕಾಪಿರೈಟ್ ಬರ್ತಾನೆ ಬೊಕ್ಕ ಏನು ಗಾನ ಅರೇಂಜ್ ಮಂತೆ ಉಪ್ಪಡ ತೂಕ ಹೊಸ ಸೀರೆ ಸುತ್ತೊಂದು ಒಡೆ ಪೋಪ
ಜಾತ್ರೆಗೆ ಅವು ಆತು ಗೊತ್ತುಜ್ಜಿಯ ಐಕ್ ಪುರ ಒಂಚೂರು ಮೈಕ್ ಇತ್ತು ನೆಡ್ಡೆ ಆಪುಂಡು ಪಂಡ ನಂಗೆ ಒಂಚೂರು ಸೌಂಡು ಅಡ್ಜಸ್ಟ್ ಆಪುಂಡು ಅರ್ಷಿತಗುಲ ಜಸ್ವಿಗ್ ಚಂದ ಮಾಮ ಬಾ ಸಾಂಗ್ ಪೋಡ್ಗೆ ಆಯ್ತಾ ಲಿರಿಕ್ಸ್ ಒಂಜಿ ವಾಟ್ಸಪ್ ಪನ್ಪ್ಲೆ ನಾನು ಕಲ್ತದು ಎಲ್ಲ ಪನ್ಪೆ ಅರ್ಷಿತಗುಲ ಆವು ಪಲ್ನೇ ಪನೊಂದುಲ್ಲೇರು ಓಕೆ ಚೂರು ಬೆಚ್ಚ ನೀರು ಪರ್ಪೆ ಹತ್ನೋಟ ನಿಕ್ಕಳು ಮೆಸೇಜ್ ಮಂತೊಂದೆಪ್ಪಲೆ ಈ ಭೂಮಿ ಬಣ್ಣದ ಬುಗರಿ ಆ ಶಿವನೇ ಚಾಟಿಕನು ಈ ಬಾಳು ಸುಂದರ ನಗರಿ ನೀನದರ ಮೇಟಿಕನು ನಿಂತಾಗ ಬುಗರಿಯ ಆಟ ಎಲ್ಲರೂ ಒಂದೇ ಓಟ ಕಾಲಾಕ್ಷಣಿಕ ಕನೋ ಓ ಈ ಭೂಮಿ ಬಣ್ಣದ ಬುಗರಿ ಆ ಶಿವನೇ ಚಾಟಿಕನೋ ಈ ಬಾಳು ಸುಂದರ ನಗರಿ ನೀನಿದರ ಮೇಟಿಕನೋ ಮರಿಬೇಡ ತಾಯಿಯರಿನವ ಮರಿಬೇಡ ತಂದೆಯ ಒಳವ ಹಡೆದವರೇ ದೈವಕನೋ ಸುಖವಾದ ಭಾಷೆಯ ಕಲಿಸೋ ಸರಿಯಾದ ದಾರಿಗೆ ನಡೆಸೋ ಸಂಸ್ಕೃತಿಯೇ ಗುರುವು ಕನೋ ಮರೆತಾಗ ಜೀವನ ಪಾಠ ಕೊಡುತ್ತಾನೆ ಚಾಟಿಯ ಏಟ ಕಾಲಾಕ್ಷಣಿಕ ಕನೋ ಓ ಈ ಭೂಮಿ ಬಣ್ಣದ ಬುಗರಿ ಆ ಶಿವನೇ ಚಾಟಿಕನೋ ಈ ಬಾಳು ಸುಂದರ ನಗರಿ ನೀನಿದರ ಮೇಟಿಕನು ಮರಿಬೇಡ ಮಗುವಿನ ನಗುವ ಕಲಿಬೇಡ ನಗುವಿನ ಸುಖವ ಭರವಸೆಯೇ ಮಗುವು ಕನೋ ಕಳಬೇಡ ಕೊಲ್ಲಲು ಬೇಡ ನೀ ಹಾಡು ಶಾಂತಿಯ ಹಾಡ ಜೀವನವೇ ಪ್ರೀತಿ ಕನೋ ನಿಂತಾಗ ಬುಗರಿಯ ಆಟ ಎಲ್ಲರೂ ಒಂದೇ ಓಟ ಕಾಲಾಕ್ಷಣಿಕ ಕನೋ ಓ ಈ ಭೂಮಿ ಬಣ್ಣದ ಬುಗರಿ ಆ ಶಿವನೇ ಚಾಟಿಕನೋ ಈ ಬಾಳು ಸುಂದರ ನಗರಿ ನೀನಿದರ ಮೇಟಿಕನೋ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಕಳು ಪೂರ ಪದ್ಯನೇ ಕೇನು ಅಂತಾರೆ ಅಂದು ಮೆಸೇಜ್ ಪಾರ್ದಿನಿ ಇಜ್ಜಿಯಲ್ಲ ಸೊ ಎಂಚಾಂಡ್ ಪಲ್ನೆ ಥ್ಯಾಂಕ್ ಯು ಸೋ ಮಚ್ ಹರ್ಷಿತಾ ಕುಲಾಲ್ ರಿತೇಶ್ ಬತ್ತೆ ರಿತೇಶ್ ಕುಲಾಲ್ ನಮಸ್ತೆ ಗಾಯ್ಸ್ ಪನೊಂದುಲ್ಲೇರು ಸೊ ನಮಸ್ತೆ ಹಿತೇಶ್ ಅನ್ನ ಮಾತೆಲ್ಲ ಹಿತೇಶ್ ಅನ್ನ ಗೊರಲ್ಲ ಆಯ್ ಪಲ್ನೆ ಯಾವ ಬರ್ಸ ಉಂತುಂಡುಗೆ ಎನ್ನೆಲ್ಲ ಆತುಜಿ ನಾರಾಯಣ ಕುಲಾಲ್ ಸೂಪರ್ಗೆ ಪನೊಂದುಲ್ಲೇರು ಇತ್ತ ನಿಕ್ಕಳು ಮೆಸೇಜ್ ಪಾಡ್ಲೆ ಪದ್ಯ ಸರಿಯಾಡ ಇಜ್ಜ ಎಡ್ಡಾಂಡ ಲಚ್ಚನ್ನ ಉಲ್ಲರ ಎನ್ನ ಸ್ವರ ಎಡ್ಡಂಡ ಪದ್ಯ ಸರಿಯಾಂಡ ಎಂದು ಪಲ್ನೆ ಲಚ್ಚನ್ನೇ ಪಣಂದುಲ್ಲೇರು ಸೂಪರ್ ಬ್ರೋ ಪಣಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಒಟ್ಟಿಗೆ ಅದು ಲೈವ್ ಮನ್ಪುಗಾವೆ ಪದ್ಯ ಪನೊಂದೆ ಒಲ್ಲ ನಮ್ಮ ಒಂದು ಇಜ್ಜಂದಿನ ಪದ್ಯ ಪನ್ಕ ಸಫಾರಿ ಮಾಲ್ ಬರ್ಕ ಹರ್ಷಿತಾ ಕುಲ ಧನಂಜಯ ಮೂಲ್ಯ ಸೂಪರ್ ಡುಪ್ಪರ್ ಪಣಂದುಲ್ಲೇರು ಓ ಥ್ಯಾಂಕ್ ಯು ಭವ್ಯ ಹಾರ್ಟ್ ಕಡ ಕನ್ನಡ ಒಂದು ಕಡ ಪರೊಂದುಲ್ಲೇರು ಅವು ದಾದೊಂದು ಗೊತ್ತು ಜಾ ಕೆಂಜಿನಾನ್ ಪೇರಂದು ಕುಲಾಲ್ ಸಿಸ್ ಸೂಪರ್ ಸಾಂಗ್ ಪಣಂದುಲ್ಲೇರು ಲಚ್ಚು ಬ್ಲಾಗ್ಸ್ ಸೂಪರ್ ಬ್ರೋ ಪಂಡೇರು ಬೊಕ್ಕ ಹರ್ಷಿತಾ ಕುಲಾಲ್ ನವೀನ್ ಅನ್ನ ನಿಮಗೆ ನೀವೇ ಸರಿ ಸಾಟಿ ಎಂದು ಪಣಂದುಲ್ಲೇರು ಹಿತೇಶ್ ಕುಲಾಲ್ ಸಾರಿ ಹಿತೇಶ್ ಕುಲಾಲ್ ನವೀನ್ ಅನ್ನ ನಿಮಗೆ ನೀವೇ ಸರಿ ಸಾಟಿ ಪಣಂದುಲ್ಲಾರು
ಅವು ಗೊತ್ತುಜ್ಜಿ ಎಡ್ಡೆ ಆಪುಂಡು ಅಜ್ಜ ಅಂದ ನಿಕುಲು ಎಡ್ಡೆ ಬಂಡಡೆ ಎಂಕು ಖುಷಿ ಆಪುಂಡು ಸ್ವರ ಎಡ್ಡೆ ಉಂಡು ಬಂಡೇರು ಥ್ಯಾಂಕ್ ಯು ಒಂಚೂರು ತಾಲ ಪುರ ಕಲ್ಪೊಡತ್ತೆ ಒಂಚೂರು ಪ್ರಾಕ್ಟೀಸ್ ಕಮ್ಮಿ ಉಂಡು ಅಂತೆ ಮುಖವು ನಮ್ಮ ಮೈಕಡು ಪನ್ನಗ ಒಂಚೂರು ಅಡ್ಜಸ್ಟ್ ಆಪುಂಡು ಇಂಚ ಖಾಲಿ ಪನ್ನಗ ಆತು ಒಂದು ಆಪುಜಿ ನಾರಾಯಣ ಕುಲ ಅಲ್ಲ ಕನ್ನಡು ತಿಗಲೆ ಅವು ಎಂಚಿನ ಪನ್ಪುಣ ನಂಗೆ ಗೊತ್ತು ಜಾನ್ ಎಲ್ಲ ತೂಕ ನಾಡುವೆ ಒಂಚೂರು ಕನ್ನಡ ತಿಗಲ ಅಂದು ಕನ್ನಡ ಪ್ರೀತಿ ತೊಚ್ಪೊಂದುಲ್ಲೆರು ಬೊಕ್ಕ ಹಿತೇಶ್ ಕುಲಾಲ್ ತೆಗೊಳ್ಳಿ ಗೋಲ್ಡನ್ ಬಜಾರ್ ಮಣದಲ್ಲೇರು ಓ ಥ್ಯಾಂಕ್ ಯು ಮಲ್ಲಿಕಕ್ಕ ಬತ್ತೇರು ವೆಲ್ಕಮ್ ಬಲ್ಲೆ ಮಲ್ಲಿಕಕ್ಕ ಲೈಕ್ ಬರ್ಲೆ ಮಲ್ಲಿಕಕ್ಕ ಅರ್ನ ಲೈವ್ ಮುಗಿತು ಬತ್ತೀನಿ ಅಂದು ವೆರಿ ಗುಡ್ ಥ್ಯಾಂಕ್ ಯು ಮಲ್ಲಿಕಕ್ಕ ಸಾರಿ ಇರ್ನ ಒಂದಕ್ಕೆ ಬರ್ರೆ ಆಯ್ಜಿಂಕ್ ಕುಲಾಲ್ ಸಿಸ್ ಮೀನು ಕಜಿಪು ಬ್ರೋ ಪಂಡೇರು ಮಲ್ಲಿಕಕ್ಕ ಹಾಯ್ ಪಣಂದುಲ್ಲೇರು ಲಚ್ಚು ಬ್ಲಾಗ್ಸ್ ಪ್ರಾಕ್ಟೀಸ್ ಬೋರ್ಡ್ ಚೂರು ಪಣದು ಅಂದಂದು ಎಂಕ್ಲು ಜಾಸ್ತಿ ಓಲ್ಲ ಪನ್ಪುಜ ಎಂಚೇನೆ ಇತ್ತೊಂದು ಲೈವ್ ಶುರು ಮಂತಿನಟ್ಟು ಮಕ್ಕಳು ಚೂರು ಪನ್ನೆ ಪನ್ಪಿನಾತೆ ಬೊಕ್ಕ ಇಜ್ಜಿನ ಪ್ರೋಗ್ರಾಮ್ ಇತ್ತು ಇಲ್ಲ ಅಲ್ಲಿ ಮಾತ್ರ ಬೊಕ್ಕ ಓಲ್ಲ ಪಿದೇಬೋದು ಪನ್ಪುಜ ಇಂಚೇನೆ ಚೂರು ಕಲ್ತಿದ್ದೀನಿ ನಾರಾಯಣ್ ಕುಲಾಲ್ ಸ್ವಾಗತ ಮಲ್ಲಿಕಕ್ಕ ಕುಲಾಲ್ ಸಿಸ್ ಹಾಯ್ ಮಲ್ಲಿಕಾ ಸಿಸ್ ಪನೊಂದುಲ್ಲೇರು ಮಲ್ಲಿಕಾ ದುಬೈ ವೆಲ್ಕಮ್ ಪನೊಂದುಲ್ಲೇರು ಮಲ್ಲಿಕಾ ದುಬೈ ಇನ್ಸಿಸ್ ಹಾಯ್ ಪನೊಂದುಲ್ಲೇರು ಭಾವ್ಯ ಹಾಯ್ ಇನ್ಸಿಸ್ ಅತ್ತ ಎಲ್ಲೆನ್ ಸಿಸ್ ಓ ಯಾನ್ ಅವಿನ ಇನ್ಸಿಸ್ಂದೇ ಓದು ನಾನು ತೂಪಿನ ಮಕ್ಕಳು ದಾಯಿ ಇನ್ಸಿಸ್ ಬರೀಪೇರು ಅಂದು ಓಕೆ ಭವ್ಯ ಹಾಯ್ ಮಲ್ಲಿಕಾ ಸಿಸ್ ಪಣಂದುಲ್ಲೇರು ಮಲ್ಲಿಕಾ ದುಬೈ ಭವ್ಯ ಸಿಸ್ ಹಾಯ್ ಪಣಂದುಲ್ಲೇರು ಪಾಡ್ಲೆ ಮಾತೆಲ್ಲ ಮಲ್ಲಿಕಾಗ ಹಾಯ್ ಪಲ್ನೆ ಎಲ್ಲೆನ್ ಸಿಸ್ ಕರೆಕ್ಟ್ ಅವು ಸ್ಮಾಲ್ ಎಲ್ಲಿ ಉಂಡತ್ತೆ ಎಂಕ ಐತಲಕ ತೋಜಂದಿತ್ತುಂಡು ಇನ್ನು ತೋಜಂತನು ಓಕೆ ಸಾರಿ ಬೊಕ್ಕ ನಮ್ಮ ಮೇರು ಬತ್ತಿತ್ತೇರು ಪೋಯಿನಾರು ಸತೀಶ್ ಮೇರು ಸರಿತಾ ಶೆಟ್ಟಿ ಅರ್ನ ಹಸ್ಬೆಂಡ್ ಬತ್ತಿತ್ತಾರೆ ಅರ್ನ ಪುದರು ಮಾರತಾನೆ ಇಂಕು ದಾದ ತುಯ್ಯ ಕಡು ತೂಕ ಬಿಸಿ ಉಳ್ಳೇರು ಅಂದು ಬರುವೇರು ಕೊಡವಂತೆ ಪರ್ತಾನ ನನ್ನ ಮನಸ್ಪುರ ಅದು ಬರುವೇರು ಲಚ್ಚು ಬ್ಲಾಗ್ಸ್ ಮಲ್ಲಿಕಾ ಸಿಸ್ಟರ್ ಹಾಯ್ ಪಣಂದುಲ್ಲೇರು ನಾರಾಯಣ್ ಕುಲಾಲ್ ಉಮೇಶ್ ಅಣ್ಣ ಅಂದಂದು ಮರತ್ತನೆ ಅವು ಪಂಡ ಮಸ್ತಿ ಜಂತ ಪುದರ್ ತೂನ ಮರಪುಣ ಇಂಕ ಲಚ್ಚು ಅಣ್ಣ ಹಾಯ್ ಪಣಂದುಲ್ಲೇರು ಲಚ್ಚು ಅಣ್ಣಗೆ ಹಾಯ್ ಪಲ್ಲೆ ಮಾತೆಲ್ಲ ನಾರಾಯಣ್ ಕುಲಾಲ್ ಎಲ್ಲ ಹುಷಾರುಳ್ಳೆ ಮಲ್ಲಿಕಕ್ಕ ಪಣಂದುಲ್ಲೇರು ನಮ್ಮ ಮೂಜಿ ಜನ ತಿಕ್ಕಗನೆ ಪಂಡಲ ಒಂಜಿ ಪ್ಲಾನ್ ಮನ್ಪುಗನೆ ಮಲ್ಲಿಕಕ್ಕ ಲಚ್ಚು ಅನ್ನಿ ಯಾನ್ ಓಲಾಂಡಲ ನಮ್ಮ ಒಂಜಿ ತಿಕ್ಕಗನೆ ಶಾರ್ಜಡ್ ಸಫಾರಿ ಮಾಲ್ಡ ಅವಲ್ಲ ಆತಿತ್ತನ ಯಾವ ನಾರಾಯಣನ್ನ ಬಂಡೇರು ಏರು ಫಂಡದ ಸತೀಶೇರಾ ಇಜ್ಜಿ ಅವು ಸತೀಶನ್ನೇ ಉಮೇಶ್ ಅನ್ನೇ ಪಂಡದ ಅನ್ನ ಪುದರ್ ಆರು ಬತ್ತಿತ್ತೇರು ಲೈವ್ ಹಿಡಿತೆ ಬೊಕ್ಕ ಓಡೆ ಪೋಯರು ಎಂದು ಗೊತ್ತಾಯ್ತು ಇತ್ತೆ ಉಪ್ಪೇರು ಪಂಡ್ರೆ ಅಪ್ಪ ಯಾರು ಹೊರ ಪೋದ್ ಬರ್ಪೇರು ಬೊಕ್ಕ ವನಸಾದ ಮೀನು ಬರ್ಪೇರ ಅವೆಂಚೆ ಜನ ಕಮ್ಮಿ ಆಯ್ನಿ ಹೊರನೇ 9 ಮಂದಿ ಆಗಿ ಜಯಲಕ್ಷ್ಮಿ ಕಡೆಗೊಲಿ ಬತ್ತೇರು ಹಾಯ್ ಜಯಲಕ್ಷ್ಮಿ ಅಕ್ಕ ಇಂಚೊಲ್ಲರು ಸೌಖ್ಯನೇ ವನಸಾಂಡೆ ದಾದೆ ಕಜಿಪು ಲೈಕ್ ಕೊಡ್ತು ಜಡ ಒಂಜಿ ಲೈಕ್ ಕೊರ್ಲೆ ಜಯಲಕ್ಷ್ಮಿ ಕಡೆಗೋಲಿ ಹಾಯ್ ಪಣೊಂದುಲ್ಲೇರು ಮಾತೆಲ್ಲ ಜಯಲಕ್ಷ್ಮಿ ಕಡೆಗೋಲಿಗೆ ಹಾಯ್ ಪಲ್ಲೆ ಉಮೇಶ್ ಇನ್ನ ಉಳ್ಳೇರು ಸಾಂಗ್ ಸೂಪರ್ ಬಂಡೇರು ಓ ಥ್ಯಾಂಕ್ ಯು ಉಮೇಶ್ ಅನ್ನ ರಕ್ಷಣ್ ಕುಲಾಲ ಹಾಯ್ ಲಚ್ಚು ಬ್ಲಾಗ್ಸ್ ತಿಕ್ಕಗವರ ಪಂಡೇರು ಬೊಕ್ಕೊಂಜಿ ಲಚ್ಚನ್ನ ಇರ್ನ ಮೊನಿಟೈಸೇಷನ್ ಆತನೆ ಚಾನೆಲ್ ಎಂಕ್ಲೆ ಪುರ ಅಂತ ಸಪೋರ್ಟ್ ಮಲ್ಪಲೆ ಪಂಡ ಎಂಚ ಫಾಸ್ಟ್ ಮನ್ಪೋಲಿ ಪುರ ಅಂದ ಅವೇ ಒಂಚೆ ಎಂಕ್ಲೆ ಒಂಚೂರು ಇಂದು ಮನ್ಪೋಲಿಂದ ಪಂಡ ಗ್ರೋ ಆವಲಿ ಪಂಡದ ಒಂಚೂರು ಎಂಕ್ಲೆ ಕಲ್ಪಲೆ ಪುರ ಮಲ್ಲಿಕಾ ದುಬೈ ಜಯಲಕ್ಷ್ಮಿ ಸಿಸ್ ಹಾಯ್ ಪಣಂದುಲ್ಲೇರು ಮಲ್ಲಿಕಕ್ಕ ಜಯಲಕ್ಷ್ಮಿ ಸಿಸಿಯನ್ನ ಅತ್ತಿಗೆವೆ ಆರು ಮೂಲೆ ದುಬೈಡ್ ಉಪ್ಪುನು ಕುಲಾಲ್ ಸಿಸ್ ಲಚ್ಚು ಬ್ರೋ ವನಸಾಂಡೆ ಕೇನೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಭವ್ಯ ಓಲ್ಲರ್ ಒಂದು ಕೇನೊಂದುಲ್ಲೇರು ಲಚ್ಚು ಬ್ಲಾಗ್ಸ್ ಎನ್ನ ಆತುಂಡು ಬ್ರೋ ಪಣಂದುಲ್ಲೇರು ಓ ಅಂದೆ ಕಂಗ್ರ್ಯಾಚುಲೇಷನ್ ಎಂಕ್ಲೆಗಳು ಒಂಚೂರು ಸಪೋರ್ಟ್ ಮಲ್ಪಲೆ ಎಂಚ ಎಂಕ್ಲು ಐನಾತು ಬೇಗ ಟಾರ್ಗೆಟ್ ರೀಚ್ ಆವಲಿಂದು ಒಂಚೂರು ಐಡಿಯಾ ಪುರ ಕೊರ್ಲೇವೆ ಇರ್ನ ಇನ್ಸ್ಟಾಗ್ರಾಮ್ ಐಡಿ ಇತ್ತಂದ ಐಡಿ ಕೊರ್ಲೆ ಯಾನಿರಾಗ ಬೊಕ್ಕ ಐಟ ಹಾಯ್ ಕಡಪುರ ಬೊಕ್ಕ ಇರೆಂಕ್ ಇರ್ನ ನಂಬರ್ ಮೀನು ಕೊರಿಯಾಡ ನಮ್ಮ ಎಪ್ಪಲ ಮೀಟಪ್ ಆವಲಿ ಜಯಲಕ್ಷ್ಮಿ ಕಡೆಗೋಲಿ ಹಾಯ್ ಕುಲಾಲ್ ಸಿಸ್ ಹಾಯ್ ಜಯಲಕ್ಷ್ಮಿ ಸಿಸ್ ಪಣಂದುಲ್ಲೇರು ಮಾತೆರ್ಲ ಏರು ಮಾತ ಜಯಲಕ್ಷ್ಮಿ ಸಿಸ್ಗೆ ಹಾಯ್ ಪಂತ ಜರ ಪಲ್ನೆ ಅಂದೆ ಜಯಲಕ್ಷ್ಮಿ ಸಿಸ್ ಒಲ್ಪ ಉಪ್ಪುನಿ ಆರು ಜದಾಪುಡು ಉಪ್ಪುನಿ ಲಚ್ಚು ವ್ಲಾಗ್ಸ್ ವೀಡಿಯೋ ಮಲ್ಪೊಡು ಯೂಟ್ಯೂಬ್ಗೂ ವೀಡಿಯೋ ಮಾತ್ರ ಬೋಡಾಯಿನಿ ಲೈವ್ ದಾಲ ಪ್ರಯೋಜನ ಇಜ್ಜ ಅಂಚಂಡ ಮಾತೆಲ್ಲ ಪನ್ಪೇರಿ ಲೈವ್ ಬತ್ತಂಡ ಎಡ್ಡೆ ಲೈವ್ ಮಸ್ತ್ ಇಂದು ಆಪುಂಡು ಗ್ರೋ ಆಪುಂಡು ಒಂದು
ಅವೇ ಬಂಗೈ ವಿಡಿಯೋ ನಂಗೆ ಡ್ಯೂಟಿ ಮಂತೊಂದು ಪೂರ ಏಪಲ ಪಾಡ್ರೆ ಆಪುಜಿ ವಾರ ಒಂಜಿ ಪಾಡುಲೆ ಆತಿ ಅವಲ ಯಾನು ಊರುಡು ಪುರ ಮಂತೀತಿನಿ ನಿತ್ಯ ಒಂಜಿ ಪಾಡೊಂದುಲ್ಲೆ ಕೋಲದ ಆಯ್ತಾ ಅಂತ ಮುಲ್ಪ ದುಬೈಡ್ ಇಂಚಿನ ದೊಂಬುಡು ದಾದ ವಿಡಿಯೋ ಅನ್ಕೊಂಡು ಗೊತ್ತಾಪಿಚಿ ಲಚ್ಚು ವ್ಲಾಗ್ಸ್ ಚಾನೆಲ್ಡು ಇನ್ಸ್ಟಾ ಇದೆ ಉಂಡು ಓಕೆ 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 ಯಾನ್ ಚೆಕ್ ಮಾಡ್ಪ ಅವೇ ಮಲ್ಲಿಕಾ ದುಬೈ ದೊಂಡೆ ಬಿಚ್ಚದ ಲೈವ್ ಮಲ್ಪುನೆ ಅವು ವೇಸ್ಟ್ ಆಪಗ ಕರ್ಮ ಅಂದೆ ನಮ್ಮ ಇಂಜಿ ಕೆಲಸ ಅನ್ಪಗ ನಮ್ಮವರ ತಿಕ್ಕಗ ನಮ್ಮ 3 ಜನ ತಿಕ್ಕಗ ಅರೆಗ್ಲ ತಿಕ್ಕಗ ಸೊ ಆರು ಪುರ ನಂಗೆ ಐಡಿಯಾ ಕೊರುವೇರು ಶಾರ್ಟ್ಸ್ ಪಾಡ್ಲೆ ಶಾರ್ಟ್ಸ್ ಪಾಡೊಂದುಲೆ ಅಂಡಲ ಎಂಕೊಂಜಿ ನ್ಯೂಸ್ ತಿಕೊಂಡು ಶಾರ್ಟ್ಸ್ದ ವಾಚ್ ಅವರ್ ಕೌಂಟ್ ಆಪುಜಿಗೆ ಆ್ಯಕ್ಚುಲಿ ನಮ್ಮ ರೆಡ್ ವಾಚ್ ಅವರ್ ಸಿಸ್ಟಮ್ ತೋಚ್ಕೊಂಡು ಒಂಜಿ ಯೂಟ್ಯೂಬ್ ಸ್ಟುಡಿಯೋದ ಮೇಯ್ನ್ ಪೇಜ್ ಇಡು ವಾಚ್ ಅವರ್ ಉಪ್ಪುಂಡು ಅವು ನಮ್ಮ ವ್ಯಾಲಿಡ್ ವಾಚ್ ಅವರ್ ಉಪ್ಪುಜಿ ಆತು ಅವಳು ಕಮ್ಮಿ ಉಪ್ಪುಂಡು ಸೊ ವ್ಯಾಲಿಡ್ ವಾಚ್ ಅವರು ಶಾರ್ಟ್ಸ್ ಇಡು ಬರ್ಪೂಜಿಗೆ ಅವು ಏನು ಚಾರ್ಜ್ ಬಿಟ್ಟು ಇಲ್ಲ ತುಯ್ಯ ಅವು ಬರ್ಪೂಜಿ ಪಂಡೇರ ಹಾಕೊಂಡು ಐಟ್ ಬರೀತೀನಿ ಶಾರ್ಟ್ಸ್ ಪಾಂಡ ಒಂಜಿ ನಮ್ಮ ಚಾನೆಲ್ ಅಂತ ಹಂಚಿ ಪೋದು ಮಾತೆಲ್ಲ ವೀಡಿಯೋ ತೊಪ್ಪಿಲ ಕಾಪುಂಡು ಒಂದು ಐಕ್ ಮಾಡೋದ್ರೆ ಶಾರ್ಟ್ಸ್ ಪಾಡೋಡು ಅಲ್ಲ ವಾಚ್ ಅವರ್ ಕೌಂಟ್ ಆಪುಜಿ ಪನ್ಪೇರು ಮಲ್ಲಿಕಕ್ಕ ತೆಲ್ತೊಂದುಲ್ಲೇರು ದುಬೈಡ್ ವೀಡಿಯೋ ಮಾಡ್ತಿಂಡ ಜನಲ ಪೋವು ಮೊಬೈಲ್ ಪೋವು ದೊಂಬು ಒಂದು ಮಾಡ ನಂದಿ ಬಕ್ಕ ಹೀಟ್ ಆಪುಂಡು ಫುಲ್ಲು ಶಾರ್ಟ್ಸ್ 2 ಮಿಲಿಯನ್ ವ್ಯೂಸ್ ಆವುಡು ಆತ ಆಪುಜಿ ನಮ್ಮ ಶಾರ್ಟ್ಸ್ ಅಂಚ ವೈರಲ್ ಆಪುಜಿಯ ಅಂಚಾದು ಲಚ್ಚು ವ್ಲಾಗ್ಸ್ ವಾಚಿಂಗ್ ಕೌಂಟ್ ಆಪುಜಿ ಅಂಡ ಚಾನೆಲ್ ಗ್ರೋ ಆಪುಂಡು ಅಂದಂದ ಅವು ಕರೆಕ್ಟ್ ಅಂಚ ಪಾಡೊಂದುಲ್ಲೆ ಎಂಕ್ಲು ಶಾರ್ಟ್ಸ್ ಪೋಪುಂಡು ಹೊರ ಒಂಜಿ ಸಾರ 200 400 ಅಂಚ ಬರ ಪೋಪುಂಡು ಸೊ ಇತ್ತೆ ಎಂಕ್ಲ ಪೊಸತತೆ ಜಾಸ್ತಿ ಐಕೆ ಎಂಕ್ಲು ಟೈಮ್ ಕೊರೊಂದಿಜ್ಜಿ ಅಂಚಾದು ಒಂದು ಇತ್ತೆ ಎಂಕ್ಳಿಗೆ ಯಾರ ಪಂಡೇರು ಲೈವ್ ಬತ್ತಂಡ ವಾಚ್ ಅವರು ಬೇಗ ತಿಕ್ಕೊಂಡು ಬೊಕ್ಕ ಮಾತೆರ್ಲ ಬರೊಂದುಲ್ಲೇರು ಪಂಡದು ಎಂಕ್ಳು ಒಂಜಿ ಟ್ರೈ ಮನ್ಪುಂಡು ಟೈಮ್ ಇಜ್ಜಿಂಡಲ್ಲ ರಾತ್ರಿ ಹಿಡಿತಲ್ಲಿ ರೆಸ್ಟ್ದ ಟೈಮ್ ಉಂಡು ಎಂಕ್ಲು ಒಂದು ಮಂತೊಂದುಲ್ಲ ಒಂಚೂರ್ದಲ್ಲ ಆವಾಡಂದು ಲಚ್ಚು ವ್ಲಾಗ್ಸ್ ಸರಿತಾ ನವೀನ್ ಉಮೇಶ್ ಅನ್ನ ಪಣೊಂದುಲ್ಲೇರು ಮಲ್ಲಿಕಾ ದುಬೈ ಶಾರ್ಟ್ ವೀಡಿಯೋ ಎನ್ನ ಇತ್ತೆ ಮಸ್ತ್ ಡೌನ್ ವ್ಯೂಸ್ ಬರ್ಪುಜಿ ಬರ್ಪುನಿಂದು ಬಂಡೇರ ಅಂದ ಲಚ್ಚು ವ್ಲಾಗ್ಸ್ ಎನ್ನಡ 5 ಚಾನೆಲ್ ಉಂಡು 2 ಮೊನೋ ಆತುಂಡು ಓ ಅಂದೆ ಈರಪ್ಪಂಡ ಐಟ್ ಮಾಸ್ಟರ್ ಆತಾರೆ ಇರೆಗಂಚ ತಿಕ್ಕೊಡೆ ಎಂಕುಳಪ್ಪಂಡ ಮಲ್ಲಿಕಕ್ಕ ಏಪ ತಿಕ್ಕಗ ಈರೊಂಜಿ ಪಲ್ನೆ ಡೇಟ್ ನಾರಾಯಣ್ ಕುಲಾಲ್ ಲೈವ್ಡ್ ಡಬ್ಲ್ಯೂ ವಾಚ್ ಆಪುಜಿಗೇನಾ ಸರಿತ ನವೀನ್ ಹಾಯ್ ಲಚ್ಚನ್ನ ಭವ್ಯ ಹಾಯ್ ಪಣೊಂದುಲ್ಲೇರು ಎಂಕ್ ಚಾರ್ಜ್ ಜಿಪಿಟಿ ಯಾನ್ ಕೇಂಡೆ ಅಕ್ಕುಲ್ ಪನ್ ಪೇರ ಆಪುಂಡು ಪಂಡ ಲೈವ್ಡ್ ವಾಚ್ ಅವರ್ ಬರ್ಪುಂಡು ಪನ್ಪೇರು ಅಂಡಲ ಎಂಚಂದು ಗೊತ್ತುಜಿ ಎಂಕ್ ವಾಚ್ ಅವರ್ ಬರೋದುಂಡು ಬಟ್ ವ್ಯಾಲಿಡ್ ಅಂತ ಕಮ್ಮಿ ತೋಚ್ಪೋಂದುಂಡು ಅವು ಎಂಚದಾದದ್ದು ಹೆಂಗೆ ಗೊತ್ತುಜಿ ವಾಚ್ ಅವರ್ಗೆ ಒಂದುವೇ ವೇ ಉಪ್ಪುನಿ ಲೈವ್ ಓನ್ಲಿ ಅಂದೇ ಚ ಜಯಲಕ್ಷ್ಮಿ ಕಡೆಗೋಲಿ ಲೈಕ್ ಕೊರಿ ಇರ್ಲಲ್ಲ ಲಚ್ಚು ವ್ಲಾಗ್ಸ್ ಇರೋಲ್ಲ ಬರ್ಪರ ಲಕ್ಷನ್ ಕುಲಾಲು ಓ ಅನ್ನೊಂದುಲ್ಲೇರು ಒಂಜಿ ಪ್ಲ್ಯಾನ್ ಮನ್ಪ್ಲೆ ಲಚ್ಚನ್ನ ನಮ್ಮ ತಿಕ್ಕಗ ಹೊರ ಪಂಡಲ್ಲ ಮೇರ್ಲ ಮಲ್ಲಿಕಕ್ಕ ದಾದ ಮನ್ಪೇರು ತೂಕ ಮಲ್ಲಿಕಕ್ಕ ಯಾನು ಈರು ಹೊರ ಮೀಟ್ ಹಾಕ ಬೊಕ್ಕೊಂದಾಲ ನಮ್ಮ ಒಂಜಿ ಪ್ಲ್ಯಾನ್ ಮನ್ಪಗ ಇರಡ ಐತಿನ ಒಂಚೂರು ಅನುಭವ ಪ್ರೇಂಕ್ಲೆ ಕೊರ್ಲೆ ಇರ್ಲ ಟ್ರಯಾಂಗಲ್ ಕೂಕಿ ಪಣೊಂದುಲ್ಲೇರು ಜಯಲಕ್ಷ್ಮಿ ನಿನ್ನ ವನಸಾಂಡ ಹಾಕೇಂಡೇರು ಎನ್ನ ವನಸಾಂಡೆ ನಾನು ದೋಸೆ ತಿಂಡೆ ಲೈವ್ಡೆ ಮಾತೆರೆಗಳ ತೊಜ್ಪಾದ ದೋಸೆ ತಿಂಡೆ ಲಚ್ಚು ವ್ಲಾಗ್ಸ್ ಬರೋಂದು ಉಪ್ಪು ಬಂಡೇರು ಓ ಅಂದೆ ಸೊ ಅವೊಂಜಿ ಡೌಟು ಸರಿಯತೆ ಯೂಟ್ಯೂಬ್ ಸ್ಟುಡಿಯೋ ಉಂಡತೆ ಐಟ್ ಎದುರುಡು ಒಂಜಿ ವಾಚ್ ಅವರ್ ತೊಚ್ಪೋಂಡು ಅವಿತ ಎನ್ನ 4K ತೊಚ್ಪೋಂಡು ಬಟ್ ಉಲೈಡ್ ಅರ್ನ್ ಸ್ಟೇಜ್ ಇಡ್ಬೋದು ತೂನಾಗ ಓನ್ಲಿ 970 ಅಂಚ ತೊಚ್ಪೋಂದುಂಡು ಸೊ ಅವು ಎಡ್ಡೆ ವಾಚ್ ಅವ್ರನ್ನ ಮಾತ್ರ ಕೌಂಟ್ ಮಾಡ್ಪೋಣ ಅಂದತೆ ಮೊನಿಟೈಸೇಷನ್ಗೆ ನಾರಾಯಣ್ ಕುಲಾಲ್ ಕೂಕಿ ಪಣೊಂದುಲ್ಲೇರು ಟ್ರಯಾಂಗಲ್ ಕೂಕಿ ಪಣೊಂದುಲ್ಲೇರು ಸರಿತಾ ನವೀನ್ ಹಾಯ್ ಜಯಕ್ಕ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಎಂಚ ಉಳ್ಳರು ಕೂಕಿ ಕೇಂದುಲ್ಲೇರು ಮಲ್ಲಿಕಾ ದುಬೈ ಎನ್ನ ಹಸ್ಬೆಂಡ್ ಫುಲ್ಲು ಬ್ಯುಸಿ ಇತ್ತೆ ಟೈಮ್ ಉಪ್ಪುನಾಗ ಪನ್ಪೆ ಎನ್ನ ಹಸ್ಬೆಂಡ್ ಫುಲ್ಲು ಬ್ಯುಸಿ ಇತ್ತೆ ಟೈಮ್ ಉಪ್ಪುನಾಗ ಪನ್ಪೆ ಓಕೆ ನೋ ಪ್ರಾಬ್ಲಮ್ ಲಚ್ಚು ವ್ಲಾಗ್ಸ್ ಒಂಜಿ ಲೈವ್ ವೈರಲ್ ಆತುಂಡು 647K ಓ ಅಂದೆ ಆತ ವೈರಲ್ ಅಂಡ ಪಕ್ಕ ದಾನೆ ಇರೆಗು ಎಡ್ಡದೆ ಎಂಕಲಂಪುರ 14-25 ಆತೆ ಪೋಂದುಂಡಿತ್ತೆ ಕಾಂಗ್ರಾಟ್ಸ್ ಪಂಡ ಇರಡ ಎಕ್ಸ್ಪೀರಿಯನ್ಸ್ ಉಂಡು ಒಂದಾಂಡ ಆತೆ ಟ್ರಯಾಂಗಲ್ ಕುಕ್ಕಿ ಯಾನು ಹುಷಾರುಳ್ಳೆ ಈರು ಎಂಚ ಉಳ್ಳಾರು ನಾರಾಯಣ್ ಕುಲಾಲ್ ಭವ್ಯ ಅಕ್ಕ ಉಳ್ಳಾರ ಅಂತ ಕೇಂದ್ರಲೇರು
ಭವ್ಯ ಅಕ್ಕ, ಪಿಂಕಿ ಅಕ್ಕ, ಹರ್ಷಿತ್ ಅಕ್ಕ ಪೂರ ಓಡೆ ಪೋಯಿರು ಪೂರ ಬರ್ಪೇರು ಮಾರೆ ಬತ್ತದ ಮೆಸೇಜ್ ಮಾಡು ಜರತ್ತ ಆಯ್ತ ಮನ್ಪುಡು ಮೊಕಲ್ ಪುರ ಮನಸ್ಸು ಮಂತಂದುಲ್ಲೇರ ಧನಂಜಯ ಅಣ್ಣ ಒಂಜಿ ಮೆಸೇಜ್ ಪಾಡ್ಲೆ 5 ನಿಮಿಷ ಗೊಂಡಾಲ ಒಂಜಿ 2 ಮೆಸೇಜ್ ಪಾಡ್ಲೆ ಇರ್ಲ ಎಂಕ್ಲೆಗೆ ತೂವೊಂದುಲ್ಲಾರಿಂದ ಆಪುನ ಅಪಗ ಮಲ್ಲಿಗೊದ್ದು ಬೈ ದಾದ ಗೊತ್ತಾ ನರೇಂಕುಲ ಪಿಂಕಿ ಅಕ್ಕ ರಡ್ಡಿಯ ಕಾಮೆಂಟ್ ಪಲ್ಲೆ ಮಲ್ಲಿಕ ಅಕ್ಕ ದಾದೆ ಪಲ್ಲೆ ನಮಕ್ ಗ್ರೋಗು ಬೋರ್ಡ್ అయిన ಪೂರ ವಿಷಯ ಬೋರ್ಡ್ ಕುಲಾಲ್ ಸಿಸ್ ಉಲ್ಲೆ ಪನೊಂದುಲ್ಲೇರು ಥ್ಯಾಂಕ್ ಯು ಕುಲಾಲ್ ಸಿಸ್ ಹಿತೇಶ್ ಕುಲಾಲ್ ವನಸಾಂಡೆ ಕೇನಂದುಲ್ಲೇರು ಯಾನ್ ಲೈವ್ ಡಿ ದೋಸೆ ತಿನ್ನಿ ಜನಕ್ಲೆ ಪೂರ ದೋಸೆ ತೊಜ್ಪಾದು ದೋಸೆ ತಿಂಡೇನು ಸುಮಕ್ಕ ಇತ್ತೇರು ಸುರೂಟು ಬೊಕ್ಕ ಒಡೆ ಪೋಯರಿಂದ ಇಜ್ಜಾರ್ಲ ನಿನ್ನೆ ಮನಸಾಂಡ ಹಿತೇಶ್ ಕುಲಾಲ್ ಎಂಚ ಉಳ್ಳಾರ ಇರು ಇರೆಗ್ ಒಂದು ತಿಕ್ಕ ತಿನ್ಗೆತ್ತೆ ಕೊಡೆ ಎಂಚಿನ ಅವು ಎಂಕು ತೂತಿಜ ಓಲ್ಲ ಪಾಡ್ದಿಜಾರ ಇರು ಕಂಗ್ರ್ಯಾಚುಲೇಷನ್ ಪಂತೇರು ಪೂರ ನಮ್ಮ ಲೈವ್ ಇಡ್ತಿನಕಲ್ ಕೊಡೆ ಮಲ್ಲಿಕ ದುಬೈದ ವಿಡಿಯೋ ಮಲ್ತುಂಡ ನಮಕ್ ಫೈನ್ ಉಂಡುಗೆ ಲೈಸೆನ್ಸ್ ಬೋರ್ಡು ಪನ್ಪೇರ 2,000 ದರಮ್ಸ್ ಅವು ಏರ್ ಪಂಡಿನಿ ಅಂಚದಾಲ ಇಜ್ಜಪ್ಪ ಅಂಚದಾಲ ಇಜ್ಜಿ ದುಬೈದ ವಿಡಿಯೋ ಮಲ್ತುಂಡ ನಮಕ್ ಫೈನ್ ಉಂಡುಗೆ ಲೈಸೆನ್ಸ್ ಬೋರ್ಡು ಪನ್ಪೇರು 2,000 ದಿರಮ್ಸ್ ಇಚ್ಚಪ್ಪ ಅಂಚದಾಲ ಯೂಟ್ಯೂಬ್ ಪಾಡ್ರೆ ಒಲ್ಪಲ ಇಜ್ಜ ಅಂತ ಹೋಜು ಮಸ್ತ್ ವಿಷಯ ಉಂಡು ಫೇಸ್ ತೊಜ ಪಾದ ವಿಡಿಯೋ ಮಲ್ಪಲೆ ಮಸ್ತ್ ವಿಷಯ ಉಂಡು ಫೇಸ್ ತೊಜಪಾದೆ ವಿಡಿಯೋ ಮಲ್ಪಲೆ ಪಂಡ ಇಂಚ ಲೈವ್ ಒಂದು ಇತ್ತೆ ಒಂದು ಫೇಸ್ ಲೈವ್ ಅತ್ತೆ ಫೇಸ್ ತೊಜಪಾದೆ ಅತೆ ಮಸ್ತ್ ವಿಷಯ ಉಂಡು ಫೇಸ್ ತೊಜಪಾದ ಲೈವ್ ವಿಡಿಯೋ ಫೇಸ್ ತೊಜಪಾದ ವಿಡಿಯೋ ಮಲ್ಪಲೆ ಓಕೆ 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 ಲಚ್ಚನ್ನ ಇರೇ ಗೊತ್ತಿತ್ತಿನ ವಿಷಯನ ಪೂರ ಎಂಕ್ಲೆ ಒಂಚೂರು ಪಲ್ಲೆ ಅವೇ ಅವು ಫೈನ್ ಪುರದಾಲ ಇಜ್ಜ ಅಂದೆ ಯಾನಿ ತೆಂಚಿನ ಚಾಟ್ GPT ಕೇನುವೆ ಅಕ್ಕಳು ಪೂರ ಫನ್ ಪೇ ರೈಟ್ ಲಚ್ಚು ಬ್ಲಾಗ್ಸ್ ಅಂಚದಾಲ ಇಜ್ಜಿ ಪನೊಂದುಲ್ಲೇರು ಮಲ್ಲಿಕ ಒಂಜಿ ದಿನ ಯಾನ್ ಮೊಬೈಲ್ ತೂಯಿನಿ ಅವು ಕೆಲವರು ಪೊಕ್ಕಡೆ ಪೋಡಿಗಟ್ಟದು ಪಾಡ್ವೇರಿ ಕೆಲವು ವೀಡಿಯೋ ಪೊಕ್ಕಡೆ ನಮ್ಮನ್ನು ಪೋಡಿಗಟ್ಟವರು ಹೊಸ ಕ್ರಿಯೇಟರ್ ನಕಲು ಎಂಚಿನೆಲ್ಲ ಮನ್ಪೇರಂದು ಪೋಡಿಗಟ್ಟವರು ಆತೆ ನಮ್ಮ ಫೇಸ್ ವ್ಯಾಲ್ಯೂ ಇನ್ಕ್ರೀಸ್ ಮಾಡ್ಬೋದು ಕರೆಕ್ಟ್ ಅವು ಒಂದು ಪಂಡ ಎಂಕ್ಲೆಗುತ್ತೆ ಪಂಡ ನಮ್ಮ ಅವು ನಮ್ಮ ಒಂಚ ಕೆಲವು ಕೊಡಿ ಪೋಪತ್ತೆ ಅಪ್ಪಗ ಪುರ ನಮ್ಮನ್ನು ತೊಚ್ಪಾಯರ ಹಾಪುಂಡು ಬಟ್ ಕೆಲವು ಪ್ರೋಗ್ರಾಮನ್ನು ಪುರ ಮನ್ಪುನಾಗ ನಂಗೆ ಪ್ರೋಗ್ರಾಮ್ದ ಶೂಟ್ ಮನ್ಪೊಂಡದ ಅದನ್ನೆಲ್ಲ ಮತ್ತೆ ಆಟ ಇತ್ತು ಮುರಣಿ ಆಟದ ಮಂತೆಯನ್ ಬೊಕ್ಕ ಅಪ್ಪಗ ಪುರ ನಮ್ಮ ಜಾಸ್ತಿ ಫೇಸ್ ತೊಚ್ಪಾಯರ ಹಾಪು ಜತೆ ಇಂಚ ತಿರ್ಗೊಂದು ಪುರ ಅಂಟ ಫೇಸ್ ತೊಚ್ಪಾಯರ ಹಾಪು ನಮ್ಮ ಪಣೊಂದು ಪುರ ಪೋಯರೆ ಅವು ಇತ್ತೆ ಮನ್ಪೆರಂತೆ ದೊಂಬ ತಂದಿತ್ತೆ ಪೋಪು ಜಂಗುಳು ಸಂಡೆ ಓಡೆಲ್ಲ ಇಂಚಾದು ನಾನಂತೆ ಚಳಿ ಮಣ್ಣಾಗ ತಿರ್ಗಿನಾಗ ಪುರ ಪನೋಲಿ ಮನ್ಪೋಲಿ ಅಂತೆ ನನ್ನ ಮನ್ಪೆರಂಡು ಅದನ್ನೆಲ್ಲ ತೂ ಓಡಿತೆ ಅಂಚದ ಅಲಜ್ಜಿ ವೀಡಿಯೋಸ್ಗೂ ಪನ್ನಿ ನಾರಾಯಣಕುಲನ ಮಲ್ಲಿಕ ದುಬೈ ಒಂಜಿ ದಿನ ಯಾನು ಮೊಬೈಲ್ ತೂಯಿನ ಲಚ್ಚು ಬ್ಲಾಗ್ಸ್ ನಮ್ಮ ಫೇಸ್ ವ್ಯಾಲ್ಯೂ ಇನ್ಕ್ರೀಸ್ ಮಾಡ್ಕೊಡು ಅಂತ ಕರೆಕ್ಟ್ ಹಿರೇಗೋರ ತಿಕ್ಕೊಡೆ ಎಂಕುಲು ಎಂಚಿನಂಡಲ್ಲ ಮಂತದವೇ ತೂಕ ಒಂಜಿ ಟೈಮ್ ದಿಪ್ಪುಗ ನಮ್ಮ ಪಂಡಲ್ಲ ಲೈವ್ ಕ್ಯಾನ್ಸಲ್ ಮಂತದಲ್ಲ ನಾರಾಯಣ್ ಕುಲಾಲ್ ಕೂಕಿ ಅಕ್ಕ ಓಲ್ಲರಿಯೇ ನಾರಾಯಣ್ ಕುಲಾಲ್ ಕೂಕಿ ಅಕ್ಕ ಓಲ್ಲರಿಯೇ ಪಣದುಲ್ಲೇರು ಮಲ್ಲಿಕ ದುಬೈ ಆಟಿಡೊಂಜಿ ದಿನ ಯಾನು ಕೋಡೆ ವಿಡಿಯೋ ತೂಯೆ ನವೀನನ್ನ ಓ ಅಂದೆ ಅವು ಪೋಯಿ ವರ್ಷದ ಈ ವರ್ಷದ ಏಪಂದು ಗೊತ್ತುಜ್ಜಿ ಪಂಡೆಡ ಮನ್ಪುಗ ಅವೇ ಲಚ್ಚು ಬ್ಲಾಗ್ಸ್ ಯಾನು ಇರೆಗ್ಲ ಮೆಸೇಜ್ ಪಾಡುವೆ ನಮ್ಮ ಒಟ್ಟಿಗೆ ಪೋಯಿ ಅವ್ರು ಪೂರ ವಿಡಿಯೋ ಅಂತ ಪಾಡುಗ ನಮ್ಮನ ಲಚ್ಚು ಬ್ಲಾಗ್ಸ್ ಫೈನ್ ಉಂಡು ನಮ್ಮ ಕಂಪೆನಿದ ಬಗ್ಗೆ ಎಲ್ಲೇ ಮಲ್ತದು ತೊಜಪವನ ದುಬೈನ ಎಲ್ಲೇ ಮಲ್ತು ಮಲ್ಪುನ ಅವು ಅಂದು ಅವೇನು ಪುರ ಮನ್ಪೆರ ಬಲ್ಲಿ ನಮ್ಮ ದುಬೈನ ಪುಗಾರೋಡು ಬೊಕ್ಕ ನಮ್ಮನ್ನ ಏರೇನ ಇಂದು ಮನ್ಪೆರ ಬಲ್ಲಿ ದುಬೈನ ಪುಗಾರ್ದು ಪಾಡೋಡು ಏಪಲ್ಲದಲ್ಲ ಪಾಡ್ರೆ ಎತ್ತಿಂದ ಯಾನ ಅಂಚ ಪುರ ವಿಡಿಯೋ ಮನ್ಪುಜಿ ಯಾನ್ ಜಸ್ಟ್ ನಮ್ಮ ಒಂದು ಪುರ ತಿರ್ಗುನ ಪಾರ್ಕ್ಗೆ ಪೋಪಿನ ಬೊಕ್ಕ ನಮ್ಮ ಒಂದು ಉಂಡತೆ ಸಫಾರಿ ಬೊಕ್ಕ ಡೆಸರ್ಟ್ ಸಫಾರಿ ಅವು ಪುರ ಮಾತ್ರ ಪಾಡ್ದೀನಿ ಬಂಚ ಜಾಸ್ತಿ ವಿಡಿಯೋ ಪಾಡ್ದಿಜ್ಜಿ ಜಾಸ್ತಿ ಕೆಲವು ಪಾಡ್ರೆ ಉಂಡು ಮುಲ್ಪದ ಪುರ ಎಡ್ಡೆಡ್ಡೆ ವಸ್ತಲೇಂ ಪುರ ಅಂಡಲ ಪುರ್ಸೊತಿ ಯಾವಜಿಂದು ಬಂಗಾಪುನಾತೆ ಜಯಲಕ್ಷ್ಮಿ ಕಡೆ ಒಲ್ಲಿ ಹಾಯ್ ಈರು ಲಚ್ಚನ್ನೇ ಏಪ ವಿಡಿಯೋ ಮನ್ಪುನಿ ಡ್ಯೂಟಿ ಪುರ ಆದಿ ಹತ್ತು ಐತಾರ್ದಾನಿ ಪಿದೆ ಪೋಪಾರೆ ಏಪಲ ವಿಡಿಯೋ ಮನ್ಪೆರೆ ಹಾಯ್ ಜಯಕ್ಕ ಪಣದುಲೆ ನಾರಾಯಣ್ ಕುಲಾಲ್
ರಕ್ಷಣನ್ನ ದೂರ ಪೋಯಿರಿ ಲಚ್ಚು ಬ್ಲಾಗ್ಸ್ ಜಾಬ್ ರಿಲೇಟೆಡ್ ಮಲ್ಪುಲೆ ಪನ್ಪೇರು ಜಾಬ್ ರಿಲೇಟೆಡ್ ಬಂಗಾಯಿ ಹಿತೇಶ್ ಕುಲಾಲ್ ಎಂಕ್ ಇರ್ಲಕ್ಕ ಬೋಲ್ಡ್ ಆವಡಂಡ ದಾದ ಮಲ್ಪೊಡಿ ಎಂದು ಪನ್ನರು ಏರೆ ಎಂಕಗೆನ್ನ ಇರೆಲಕ್ಕ ಬೋಲ್ಡ್ ಆವಡಂಡ ದಾದ ಮಲ್ಪೊಡಿ ಇಂಚೆ ಮಂಡೆನಾ ಮಂಡೆ ಬೋಲ್ಡ್ ದಾದ ಎಂಕ ಅರ್ಥ ಇಂಚೆ ಎಕ್ಸ್ಪ್ಲೇನ್ ಮಂತ್ ಪನ್ನೆ ಮಲ್ಲಿಕಾ ದುಬೈ ಎಡ್ಡೆ ಆಪುಜಿ ವಿಡಿಯೋ ಮಲ್ಪೆರೆ ಮಾರ್ಕೆಟ್ ಕೆಲವರ ಕಣ್ಣು ಮುಚ್ಚಂದೆ ತೂಪೇರು ಎಂಕ್ಲ ಹೊರ ರೆಡ್ಡೆ ಆಪುಜಿ ಅಂಚಿನಿ ಅಂಡಲ ಯಾನು ಟ್ರೈ ಮಲ್ಪೆ ಮೀನ ಮಾರ್ಕೆಟ್ದ ವಿಡಿಯೋ ಪಾಡೋಡು ಒಂದಿಲ್ಲ ಏಪ ಪೋಪಿನಿಂದ ಇಂದು ಇಜ್ಜಿ ಟೈಮ್ ಇಜ್ಜಿತ್ತೆ ಅಂಚ ನನ್ನ ಪಾಡೋಡವ್ರ ಮೀಂದ ಮಾರ್ಕೆಟ್ದ ಲಚ್ಚು ವ್ಲಾಗ್ಸ್ ಪೋಂಡ ವಿಡಿಯೋ ಇಜ್ಜಿನ ಶಾರ್ಟ್ಸ್ ಇಜ್ಜಿಂಡ ಲೈವ್ ಪೋಂಡ ವಿಡಿಯೋ ಇಜ್ಜಿನ ಶಾರ್ಟ್ಸ್ ಇಜ್ಜಿನ ಲೈವ್ ಓ ಅಂದೆ ಓಕೆ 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 ನಾರಾಯಣ್ ಕುಲಾಲ್ ಬೊಲ್ದು ಬನ್ಯ ಬೋಲ್ಡ್ ಬನ್ಯ ಬೊಲ್ದು ಓಕೆ ಓಕೆ ಬೊಲ್ದು ಪಂಡ ಏರು ಬೊಲ್ದು ಮನ್ಪುನಿ ಏರೇನು ಬೊಲ್ದು ಮನ್ಪುನಿ ಇರ್ಲಕ್ಕ ಬೊಲ್ದು ಅವಡಂಡ ಯಾರು ಬೊಲ್ದಾತೇನಾ ಇಚ್ಛಪ್ಪ ಅವು ಲೈಟ್ ಬಾರ್ದು ತೋಜುನದ ನನಗೆ ಓಡೆ ಪೋಯ್ರಿ ರಕ್ಷನ್ ಪುರ ಮೆಸೇಜ್ ಇಜ್ಜಿ ರಕ್ಷನ್ ಲಿಖಿತ್ನ ಹಿತೇಶ್ ಪಿಂಕಿನ ಹರ್ಷಿತನ ಒಳ್ಳೆರು ಮಕ್ಕಳು ಪುರ ಲಚ್ಚು ಬ್ಲಾಗ್ಸ್ ಇರ್ನ ವಾಯ್ಸ್ ಎಡ್ಡೆ ಉಂಟು ಈರು ಎಕ್ಸ್ಪ್ಲೈನ್ ವೀಡಿಯೋ ಮಲ್ಪಲೆ ಪಂಡೇರು ಎಕ್ಸ್ಪ್ಲೈನ್ ವೀಡಿಯೋ ಅತೆ ಒಂಚೂರು ಅವೇ ಒಂಚೂರು ಪಂಡ ಇಂಕ್ಲ ನರ್ವಸ್ ಆಪುಂಡು ಪೋಡಿ ಎಲ್ಲ ಆಪುಂಡು ಅಂತ ಎಂಚ ಒಂಚೂರು ಸಪೋರ್ಟ್ ಏರ್ಲ ಇತ್ತು ಎಡ್ಡೆ ಆಪುಂಡು 2 ಜನ ಪುನಃ ಪುರ ಊರಿಡು ಪುರ ಇಂಕೊಂಚೂರು ಕಾನ್ಫಿಡೆನ್ಸ್ ಬರ್ಪುಂಡು ಇನ್ನು ಜೋಕುಲು ಪುರ ಒಳ್ಳೆಯರು ಕೆಲವರು ಅಂಚ ಕುಲಾಲ್ ಸಿಸ್ ಉಲ್ಲೆ ಬಣ್ಣೊಂದಿಲ್ಲೇರು ಮಲ್ಲಿಕಾ ದುಬೈ ಎನ್ನ ವೀಡಿಯೋಡು ಫೇಸ್ ಪ್ಯಾಕ್ ಉಂಡು ಐನು ತೂಳು ಹಿತೇಶ್ ಅನ್ನ ಬಣ್ಣ ಉಂಡು ಕುಲಾಲ್ ಸಿಸ್ ಗುಡ್ಡು ಬಣ್ಣೊಂದಿಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ಯಾನು ಉಲ್ಲೆ ಬಣ್ಣೊಂದಿಲ್ಲೇರು ಕುಲಾಲ್ ಹೃದಯ ಸಮುದ್ರ ಕಲಕಿ ಪನ್ನೊಂದುಲ್ಲೇರು ಬೋರ್ಡ್ ಅವು ಐ ಪಿಚ್ ಬಂಗ ಮೈಕೈ ಜನ ನಂಗೆ ಕುಲಾಲ್ ಸಿಸ್ ದಾದ ಅಂಡಲ ಪಾತೇರ್ಲಿ ಪನ್ನೊಂದುಲ್ಲೇರು ಕೂಕಿ ಅಕ್ಕ ಪಾತೇರ್ಲಿ ಲಚ್ಚು ಬ್ಲೌಸ್ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಕೋರ್ಲೆ ಪನ್ನೊಂದುಲ್ಲೇರು ಇತ್ತೆ ಸಾಧಾರಣ ಅಂಚನೆ ವಾಯ್ಸ್ ಕೋರ್ದೆ ಮನ್ಪುನಿ ನಾನು ಒಂಚೂರು ಐಡಿಯಾ ತಿಕ್ಕೊಡಿ ಎಂಕ ದಾಲ ಐಡಿಯಾ ತಿಕ್ಕೊಂಡು ಜವ ಯಾನವರ ಇರೇನು ಮೀಟ್ ಆಪ ಎಂಚಂಡಲ್ ಮಂತದ್ದು ಓಕೆ ಒಂಚೂರು ಎಂಕ ಇರ್ನ ಐಡಿಯಾ ಪೂರ ಕೊರಿಯಾಡ ಒಂಚೂರು ಹೆಲ್ಪ್ ಆವು ತೊಂದರೆ ಇಜ್ಜತೆ ನಾರಾಯಣ್ ಕುಲಾಲ್ ಭವ್ಯ ಅಕ್ಕ ಉಳ್ಳರ ಭವ್ಯ ಅಕ್ಕ ಒಳ್ಳೆಯರು ಇಜ್ಜಿರಲ್ಲ ಭವ್ಯಕ್ಕ ಇಜ್ಜಿರತ್ತ ಟ್ರಯಾಂಗಲ್ ಕುಕ್ಕಿ ದಾದ ಪಾತೇರು ನೀರು ಪನ್ಪೆ ಮಂದಾರಕ್ಕ ನಡೆಗೆ ಬತ್ತರ ಭವ್ಯ ಮಂದಾರಕ್ಕ ನಡೆನೆ ಪೋತೆರ ಅಂದಾಪುಡು ಅವೇ ಇಜ್ಜೆರಿತ್ತೆ ಟ್ರಯಾಂಗಲ್ ಕುಕ್ಕಿ ಪಲ್ನೆ ಪನದುಲ್ಲೇರು ಕುಲಾಲ್ ಸಿಸ್ ಯಾನು ದೋಸೆ ಮಲ್ತೊಂದುಲ್ಲೆ ಪನದುಲ್ಲೇರು ಅಂದೆ ಏತಾನು ಗಂಟೆ ಎನ್ಮ ಬಂಡ ವರ್ಮ ನಲ್ಪತ್ತೈನು ನಾನು ಇತ್ತೆ ದೋಸೆ ಅನ್ಪುಣೀರು ಕುಲಾಲ್ ಯಾನು ಪನೋಡ ಈರು ಪಲ್ಲೆ ಹತ್ತದಲ್ಲ ಬರೇದು ಮಾತ ಆಂಡೆ ಈರ್ನ ಕೂಕಿ ನೆಕ್ಸ್ಟ್ ಒಂಜಿ ಪದ್ಯ ಪನ್ಕ ನಾವು ಉಂಡಲ್ಲ ದೋಸೆ ಕುಲಾಲ್ ಸಿಸ್ ಲೈಟ್ ವೇಟ್ ಆಯರೇನಾ ಲೈಟ್ ವೇಟ್ ಆಯರೆ ಯಾನು ದೋಸೆ ಎಕಡೆ ತುಚ್ಪದ ಅವೇನೇ ತಿನ್ನೆ ಕಡಲೆ ಪೊಡಿ ನೀರುಳ್ಳಿ ಟೊಮೆಟೊ ಅವೇನು ಪಾಡ್ದು ದೋಸೆ ಮನ್ಪಲೆ ಬೇಗ ತಿನ್ನೆ ಮತ್ತು ಈತ ಲೇಟ್ ತಿಂಡ ಪ್ರಯೋಜನ ಹೆಚ್ಚು ಕುಲಾಲ್ ರಕ್ಷನ್ ಕುಲಾಲ್ ಮಾತ ದೂರ ಪೋಯಿರು ಒಲ್ಲ ಮನಸ್ಸು ಪೋಯಿರ ಧನಂಜಯನೆಲ್ಲ ಸುದ್ದಿಜ್ಜಿ ಒನ ಸಾಯಿಬೊಕ್ಕಲ ಮನಿ ಪೂಜೆರು ನಮ್ಮೂರ ಯುವರಾಣಿ ಅನ್ ಪಂತೆನಾ ಕುಲ ನಾರಾಯಣ್ ಕುಲ ಧನುಬ್ರ ಉಲ್ಲೇರ ಲಚ್ಚು ವ್ಲಾಗ್ಸ್ ಓಕೆ ಬ್ರೋ ನನ್ನ ಅಡುಗೆ ಆವಡು ಸುವರ್ಣ ಗಡ್ಡೆ ಬೊಕ್ಕ ಕಡ್ಲೆ ಮಿಕ್ಸ್ ಕಜಿಪು ಮಲ್ಪೋಡು ಅಂದೇ ಲಚ್ಚನ್ನ ಇರು ಅವೇನು ಪೂರ ಬುಡ್ದು ಲೈವ್ ಬೈತಾರೆ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಇರ್ನ ಹೆಲ್ಪು ಭಾರಿ ಖುಷಿ ಉಂಟು ಥ್ಯಾಂಕ್ ಯು ಸೋ ಮಚ್ ಯಾನಿರಿಗೆ ಇನ್ಸ್ಟಾಡ್ ಕಾಂಟ್ಯಾಕ್ಟ್ ಆಪ ಅವೇ ಬೊಕ್ಕ ನಮ್ಮ ಪಾತೇರ್ಗ ನಾರಾಯಣ್ ಕುಲಾಲ್ ಪಲ್ಲೆ ಪನೊಂದುಲ್ಲೇರು ಕುಲಾಲ್ ದೋಸೆ ಕುಲಾಲ್ ಸಿಸ್ಸೆ ನೀರು ದೋಸೆ ಮಾಡೋದು ಅಚ್ಚ ನೀರು ದೋಸೆನ ಕೋರ್ದ ಗಜಿಪುಪ್ಪೋಡು ಮೀಂದ ಗಜಿಪುಪ್ಪೋಡು ಅದೇ ಆದುಪ್ಪು
ಮಾತೆಲ್ಲ ಲಚ್ಚನ್ನಾಗ ಒಂಜಿ ಬಾಯಿ ಬನ್ನಿ ಲಚ್ಚನ್ನಿ ನಮ್ಮನಿತ್ತೆ ಬುಡ್ದು ಪೋಂದುಲ್ಲೇರಿಗೆ ಅರೆಗೆ ಕೆಲವು ಬೇಲೆ ಉಂಡುಗೆ ಸೊ ಅರೆಗೆ ಒಂಜಿ ಬಾಯಿ ಬನ್ನಿ ಅವರ ಪಕ್ಕ ಪಕ್ಕ ಅಂದ್ ಮಾತೆಲ್ಲ ಬಾಯಿ ಬನ್ನಿ ಎನ್ಮ 10 ಜನ ಉಳ್ಳಾರು 10 ಜನ ಪಟ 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 ಅಂದ್ ಮೆಸೇಜ್ ಮಾಡಲಿ ಬಾಯಿ ಲಚ್ಚನ್ನ ಪಂಡದು ಓಲಾರ್ ಪುರ ಕಮಾನ್ ಜೋಕ್ಲೇಗ ಅಂತ ಕೇನುಲ್ಲೇರು ನಾರಾಯಣ್ ಕುಲಾಲ್ ಬಾಯಿ ಪಣಂದುಲ್ಲೇರು ಲಚ್ಚು ವ್ಲಾಗ್ಸ್ ನ್ಯೂ ಜಾಬ್ ಬಗ್ಗೆ ಕಂಪನಿ ಹೈರಿಂಗ್ ದ ಪನ್ನೆ ನ್ಯೂ ಜಾಬ್ ಬಗ್ಗೆ ಕಂಪನಿ ಹೈರಿಂಗ್ ದ ಪನ್ನೆ ಇತ್ತದೆಲ್ಲ ಇಂಗ್ಲೀಷ್ ನ್ಯೂಸ್ ತಿಕ್ಕುಜೆ ತಿಕ್ಕಂಡ ಪನ್ಪೆ ಅವೇ ಕುಲಾಲ್ ಸಿಸ್ ನಾರಾಯಣ್ ಕುಲಾಲ್ ಲಚ್ಚು ಅನ್ನ ಬಾಯಿ ಪಣಂದುಲ್ಲೇರು ಕುಲಾಲ್ ಸಿಸ್ ಮೀನು ಗಜ್ಪು ಪಣಂದುಲ್ಲೇರು ಮೀನ್ದ ಗಜ್ಪು ನೀರು ದೋಸೆ ಸೂಪರ್ ಹಾಕೊಂಡು ಲಕ್ಷನ್ ಕುಲಾಲ್ ಹಾಯಿ ಪಣಂದುಲ್ಲೇರು ಅಂಚನೆ ಬಾಯಿಲ ಪನ್ನೆ ಲಚ್ಚನ್ನಾಗ ನಾರಾಯಣ್ ಕುಲಾಲ್ ಅಂದು ಐಕೆ ಎಡ್ಡೆ ವಾಯ್ಸ್ ಇಪ್ಪುಂಡು ವ್ಯೂಸ್ ಹಾಪುಂಡು ಬಂಡೇರು ದಾದಿಕ್ ಬನ್ನಿ ಜಾಬ್ ದೆಕ್ಕತ ಜಾಬ್ ದೆಕ್ ಪಂಡ ಜಾಬ್ದ ನಂಗೆ ಗೊತ್ತಿತ್ತು ನಾವು ಕೆಜಿ ನೆಂಚ ಪನ್ಪಿನಿ ಯಾನ್ ತೂಪೆ ಸುರು ಲಚ್ಚನ ಕೆಲವು ವೀಡಿಯೋಸ್ ಬಾಕಿ ಉಂಟು ಕೆಲವು ತೂದು ಪುರ ಪನ್ಪೇನ್ ಕುಲಾಲ್ ಸಿಸ್ ಲಚ್ಚು ಓಕೆ ಬ್ರೋ ಬಾಯಿ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಸ್ಟೂಡೆಂಟ್ಸ್ ಮತ್ತು ಜಾಸ್ತಿ ಐನ್ ನಾಡ್ವೇರು ಅಂದು ಪಂಡೇರು ಎಲ್ಲನ್ ಓಕೆ ಓಕೆ ಕುಲಾಲ್ ಸಿಸ್ ಟಾಟಾ ಮಂತೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಕಂಪನಿ ಹೈರಿಂಗ್ ಅಂದು ಪನ್ಪೇರು ಅಂಚ ಪಂಡ ಅವು ನಂಗೆ ಗೊತ್ತು ಬೋಡತ್ತ ಒಂಜಿ ಒಂಡಲ ಒಂಜಿ ಇತ್ತಂದಂಡ ಗೊತ್ತು ಬೋಡು ಲಚ್ಚು ಬ್ಲಾಗ್ಸ್ ಮಾತೆರೆಲ್ಲ ಸೊಲ್ಮೇಲೆ ಪಣೊಂದುಲ್ಲೇರು ಇರೆಗ್ಲ ಸೊಲ್ಮೇಲೆ ಲಚ್ಚನ್ನ ಬತ್ತದ ಎಂಕ್ಲೆ ಸಪೋರ್ಟ್ ಮಲ್ತಿನಿಕ್ ಕೆಲವು ವಿಷಯ ತೆರಿಪಾಯರು ನನಾತ ವಿಷಯ ಎರಡು ತೆರಿಯರೆ ಉಂಡು ಟೈಮ್ ಇತ್ತಂಡ ಬಯ್ಯನಾಗ ದಿನೋಲ ಬಲ್ಲೆ 8:30 ಎಂಕಲ ಒಂಜಿ ಎಲ್ಲಿಯ ಲೈವ್ ಪಾಲ್ಗೊಲ್ಲೆ ನಾರಾಯಣ್ ಕುಲಾಲ್ ಕುಡ ಒರ ಬಲ್ಲೆ ಲಚ್ಚು ಅಣ್ಣ ಅಂದು ಪಣೊಂದುಲ್ಲೇರು ಕುಡ ಒರ ಅತ್ತು ದಿನೋಲ ಬಲೆ ಬನ್ನಿ ಲಚ್ಚನ್ನ ದಿನೋಲ ಬರೊಂದು ಪುಳೆ ಎಂದು ಪನ್ನೆ ಯಾರು ಬರ್ಪೇರು ಅವು ದುಬೈದಾಕಲ್ಲ ಒಂದೊಂದು ಪ್ರಾಬ್ಲಮ್ ಅಪ್ಪನ ಇಂಕ ಬೈಯಾಡು ಅಡಿಗೆ ಮನ್ಪೋಡು ಅವು ಒಂದು ಪುರ ಅಪ್ಪಣತ ಸೊ ಎಂಕಲ ಅವು ಯಾನ ಐಕೆ ತಿನ್ಪಿನ ಕಮ್ಮಿ ಬಂದಿನಿದ್ದೆ ಮನ್ಪುಣನೆ ಬೊಡ್ಚಿಂದು ಬರ್ಕ ಬ್ರೋ ಪಣೊಂದುಲ್ಲೇರು ಕುಡವರು ನನ್ನ ಏಪಲ ಬಲೆ ಲಚ್ಚಣ್ಣ ಅಂದು ಮಂಡೇರು ಐಕ್ ಬರ್ಕೊ ಬ್ರೋ ಬಂಡೇರು ಥ್ಯಾಂಕ್ ಯು ಲಚ್ಚಣ್ಣ ಭವ್ಯಕ್ಕ ಬಲ್ತೀನಿ ನಂದದ ಪ್ರೀತಿ ಅಕ್ಕಲ ಬತ್ತ ಪೋಯ್ನಾ ಪ್ರೀತಿ ಅಕ್ಕ ಮಲ್ಲಿಕಕ್ಕ ಭವ್ಯಕ್ಕ ಪಣದಲ್ಲಿರು ರಕ್ಷನ್ ಓಡಿಪೋಯಿ ರಕ್ಷನ್ ಮೆಸೇಜ್ ಹೆಜ್ಜಿ ಲಚ್ಚು ಬ್ಲಾಗ್ಸ್ ತುಳುವೇರಿಗೆ ಸಾತು ಕೊರಡು ಒಂಜಿ ಸೆಲ್ಯೂಟ್ ಎನ್ನ ಮಾತೆಲ್ಲ ಸರಿ ಎಂದು ಈ ಪಾನ್ನ ಒಂಜಿ ಪಾತೆರ ಈ ಪಿನ್ ನಾನು ಅಂತ ಪೊರ್ತು ಪಿನ್ ಮನ್ಪಾವೆ ತೂನಕ್ಲೆ ಪೂರ ಗೊತ್ತಾವಡು ತುಳುವೇರಿಗೆ ಸಾತು ಕೊರಡು ನೋಡು ಪಿನ್ ಆಯ್ಜಾ ಅವು ಬೇತೆ ಪಿನ್ ಅಲ್ಲ ಮಾರೆ ಒಂದು ನಿಮಿಷ ಒಂದು ಪಿನ್ ಲಚ್ಚು ಬ್ಲಾಗ್ಸ್ ಪಿನ್ ಮೆಸೇಜ್ ತುಳುವೇರಿಗೆ ಸಾತು ಕೊರಡು ಒಂತೆ ಪಡ್ತೀರ್ನ ಈ ಮೆಸೇಜ್ ನಮ್ಮ ಪಿನ್ ಉಡುಪು ನಾವೇ ಮಾತೆರೆಗಳು ತುಯ್ಯರೆ ರಕ್ಷನ್ ಮನೆ ಪೂಜೆರು ಅಂದಿ ಯಾನ್ ಹೋಯ್ತು ಪಿನಿ ನಿಕ್ಕಳು ಪೂರ ಒಂಜಿ ಸರ್ತಿ ಎನ್ಮನೊಂದು 4 ಸಾವಿರ 5 ಸಾವಿರ ಪಣ ಅಂತಾರ್ದು ಅದು ಅರ್ಚಿತ ಓಲ ಅಂದೇಜಿ ಭವ್ಯಕ್ಕ ಓಲೇರಿಂದೇಜಿ ಪಾಪ ಲಚ್ಚನ್ನೆಲ್ಲ ಪ್ರೀತಿ ಅಕ್ಕಲ ಪಾತೆರುಂತೀರಂತೆ ಅದೇ ಹಿತೇಶನ್ನೆಲ್ಲ ಪಾಪ ಬ್ಯುಸಿ ಇಲ್ಲೇರ ಅಂತ ನಾರಾಯಣ್ ಕುಲಾಲ್ ಆಯ್ನಿ ಪಂಡಿನಿ ಮಲ್ಲಿಕ ದುಬೈ ಬತ್ತೀರಿ ಎಂಕ್ ಕಾಲ್ ಬತ್ತುಂಡ ಅಂದೆ ಓಕೆ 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 ನಾರಾಯಣ್ ಕುಲಾಲ್ ಭವ್ಯಕ್ಕ ಓಲ್ಲೇರು ಅಂದಕೇಂಡೇರು ಮಲ್ಲಿಕಕ್ಕ ಯಾನ್ ಲಚ್ಚನ್ನ ಒಂಜಿ ಮೆಸೇಜಿನ ಪಿನ್ ಮಂತದೆ ಅವರ ತೂಲೇವೆ ನಂಗೆ ಮಾತೆರೆಗ್ಲ ಒಂಜಿ ಎಡ್ಡೆ ಪಾತೆರ ಪಂಡೇರಾರು ತುಳುವೇರೆ ಸಾತು ಕೊರೋಡು ಪಂಡದು ಪಂಡ ಮಾತೆಲ್ಲ ತುಳುವೇರೆ ಸಪೋರ್ಟ್ ಮಂತಿದ್ದಾಡ ನಂಗೆ ಮಿತ್ತು ಬರೋಳಿ ಒಂಚೂರು ಒಂದು ಅದೇ ಸೊ ನಮ್ಮ ಪೂರ ಒಗ್ಗಟ್ಟು ಅದು ಉಪ್ಪುಗ ನಮ್ಮ ಮುಲ್ಪ ಎಲ್ಲಿ ಸಮುದ್ರ ದೂರ ಬತ್ತು ಕುಲ್ದಾತ ರಕ್ಷಣ್ ಕುಲಲ್ಲ ಆಯ್ ಚೂರು ಬ್ಯುಸಿ ಇತ್ತೆ ನಿಕ್ಲ ಒಂದು ಆದ ಬ್ಯುಸಿಯಾ ಹೆಂಗೆ ಗೊತ್ತಾಗ್ಬೋದು ಎಂಚಿನ ಬ್ಯುಸಿ ಉಪ್ಪು ನಿಕ್ಲು ವನಸ್ ಮಂತಿದಾರ ಪಂಡಾರಿ ಸರಿತ ನವೀನ್ ಬಾಯ್ ಲಚ್ಚನ್ನ ಅಂತ ಪಣ್ಣಲ್ಲಿ ಮಲ್ಲಿಕಾ ದುಬೈ ಎಡ್ಡೆ ಸಂದೇಶ ಪಂಡೇರು ಕರೆಕ್ಟ್ ಮಲ್ಲಿಕಕ್ಕ ನಾರಾಯಣ್ ಕುಲಾಲ್ ದಾದೆ ರಕ್ಷಣ್ ಬ್ರೋ ದಾದೆ ಬೇಲೆ ಇರೇಗು
ಒಂಜಿ ಅಕೌಂಟ್ ಕ್ರಿಯೇಟ್ ಮಲ್ಪೆರೆ ಎತ್ತನು ಬಂಡೇರು ಒಂದು ಸರ್ತಿ ಎನ್ಮನದು ಟಾರ್ಗೆಟ್ ಬಂದಿಜ್ಜಾರ ಇರು ಲಚ್ಚು ವ್ಲಾಗ್ಸ್ ಪವಿ ಏ ಇರ್ನ ಲೈವ್ಗೆ ಪೋಯೇರು ಪಂಡೇರು ಪವಿಯೇ ಇರ್ನ ಲೈವ್ಗೆ ಪೋಯೇರು ಪಂಡೇರು ಅಂದೆ ಅವೊಂಜಿ ದಾದಂದು ಗೊತ್ತಾಯ್ತು ಎಂಕ್ ನಾರಾಯಣ್ ಕುಲಾಲ್ ಮಂದಾರಕ್ಕ ಪಂಡಿನಿ ಪ್ರಮೋದ್ ಕುಲಾಲ್ ಮಂದಾರಕ್ಕನೇ ಅಚ್ಚ ಓಕೆ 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 ಅರ್ನ ಪವಿ ಪಲ್ಲವಿಂದು ಪುದರುಂಡು ಓಕೆ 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 ಗೊತ್ತಾಂಡು ಥ್ಯಾಂಕ್ಸ್ ಅವೇ ಯಾನ್ ಕೂಡ ಇರೆಗ್ ಕನೆಕ್ಟ್ ಆದಿತ್ತೆ ಇರು ಒಂದೇಟು ಮಲ್ಲಿಕಕ್ಕನ ಒಂದೇಟು ಇತ್ತಾರತ್ತ ಲೈವ್ಡ್ ಅಪ್ಪಗನೆ ಕನೆಕ್ಟ್ ಆತೇನೆ ಇರೆಗು ಮೆಸೇಜ್ ಪೂರ ಪಾಡ್ದಿತ್ತೆ ಅಂದೆ ಪ್ರಮೋದ್ ಕುಲಾಲ್ ಬಾಯ್ ಲಚ್ಚನ್ನ ರಕ್ಷಣ್ ಕುಲಾಲ್ ಗೈಸ್ ಪೂರ ಊರ ಹಾಯ್ ಪಾಡ್ಲೆ ತೂಕ ಲಚ್ಚು ವ್ಲಾಗ್ಸ್ ಮಂದಾರಕ್ಕ ಪಂಡಿನಿ ಅಂದ್ ಕೋಡೆಯಾನು ಈರೇನು ಪ್ರೀತಿ ಅಕ್ಕನ ಲಾಗುಡು ಒಂದೇಟು ತೂಯೆ ಮಂದಾರಕ್ಕಲ ಹೆಂಗೆ ಬಂದಿತ್ತೇರು ಒಂಜಿ ಶಾರ್ಜದ ಕ್ರಿಯೇಟರ್ ಉಳ್ಳೇರು ಮಲ್ಲ ಕ್ರಿಯೇಟರ್ ಯಾನ್ ಇರೆಗೆ ಯಾರನ್ನ ಪರಿಚಯ ಮಂತು ಕೊರಪೆ ಬಂದಿತ್ತೇರು ಐದು ಬೊಕ್ಕ ಯಾನು ಕೋಡೆ ಮುರಣಿ ಪ್ರೀತಿ ಅಕ್ಕನ ಲೈವ್ ಉಡು ಪುನಗೀರು ಬತ್ತಿತ್ತಾರೆ ಹೆಂಗೆ ಪಕ್ಕ ನೆನಪಾಡು ಪುದಾರು ಅಪ್ಪಗನೆ ಯಾನು ಇರೆಗೆ ಇರ್ನ ವೀಡಿಯೋಸ್ ತೂದು ಇರೆಗೆ ಕನೆಕ್ಟ್ ಆದಿತ್ತೆ ಕುಲಾಲ್ ಸಿಸ್ ಓಕೆ ಬಾಯ್ ಬ್ರೋ ಪನೊಂದುಲ್ಲೇರು ಓಕೆ ಇರ್ನ ದೋಸೆ ರೆಡಿ ಆಂಡು ಈರು ತಿನಿಯರತ್ತೆ ಫೋನ್ದುಲ್ಲಾರಂದಾಂಡು ಲಚ್ಚು ವ್ಲಾಗ್ಸ್ ಗೊತ್ತುಂಡು ಬಂಡೇರು ಗೊತ್ತಾಂಡು ಅಂತ ಓಕೆ ಮಾತೆರ್ಲ ಕುಲಾಲ್ ಸಿಸ್ಸಿಗಳ ಒಂಜಿ ಬಾಯಿ ಪಲ್ಲೆ ಯಾರು ಪೋಂದುಲ್ಲೇರಿಗೆ ವನಸದ ಟೈಮ್ ಒಂದು ಪೋಂದುಲ್ಲೇರು ವನಸ ಆಯ್ಬೊಕ್ಕ ಟೈಮ್ ಇತ್ತನ ಬಲ್ಲೆ ಅವೇ ಪತ್ತರೆ ನಮ್ಮ ಏತ್ ಗಂಟೆ ಉಂಟಲ್ಲ ಇತ್ತೇತನ ಗಂಟೆ ಏನು ಮಾರೇನು ವರ್ಮ ಪತ್ತಾಯಿನತ್ತೆ ಪತ್ತರೆ ಗಂಟೆ ಉಳ್ಳತ್ತ ಅಪಗ ಮಟ್ಟ ಬಲ್ಲೆ ಓಕೆ ಕುಲಾಲ್ ಸಿಸ್ ವನಸ್ ಟೈಮ್ ಪಂಡೇರು ರಕ್ಷಣ್ ಕುಲಾಲ್ ಯಾವ್ಯಾವ ಪಂಡೇರು ಟ್ರಯಾಂಗಲ್ ಕುಕ್ಕಿ ಹೇ ಮಾತೆರ್ಲ ಪಣೊಂದುಲ್ಲೇರು ಕುಲಾಲ್ ರಕ್ಷಣ್ ಬುರೋ ಪಣೊಂದುಲ್ಲೇರು ಕುಲಾಲ್ ಸಿಸ್ ಎಸ್ ಪಣೊಂದುಲ್ಲೇರು ಮಲ್ಲಿಕಾ ದುಬೈ ಇನ್ಸಿಸ್ ಎಲ್ಎನ್ಸಿಸ್ ಬಾಯ್ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಸಿಸ್ ಟಾಟಾ ಪಣೊಂದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ಹೆಲೋ ಪಣೊಂದುಲ್ಲೇರು ಧನಂಜಯ ಅಣ್ಣ ಲಕ್ಕಲೆ ಓಲ್ಲರು ಇನ್ನು ಲೈಕ್ ಕಮ್ಮಿ ಆಡತ್ತೆ 24 ಲೈಕ್ ಆಯ್ನು ಖಾಲಿ ಎಲ್ಲನ್ ಕುಲಾಲ್ ಬಾಯ್ ಬಾಯ್ ಪಣೊಂದುಲ್ಲೇರು ಎಲ್ಲನ್ ಕುಲಾಲ್ ಓಕೆ ಟಾಟಾ ಪಣೊಂದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ಬಾಯ್ ಪಂಡೇರು ನಾರಾಯಣ್ ಕುಲಾಲ್ ಕುಕ್ಕಿ ಬಾಯ್ ಪಂಡೇರು ಓ ಲಿಖಿತನ್ನೇ ಪೂರ ಓಡೆ ಪೋತೇರು ತನುಗುಲಾಲ ಬೈಜೇರು ಓಡೆ ಪೋತೇರು ಪೂರ ರಕ್ಷಣ್ ಕುಲಾಲ್ ಯಾನು ಒಂಜಿ ಕ್ವೆಶ್ಚನ್ ಕೇನೋಡ ಗೈಸ್ ಕೇಳ್ನೆ ಓಕೆ ಲಚ್ಚನ್ನ ಇರ್ನ ಮೆಸೇಜ್ ನಾನು ಇತ್ತ ಅನ್ಪಿನ್ ಮನ್ಪೆ ಅವು ಅವೇನು ಹೆಂಗೆ ತೂದು ಪೋಪುಂಡು ಓದುನಾಗ ಸೊ ಇರ್ನ ಮೆಸೇಜ್ ಪೂರೆಲ್ಲ ತುಯ್ಯೇರು ಥ್ಯಾಂಕ್ ಯು ಇರ್ನ ಸಂದೇಶವು ಲಿಖಿತ್ ರಾಜ್ ಬತ್ತೇರು ಹಾಯ್ ಪಣೊಂದುಲ್ಲೇರು ಮಲ್ಲಿಕ ದುಬೈ ಸೂಪರ್ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಕೇನ್ಲೆ ಭಾಯ್ ಪಣೊಂದುಲ್ಲೇರು ಪಕ್ಕ ಪಾಡ್ಲೆ ಪಕ್ಕ ಪ್ರಶ್ನೆ ಪಾಡ್ಲೆ ಪಕ್ಕ ಉತ್ತರ ಪಾಡ್ಲೆ ರಕ್ಷಣ್ ಕುಲಾಲ್ ತೆತ್ತಿ ಫಸ್ಟಾ ಕೋರಿ ಫಸ್ಟಾ ವೆರಿ ಗುಡ್ ಕ್ವಶನ್ ಈ ಕ್ವಶನ್ಗಿತ್ತ ಮೆಸೇಜ್ ಮಸ್ತ್ ಬರ್ಪುಂಡು ಪಟ ಅಂತ ಟ್ರಯಾಂಗಲ್ ಕುಕ್ಕಿ ಗೆಸ್ ಕ್ವಶನ್ ಕೇಳ್ನಿ ಕೋರಿ ಪಣೊಂದುಲ್ಲೇರು ಕೋರಿ ಫಸ್ಟ್ ಅಂಡ ತೆತ್ತಿ ಎಂಚ ಬತ್ತೀನಿ ತೆತ್ತಿಡತ್ತ ಕೋರಿ ಹಾಪಿನಿ ಓ ಬ್ರಿಲಿಯಂಟ್ ಕ್ವಶನ್ ಮಲ್ಲಿಕಾ ದುಬೈ ತೆತ್ತಿ ಫಸ್ಟ್ ಬೊಕ್ಕ ಲಾರಿಡ್ ಲೋಡ್ ಮನ್ಪುಲೆ ಆತೆ ನಾರಾಯಣನ್ನ ರಕ್ಷಣ್ ಕುಲಾಲ್ ಪನ್ನಕ್ಲೆಗೆ ಒಂಜಿ ಗಿಫ್ಟ್ ಎನ್ನ ಕಡೆ ಹಿಡಿದು ಪಣೊಂದುಲ್ಲೇರ ತೆತ್ತಿ ಎತ್ತತ್ತ ಟ್ರಯಾಂಗಲ್ ಪನ್ನೊಂದುಲ್ಲೇರು ಕೋರಿ ಎಂಚ ಕೆನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಪನ್ನೊಂದು ಅಂದಿಯ ಮಲ್ಲಿಗಕ್ಕ ಪಣೊಂದುಲ್ಲೇರು ಬಲೆ ಲೈವ್ಗೆ ಬಲೆ ಏರ್ ಲೈವ್ ತೂಂದು ಜರ ಲೈವ್ಗೆ ಬಲೆ ಲೈವ್ ಬತ್ತದು ಸಪೋರ್ಟ್ ಮನ್ಪ್ಲೆ ಲೈಕ್ ಕೊರ್ಲೆ ನಾರಾಯಣ್ ಕುಲಾಲ್ ನಿನ್ನ ಗಿಫ್ಟ್ ಹಿಡ್ದು ಮನಿ ಪಂದ ಕುಲ್ಲು ನೆಡ್ಡೆ ಪಣೊಂದುಲ್ಲೇರು ಟ್ರಯಾಂಗಲ್ ಕೂಕಿ ದಾದ ಗಿಫ್ಟ್ ಕೆನೊಂದುಲ್ಲೇರು ಈ ಹರ್ಷಿತಕ್ಕ ಓಡೆ ಪೋಯ್ರಿ ಹರ್ಷಿತಕ್ಕ ಸುಮಕ್ಕ ಪುರ ಪನಂದೆ ಬಲ್ತಿನಾಕಲು ಮೊಕುಲ್ ಪುರ ಫೋನಾಗ ಪಂಡದು ಪೋಯರು ನಮ್ಮ ಲಚ್ಚನ್ನೆ ಬೊಕ್ಕ ಎಲ್ಎನ್ಸಿಸ್ ಪುರ ರಕ್ಷಣ್ ಕುಲಾಲ್ ಫಸ್ಟ್ ತೆತ್ತಿ ಮಾರ್ರೆ ಪಣೊಂದುಲ್ಲೇರು ಫಸ್ಟ್ ತೆತ್ತಿ ಅಂದ ತೆತ್ತಿ ದಿಯರ ಕೋರಿ ಬರ್ಚ ಮಾರೆ ಅವು ಎಂಚ ಕೋರಿ ಒಳ್ತು ಬರ್ತೀನಿ ಬೊಕ್ಕ ತೆತ್ತಿಡತ್ತ ಕೋರಿ ಹಾಪಿನಿ ಕೋರಿ ಆಯ್ಬೊಕ್ಕತ್ತ ತೆತ್ತಿ ಹಾಪಿನಿ ಸೊ ಅವು ಎಂಚ ಫಸ್ಟ್ ಹಾಪುನು ಕೋರಿ ಟ್ರಯಾಂಗಲ್ ಕುಕಿ ಎಂಚ ಟ್ರಯಾಂಗಲ್ ಕುಕಿ ಎಕ್ಸ್ಪ್ಲನೇಷನ್ ಪ್ಲೀಸ್ ಲಿಖಿತ್ ರಾಜ್ ಕೋಡಿ ಪಣೊಂದುಲ್ಲೆ ಕೋಡಿ ಫಸ್ಟ್ ಅಂದಂಡ ಎಂಚ ಅಂದ ಐಕೊಂಜಿ ಉತ್ತರ ಕೊಲ್ಲೆ ಕೋರಿ ನೀರ್ಲ ಕಂತದ ಪಾಡೇರ ದುಂಬು ದೇವೇರ್ ಮೀನ್ ಕಂತು ಪಾಡ್ದೇರ ರಡ್ಡು
కోరిలేని పాడితేట ఓకే పనోడి కోరి ఫస్ట్ ఉంది అయితే ప్రూఫ్ ఉండదಲ್ಲ ಎಕ್ಸ್ಪ್ಲೇನ್ ಪ್ರೋಸೆಸ್ ರಕ್ಷನ್ ఆయన ఆడొందులే నాందా అందటి చాట్ జీపీటీ ಬೇತೆ ಪಕ್ಷಿ ದೀದುಪ್ಪು ಬೇತೆ ಪಕ್ಷಿ ಕೋರ್ದ ತೆತ್ತಿ ಎಂಚ ದೀಪಿನಿ ಮಾರೆ ಅವ ಐತನೆ ತೆತ್ತಿ ದೀಪಿನತ್ತ ಒಂದು ಎಂಕ ಹಾಕೇನು ಲಿಖಿತ್ ನಾರಂಗ ತೆತ್ತಿ ಮಿತ್ರದು ಬೂರುಣಿ ತೋಜೋಡು ಚಾಟ್ ಜಿಪಿಟಿ ಇಂದು ಬಣದಲ್ಲಿ ಟ್ರಯಾಂಗಲ್ ಕುಕ್ಕಿ ಅವು ಬೇತೆ ಪಕ್ಷಿದ ಕೋರಿ ಎಂಚ ಆಪುಂಡು ಮಲ್ಲಿಗದು ತೆತ್ತಿ ಫಸ್ಟ್ ಬೊಕ್ಕ ಆಮ್ಲೆಟ್ ಒಂದು ಬಣದಲ್ಲಿ ಅವು ಎಡ್ಡೆ ಮಕ್ಕರ ಆತಂಡಿ ಟ್ರಯಾಂಗಲ್ ಕುಕ್ಕಿ ತೆಳ್ತೊಂದುಲ್ಲೇರು ಆಮ್ಲೆಟ್ ಆಯೋ ಗಡಿ ಗಡಿ ತಿನ್ನೊಂದೇ ಪೂರಾಕಲು ನಿಕ್ಲಿಗೆ ಏರನ್ನಲ್ಲ ಹರ್ಷಿತಕ್ಕ ಗುರ್ತಂಡು ಹರ್ಷಿತಕ್ಕನವರ ಲೆಪ್ಪುಲೆ ಓಲೇರು ಅರೆ ಪಾತೆರಜ್ಜಿ ದಾದಜ್ಜಿ ಪಿಂಕಿ ಅಕ್ಕ ಹರ್ಷಿತಕ್ಕ ಭವ್ಯ ಅಕ್ಕ ಪುರ ಓಡೆ ಪೋತೇರು ರಕ್ಷನ್ ಕುಲಾಲು ಬೇತೆ ಪಕ್ಷಿ ದೀದುಪ್ಪುನಗ ಪಿರೊಂಜಿ ಪಕ್ಷಿ ಕಾವು ಕೋರುದ್ದು ಅಪಗ ಕೋರಿ ಬತ್ತಿನಿ ಅಂಡ ತೆತ್ತಿದ ಅಂದ ಒಂಜಿತೆ ಪನ್ಪೆರು ಕೋಗಿಲೆ ತೆತ್ತಿ ದೀಪುಂಡು ಅಂಡ ಅವೇನು ಕಕ್ಕೆ ಎಂದು ಮನ್ಪುಣು ಪಂಡದು ಸೊ ಅಂಡಲ್ಲ ಕೋಗಿಲೆ ಆಪಿನದ ಕಕ್ಕೆ ಆಪುಜವು ಸೊ ತೆತ್ತಿ ಹೋಯ್ತಾನೆ ಐತಾನೆ ಆಪಿನತ ಆಲ್ ವನಸ್ಸಿಗೆ ಪೋತಲು ಅಂದು ಪಂಡೇರು ಓಕೆ ಮಲ್ಲಿಕ ದುಬೈದ ಗರ್ಲ್ಸ್ ಅಕ್ಕಲು ಏರು ಉಳ್ಳೇರು ದುಬೈದ ಗರ್ಲ್ಸ್ ಜಯಕ್ಕ ಎತ್ತಿರ ಆರು ಓಡೆ ಪೋಯರಿಂದ ಇಜ್ಜಿತ್ತೆ ನಾರಾಯಣ್ ಕುಲಾಲ್ ಜಯಕ್ಕ ಉಳ್ಳೇರು ದುಬೈದಾರು ಟ್ರಯಾಂಗಲ್ ಕುಕ್ಕಿ ಪಲ್ಲೆ ಎಕ್ಸ್ಪ್ಲನೇಷನ್ ಉಮೇಶ್ ಅನ್ನ ಉಳ್ಳೇರು ನೇಕ್ ಆನ್ಸರ್ ಏಮನೊಂದುಳ್ಳೇರು ನೆಕ್ಕ ಆನ್ಸರ್ ಇಜ್ಜಿ ಎಂದು ಮನೊಂದುಳ್ಳೇರು ಅಂದು ಅವಂಡ ಪನೋಳಿ ಇಜ್ಜಿರಲ್ಲ ಆನ್ಸರ್ ಇಜ್ಜಿ ಎಂದು ಇಜ್ಜಿಂದ ಒಲ್ಲ ದುಂಬು ಸೃಷ್ಟಿ ಮನ್ಪುನಾಗನೆ ರಡ್ಡು ಕೋರಿ ರಡ್ಡು ತೆತ್ತಿಲ್ಲ ಸುರು ಪಾಡ್ದೇರ ಅಂತ ನಾರಾಯಣ್ ಕುಲಾಲ್ ನೆಕ್ಸ್ಟ್ ಕ್ವಶನ್ ಕೇಳಲಿ ಮನೊಂದುಳ್ಳೇರು ನೆಕ್ಸ್ಟ್ ಕ್ವಶನ್ ದಾದ ನಮ್ಮ ರಕ್ಷಣೆ ನಾಡೊಂದುಲ್ಲೆ ನಾನು ಚಾಟ್ ಜಿಪಿಟಿ ರಕ್ಷಣೆ ಕ್ವಶನ್ ಉಂಡ ಬನ್ನು ಬಾನ ಉಂಡ ಇಜ್ಜ ಅಂತ ಫಲ್ನೆ ಬಾನ ಸ್ಕೈ ಉಂಡತ ಅವು ಉಂಡ ಇಜ್ಜ ಅವು ಒಂಜಿ ಕ್ವಶನ್ ಬಲೆ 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 ಮೆಸೇಜ್ ಪಾಡ್ಲೆ ಓಡೆ ಪೋಯಾರ ಪೂರ ಆಂಡ ವನ ಸಾಂಡ ಮಾತೇನಲ್ಲ ಒಂಜಿ ಪದ್ಯ ಬಂದು ಲಕ್ಕಾಗನ ಮಾತೇರೇನ ಮಲ್ಲಿಕ ದುಬೈ ಸ್ಕೈ ಉಂಡು ತೂನಗ ತೋಜುಂಡು ಅವು ತೋಜುಂಡು ನೀಲಿಂದು ಆಂಡಲ ಸ್ಕೈ ಉಂಡ ಇಜ್ಜ ಬಂದಾಯ್ತ ಪಿರವಡು ಕೆಲವು ವಿಜ್ಞಾನ ಉಂಡು ಅವನಿಗಳು ಸರಿ ಪನೋಡ ಉತ್ತರ ಕರೆಕ್ಟ್ ಕೊರೋಡು ಅವು ಅಂದಾದ ಅಂದು ನಮ್ಮ ಅರಿಜೋನ್ ನೋಡೆ ಪೋಯ್ರೆ ಅರಿಜೋನ್ ಇತ್ತೆ ಉತ್ತರ ಕೊಡ್ತೇವೆ ಆರು ಇಜ್ಜಿ ಇರುತ್ತೆ ಇಜ್ಜಿ ತೋಜೋಡು ಪನ್ಪೇರು ನಾರಾಯಣ ಕುಲ್ಲರು ಸ್ಕೈ ಸ್ಕೈ ಇಜ್ಜಿ ತೋಜೋಡು ಪನ್ಪೇರು ಓಕೆ ಓಕೆ ಮೆಸೇಜ್ ಯಾವ್ದು ನಿಖಲ್ನ ಮೆಲಾನೆ ಬರ್ಪುಣಿ ಹೆಂಗೆ ಟೈಮ್ ತಿಕ್ಕೊಂದುಂಡು ಏತ್ ಕಾತ್ಕೊಳ್ಳೋದು ಏನು ಮೆಸೇಜ್ ಓದು ನಿಖಲ ಮೆಸೇಜ್ ಅಂಚ ಬರೋಡು ಟಕ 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 ಅಂತ ಇಜ್ಜಿ ತೋಜೋಡಿ ಎಂದು ಪನ್ನೊಂದುಲ್ಲೇರು ಓಕೆ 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 ಮೆಸೇಜ್ ಬಾರಿ ಸ್ಕೈ ಉಂಡು ತೂನಗ ತೋಜುಂಡು ರಕ್ಷಣ್ ಕುಲಾಲ್ ಸೈಂಟಿಫಿಕ್ ಚಿಕನ್ ಎಕ್ಸಿಸ್ಟೆಡ್ ಎನಿಮಲ್ಸ್ ಇನ್ಕ್ಲೂಡಿಂಗ್ ರೆಪ್ಟೈಲ್ಸ್ ಆ್ಯಂಡ್ ಬರ್ಡ್ಸ್ were already laying eggs. The modern chicken evolved through gradual genetic mutations likely from a bird very similar to a chicken. Okay. चार जीपीटी फंड कांड बकदाल यान लास्ट को फन पे रक्षण कुलाल पूरा फन नहीं
ಎಲ್ಲಿ ಉಂಟು ಮೆಸೇಜ್ ಬರುವುದಿಲ್ಲ ಯಾರ್ದು? ಎಲ್ಲಿದ್ದೀರಿ ನಾರಾಯಣ್ ಕುಲಾಲ್? ಎಲ್ಲಿ ಹೋದ್ರಿ? ಎಲ್ಲ ಊಟಕ್ಕೆ ಹೋಗ್ತೀರಾ? ಪನ್ನೋಡ ಆಗ ಪಣ್ಣು ಇದು ಗೊತ್ತಿತ್ತಾನೆ ಪಣ್ಣು ದಾಲ್ ಸಂದರಜ್ಜಿ ಯಾನೊಂಜಿ ಕೇನ್ವೆ ಪಣೊಂದುಲ್ಲೆ ನಾರಾಯಣ ಕುಲಲ್ ಕೇನೆ ಎಂಚಿನ ಗೊತ್ತುಂಡು ಕೇನೆ ನಿಕುಲು ಓಲ್ಡರಿ ಪನೋಡಕ್ಕೆ ಎಂದು ಓಡಿ ಪೋಯ್ನಿ ಮೆಸೇಜ್ ಪಾಡ್ಲಿ ಸ್ಕೈ ನೀಲಿ ಉಪ್ಪುಜಿ ಡ್ಯೂ ಟು ಅಟ್ಮಾಸ್ಫಿಯರ್ ನೀಲಿ ತೋಜುನು ಕರೆಕ್ಟ್ ಒಂಜಿ ತಿನ್ನು ಲೆಹರಿಂದಿಗೆ ಪನ್ಪೇರಂಚ ಎಂಕ್ಲ ಪಂಡಿನ ಕೇನಿಯಾನ ಎಂಕ್ಲ ಹರಿಜೋನ್ ಪಂಡಿತ್ತೇರು ನಾರಾಯಣ ಕುಲಾಲಿ ಯಾನು ಬೊಕ್ಕ ಕೇನ್ವೆ ಓಕೆ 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 ಇತ್ತ ಕ್ಯಾಂಡಿಡೇಟ್ ಬೊಕ್ಕ ಜಪ್ಪು ಇರ್ಬೋದು ಜನಗಳು ಆಯ ಗೂಗಲ್ ನಾಡಿನಿ ಗೂಗಲ್ ನಾಡಿನ ಆಪು ಜಪ್ಪ ಮೂಲು പത്ത് 10th ഇത്തണ്ടി എന്ന് പണ്ടേരാ അന്താ ഓക്കെ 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 ಟ್ರಯಾಂಗಲ್ ಓ ಅಂಚ ಯಾನ್ಲ ತೂಪಿ ನೀರಿಗೆ ಎಂಚ ಗೊತ್ತಾಯ್ನಿ ಇಂದು ಓ ಅಂದಾ ಎಲ್ಲಿ ಓದಿರೆಲ್ಲ ನಾರಾಯಣ ಕುಲ ನಿನ್ನ ಮಲ್ಲ ಮಂಡೆ ಅವನದುಲ್ಲೇ ಬನ್ನಿ ಬನ್ನಿ ಜನರೇ ಲೈವ್ಗೆ ಬನ್ನಿ ಎಲ್ಲ ಒಂದು ಲೈಕ್ ಕೊಡಿ ನಿಮ್ಮದು ಮಲ್ಲಿಕಕ್ಕ ಒಂಜಿ ಕೇನಡು ಮಲ್ಲಿಕಕ್ಕ ಚೂರು ಪಿದೆ ಪೋಯರ ಅಂದು ಮನಸ್ಸಿಗೆ ಮೀನಿ ತೋಜೇರಿತ್ತೆ ಎಂಕ್ ಕೆಲವು ಜನ ಮನಸ್ಸು ಪೋಯರಂತ ತೋಜುನ ಎಂಕ್ ಏಳೇ ಜನ ಒಪ್ಪುನಿತ್ತೆ ಧನಂಜಯ ಕುಲಲ್ಲ ಇಜ್ಜರ ಅಂತ ಹೋಜುನು ಹಿತೇಶ್ ಕುಲಲ್ಲ ಇಜ್ಜರು ಅಂಚೆನೆ ಲಿಖಿತ್ ಅನ್ನ ಎತ್ತಿರ ಆರ್ಲ ಇಜ್ಜರು ಪೂರ ಮನಸ್ಸು ಬಂದು ತೊಂದುಲ್ಲೇರ ಹರ್ಷಿತ್ ಅಂತೂ ಮನಸ್ಸು ಹೋತಿನಾರು ಬೈದಿನ ಇಜ್ಜಿ ಜಯಲಕ್ಷ್ಮಿ ಕಡೆಗೆ ಹೋಲಿತ್ತೀರ ಆರ್ಲ ಇಜ್ಜರು ನಾರಾಯಣ್ ಕುಲಾಲ್ದಲ್ಲ ಕ್ವಶನ್ ಕೇಳನೆ ಹಿತೇಶ್ ಅನ್ನ ಮೇರೆಗೆ ರಕ್ಷನ್ ಅನ್ನಾಗ ಇರ್ ಗುರ್ಕಾರತ್ತ ಗುರ್ಕಾರ ಮೆಸೇಜ್ ಪಾಡೊಂದು ಪೋಡು ಕೇನೊಂದೇ ಪೋಡು ದಾದಂಡಲ್ಲ ಸರಿತಾ ನವೀನ್ ತೋಜ್ಜೇರು ಓಡೆ ಪೋಯರು ಟ್ರಯಾಂಗಲ್ ಮಲ್ಲಿಕಕ್ಕ ಒಲ್ಲೇರು ಅಂದಕ್ಕೆ ಏನೊಂದಿಲ್ಲೇರು ಟ್ರಯಾಂಗಲ್ ಮಲ್ಲಿಕಕ್ಕ ಇಜ್ಜೇರತ್ತ ನಿಕ್ಲು ಪುರ ಆರೇನು ಕಟ್ಟದ್ದು ದೀತೋಡು ನಿಕ್ಲು ಪತ್ತಂದೆ ಬುಡಿಯಾರ ಆರೇನು ಆ ರೀತಿ ಪಿದೆ ಪೋಯರು ನೀವು ಅವರನ್ನು ಕಟ್ಟಿ ಹಿಡಿಯಬೇಕಿತ್ತು ನೀವು ಅವರನ್ನು ಕಟ್ಟು ಹಿಡಿಯಬೇಕಿತ್ತು ನಾರಾಯಣ ಕುಲಾಲ್ ಎನ್ನ ಚಾರ್ಜ್ ಜಿಪಿಡಿ ಮಲ್ಪೋಡಾವು ಚಾರ್ಜ್ ಜಿಪಿಡಿ ಬರ್ಚಪ್ಪ ನಿಕುಲ್ ನನ್ನ ಪೊಕ್ಕಡೆ ಚಾರ್ಜ್ ಜಿಪಿಡಿ ಬಂದ ಎನ್ನ ಲೈವ್ ಇಜ್ಜೆ ಅಂದ್ರೆ ಚಾರ್ಜ್ ಜಿಪಿಡಿ ಬಂತಂದು ಇತ್ತಾಡ ಬಂಗ ಚಾರ್ಜ್ ಜಿಪಿಡಿ ಬರ್ಚಿ ಹ್ಯಾಂಗ್ ಪ್ರಶ್ನೆಗೆ ಕರ್ನಾಟಕದ ಮುಖ್ಯಮಂತ್ರಿ ಯಾರು ಓಕೆ ಪನ್ನೆ ಕರ್ನಾಟಕದ ಈಗಿನ ಮುಖ್ಯಮಂತ್ರಿ ಯಾರು ಏರಿ ಯಾನು ಉಳ್ಳೆ ಬಂದಿರು ಮಲ್ಲಿಕಕ್ಕ ಓಕೆ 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 ಬರ್ತೇನೆ ಮಲ್ಲಿಕಕ್ಕ ರಿಟರ್ನ್ಸ್ ಕರ್ನಾಟಕದ ಮುಖ್ಯಮಂತ್ರಿ ಏರು
ಎಲ್ಲಿ ಎಲ್ಲಿ ಯಾರು ಬಲ್ಲು ಇಜ್ಜಾಂಡು ಯಾದವನ್ನಿ ಎಂದು ಪಂಡೇರು ದಾದ ಬಲ್ಲು ಇಜ್ಜಾಂಡು ಯಾದವನ್ನಿ ತೇಜು ಬ್ರೋಯಿ ಎಂದು ಪಂಡೇರು ನಾರಾಯಣ ಕುಲಾಲು ದಾದಂದು ಅರ್ಥ ಆಯ್ತು ಇಂಕ್ ನಿಗುಳೊಂದು ಪಾತೇರುವರು ದಾದ ಪಾತೇರುವರು ನಿಂಗೆ ಅರ್ಥ ಆಯ್ತತ್ತ ಎಂತ ಮಾಡೋದು. ಮೆಸೇಜ್ ಹಾಕೋರು ಎಲ್ಲಿದ್ದೀರಿ ಬನ್ನಿ ಜನರೇ, ಮೆಸೇಜ್ ಮಾಡ್ತಾ ಇರಿ, ನಿಮ್ಮ ಮೆಸೇಜ್ಗಳು ಬರ್ತಾ ಇರಬೇಕು. 10 ಮಂದಿ ನೋಡ್ತಿದ್ದೀರಿ, ಒಮ್ಮೆ 10 ಮಂದಿ ಮೆಸೇಜ್ ಹಾಕಿ ಯಾರ್ಯಾರಿದ್ದಾರಂತೆ ನೋಡುವ. ನಿಮ್ಮ ಹೆಸರು ಹಾಕಿ. CM ತೇಜು ಬ್ರೋ ವನ್ಯ ಓಕೆ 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 ಉಮೇಶನ್ನ ಒಳ್ಳೆರಿ ಸಿದ್ದರಾಮಯ್ಯ ಪಣದೊಳ್ಳೆರಿ ಥ್ಯಾಂಕ್ ಯು ಉಮೇಶನ್ನ ಬೇತೇರುಳ್ಳಿ ಮಲ್ಲಿಗಕ್ಕ ಬಲ್ಲು ಇತ್ತೆ ಬೊಡ್ಚಿ ರಕ್ಷಣನ್ನ ಪಣದೊಳ್ಳೆರಿ ಲಿಖಿತ್ ಹಾಯ್ ಪಣದೊಳ್ಳೆರಿ ಲಿಖಿತ್ ಮೆಸೇಜ್ ಪಾಡ್ಲಿದ ಅದನ್ನೆಲ್ಲ ಖಾಲಿ ಹಾಯ್ ಕಡಪುರೊಚ್ಚಿ ಮೆಸೇಜ್ ಪಾಡ್ಲಿ ಉತ್ತರ ಕೊರ್ಲಿ. ಯಾನೊಂದು ಪ್ರಶ್ನೆ ಕೇಂಡೆ, ಕರ್ನಾಟಕದ ಈಗಿನ ಮುಖ್ಯಮಂತ್ರಿ ಯಾರು? ಪಟ್ಟ ಅಂದೊಂದು ಉತ್ತರ ಕೊರ್ಲೆ. ತಟ್ಟ ಅಂತ ಹೇಳಿ ಮನ್ಪೇರ್ತ ಪಟ್ಟ ಅಂತ ಹೇಳಿ ತಟ್ಟ ಅಂತ ಹೇಳಿಂದ ಜನಗಳು ಬರ್ಪೇರು ಪೋಪೇರು ಬರ್ಪೇರು ತೂದು ಪೋಪೇರು ಉಲೆ ಬರ್ತದೆ ಚೂರು ತೂದು ಪೋಪೇರು ಬಲಿಪೇರು ಅಂಚ ಮಲ್ಲಿಗ ದುಬೈ ವಿಡಿಯೋ ನೋಡಿ ಎಲ್ಲರೂ ಸಪೋರ್ಟ್ ಮಾಡಿ ಪಣದುಲ್ಲೇರು. ನಾರಾಯಣ್ ಗುರು ಕೂಕಿ ಅಕ್ಕಾಗ ಕ್ವೆಶ್ಚನ್ ಗೊತ್ತಾಪುಂಡು ಒಂದು ಬಂಡೇರಿ ಓಕೆ ಮಾತೆಲ್ಲ ಲಿಖಿತ್ ರಾಜ್ ನಜೀರನ್ನ ಆ ರೋಲ ಲೈವ್ ತುಯಡರೆ ಬೆಚ್ಚ ಮಕ್ಕಳು ಬರ ಎನ್ನ ಪುದಾರಂದು ಆಯ್ದು ಎಪ್ಪುವೆರೆಂದು ಬೊಕ್ಕ ಭವ್ಯಕ್ಕ ಪೋಯಿನಾರು ಬತ್ತಿನೇ ಜತ ಬಾಲೆ ಜೈಜಲ ಇನಿ ಪ್ರವೀಣನ್ನೆಲ್ಲ ಅಜ್ಜಿಯರು ಹಿತೇಶ್ ಅನ್ನೆ ಓಡಿಪೋಯರು ಧನಂಜಯನ್ನೇ ಓಡಿಪೋಯರು ರಕ್ಷಣ್ ಕುಲಾಲ್ನ ಭಾರಿ ಮೆಸೇಜ್ ಮೆಲ್ಲ ಬರೋದುಂಡು. ಮಲ್ಲಿಗ ದುಬೈ ಐನು ಪೂರ ಕ್ವಶ್ಚನ್ ಕೇನೊಡ್ಚಿ ಗಡಿ ಗಡಿ ಚೇಂಜ್ ಆಪೇರ್ರಿ ಅಂತೆ ಅವೇ ಇಜ್ರಲ್ಲ ನಾನು ಆ ಕ್ವಶನ್ ಬಿಡ್ಚಿ ನಮ್ಮ ದಾದ ಕ್ವಶನ್ ಕೇನ್ಗ ರಕ್ಷಣ್ ಕುಲಾಲ್ ಅವೇ ಇತ್ತೆ ಚೇನುಗು ಕೊಡ್ತೇವೆ ಈ ಅಕ್ಕಲ ಪುದರ್ಪುರ ಬರೆಪ್ಪ ಅವು ಎಂಕ ಹೊರ ಅರ್ಥ ಆಪುಜಿ ಮಲ್ಲಿಕಕ್ಕ ಈರು ಕೇನ್ನೆ ಒಂಚಿ ದಾದನ ಮಲ್ಲಿಕಕ್ಕ ಕ್ವೆಶ್ಚನ್ ಕೇನ್ನೆ ದುಬೈ ಹಿಡ್ದು ಶಾರ್ಜಾಗಿ ಪೋಯರೆ ಏತು ಬರ್ತದೆ ಆಗುಂಡು ಒಂದು ಮಲ್ಲಿಕಕ್ಕ ಹೀರ್ ಕೇನ್ನೆ ಒಂಜಿ ಬಂಡೆ ಅಲ್ಲ ಕೂಡ ಸ್ಟಕ್ ಆಯ್ತು ನಿಕ್ಕಳು ಸ್ಟಕ್ ಆಪಿಂದ ಈಗ ಏರ್ಲ ಮೆಸೇಜ್ ಪಾಡಂದೆ ಕುಲ್ಲುನು ಪಟ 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 ಮೆಸೇಜ್ ಪಾಡಂದು ಪ್ಲೇ ಅಪ್ಪಾಗ ಬರ್ಪೇರು ಜನಗಳು ತೂಯರೆ ಅವು ಅಲ್ಪ ಎಂದಕ್ಕೇಂಡೇರು ಯಾನು ಉನ್ನೊಂದುಲ್ಲೆ ರಕ್ಷನು ದೇವರೇ ಏಪ ಒಂದು ದಾದ ಉಂಪಿನ ನಿಕ್ಕಳು ಎಕ್ಕಡ್ಲ ಬಂಡೆ ಉನ್ನೊಂದುಲ್ಲೆ ಏನು ಮರ ಇತ್ತೆ ಗಂಟೆ 10 ಕಾರಿಂಡಿ ಇತ್ತೆ ಉನ್ನೊಂದುಲ್ಲೆ ಬಣ್ಣದಿಲ್ಲ ಎಕ್ಕಡ ಬಂಡ ಒಂಚೂರು ಬಿಸಿ ಉಳ್ಳೆ ಮಲ್ಲೇಜಿ ಒಂಜಿಗೈಟ್ ಒಂಜಿಗೈಟ್ ಮೆಸೇಜ್ ಮಾಡ ಏನು ಮರ ಇತ್ತ ಉಳ್ಳೆ ವನಸ್ ಬಂದೆ ಕುಲ್ಲತ್ತಪ್ಪ ಆ ಪೂಜಾ ಕಜಿಪಾದ ಪೂಜಾ ನಾರಾಯಣನೇ ದಾನೆ ಮೆಸೇಜ್ ಬಾರಿ ಸ್ಲೋ ಆಂದು ನೀನಿ ದಾಲ ಪಾಡೊಂದು ಇಜ್ಜರು ಜಾಸ್ತಿ ರಕ್ಷಣ 1 kg ಕ್ವಶ್ಚನ್ ಕೇನೆ ಬಣಂದು ದಾದ 1 kg ಕ್ವಶ್ಚನ್ ಕೇನೆ ಅನ್ನು ನಾರಾಯಣನ ಉಲ್ಲೆ ದಾದ ಪನೋಡೊಂದು ಗೊತ್ತಾಪುಜಿ ಅಂದ ದಾದ ಪನೋಡು ಬಂಡ ಪಾತಿರ್ಲಿ ದಾದನ್ನಲ್ಲ ವನಸಾಯಿ ಬೊಕ್ಕ ಪಟ ಪಟ ಮನ್ಪೆ ಓಕೆ ಓಕೆ ಶಕ್ತಿ ಬರ್ಕೊಂಡತ ಒಂಚೂರು ಬೇಗ ಮನ್ಪೆರ ಎಡ್ಪಿಚೇರಿ ಎನ್ಮರ ಅಂಟೇಳಿ ತುಂಬು ಇರಿಗೆ ಎನ್ಮ ನಾರಾಯಣನ ದಾದ ಮಂತೊಂದುಲ್ಲಾರಿ ಇರು ಕೇನ್ವೆ ಪನೊಂದುಲ್ಲೇರು ಬರ್ಸ ಉಂಡೆ ನಾರಾಯಣನ್ನ ಇರು ದಾದ ಬೇಲೆ ಮನ್ಪುನಿ ಎಂಚನ ಮಂತೊಲ್ಲಾರು ರಕ್ಷನ್ 1 kg ಕ್ವಶ್ಚನ್ ಕೇನ್ವೇರು 1 kg ಕ್ವಶ್ಚನ್ ದಾದವು 1 kg ತುರೆ ತೌತೆ 100 ಯಾನು 1 ಕೇನ್ವೆ ಎತ್ತೆ ಈರು ಎಕ್ಕಾಟ ಶುರು ಮಂತಾರೆ ಯಾನೊಂದು ಕೇನು ಎತ್ತೆ ಅಂದು ಇತ್ತೆ ಮುಟ್ಟಲ್ಲ ಕೇನೊಂದು ಜನ ಒಂದು ಕೇಂದ್ರ ಆಪಿಸಿ ಬೇಗ ನಾರಾಯಣ ಕುಲ ಬರ್ಸ ಇಜ್ಜಿ ನೀ ಬನದಲ್ಲೇರು ಅಂದೆ ಬೊಕ್ಕದಲ್ಲ ಗಮ್ಮತ್ತುಂಡ ಇಲ್ಲ ಕೈತಲ್ಲ ನನ್ನ ಪಕ್ಕೋಗುದಲ್ಲ ಗಮ್ಮತ್ತುಂಡೆ ನಿಕುಲು ಮಲ್ಲಿಗೆ ನಿಕುಲು ಏನು ಪಾತೆರು ಅಂತ ಮಲ್ಲಿಕ ಪಾಪ ಪೋಪೇರು ಬಕ್ಕ ಬತ್ತದು ನಿಕುಲು ಪಾತೆರು ಪಕ್ಕ ಅಪಗಾರ ಉಂತು ಇರು ಉತ್ತರ ಕೊರೊಂದು ನಿಕುಲು ಮಲ್ಲಿಕ ಬಂದಾಗ ಪಾತೆರು ನೇಂಚಿ ರಕ್ಷಣ್ ಕುಲಾಲು 1 kg ಕಾಟನ್ ದುನ್ನನ 5 kg ಕರ್ಬ ದುನ್ನನ ಒಬ್ಬ ಮಲ್ಲ ಮಂಡ್ಯದ ಇಂಬೆ ಮಲ್ಲಿಕಾ ದುಬೈನ ಬತ್ತೀರ ನಾರಾಯಣನ್ನೇ ಹೌದಾನೆ ಅಂಚ ಆಪುನೆ ಈರು ಗುರಿಕಾರೆ ಅತ್ತೆ ಪಣ್ಣು ಅವೇ ಅನ್ ಬನ್ನಿ
ನಾರಾಯಣನ ಗುರಿಕೆರೆ ಅದು ಮಾತೆರೆಲ್ಲ ಉಂತವನೊಂಜಿ ಶಕ್ತಿ ಇಜ್ಜತ್ತ ಮೇರೆಗ್ ಮಾತೆರೆಲ್ಲ ಉಂತದು ಪಾತೆರ ಪದ ಕಟ್ಟದಿ ಓಡಕ್ ನೀನು ಪೋಯರವಲ್ಲಿ ಹಾಕಲು ಅಂಚ ಬತ್ತಿನಕ್ಲ ಪೂರ ಕ್ವಶನ್ಗೆ ಏನೊಂದು ಪಾತೆರೊಂದು ಪೂತರ ಪೂರ ಪೋಡು ನಿಕ್ಲೇನ ಸ್ಥಾನ ಒಲ್ಪ ಐನ್ ಪನ್ನೆ ನಿಕ್ಲಿನ ಸ್ಥಾನ ಒಲ್ಪ ಐನ್ ಪನ್ನೆ ಪಂಡ ಅವು ಗೊತ್ತಾಜಿ ಸ್ಥಾನ ಅಂಡ ಐನ್ ಪನ್ನೆ ಮೂಲ ಸ್ಥಾನ ನಾರಾಯಣ ಕುಲಾಲ್ 5 kg ಕರ್ಬ ದುನ್ನ ಮಾಡೋದಿಲ್ಲ ಎಂಚಿನಿ 5 kg ಕರ್ಬದಾತೆ ದುನ್ನ ಕಾಟನ್ ಪೂಜಾ ಕಾಟನ್ ಜಾಸ್ತಿ ಬರ್ಪುಂಡು 5 kg ದುನ್ನ ಆತೆ ಪುಂಡು 10 kg ಕಾಟನ್ ಅವು ಆವೆ ಅವು ಒಂದು ಪಂಡೇರು ಮಲ್ಲಿಕದ ಬೈ ಮೂಲಸ್ಥಾನ ಅವು ಅವೇ ಎಂಕ್ ನೆನಪಿಜ್ಜಿ ಚೇಲೂರ ಕೋಡೆಯರ ಪಂಡೇರದು ಚೇಲೂರು ಪ್ರಮೋದ್ ಕುಲಾರ್ ಹಾಟ್ ಕಡಪುಂದುಲ್ಲೇರು ಸಿದ್ದರಾಮಯ್ಯ ಎಂದು ಪಣದುಲ್ಲೇರು ಮೆರೆಗೇನು ಪ್ರಶ್ನೆ ಬರೋ ಲೇಟ್ಗೆ ಏನೊಂದುಂಡ ಅಂದು ಬಾರಿ ಬೊಕ್ಕ ಬತ್ತದು ಪ್ರಶ್ನೆಗೆ ಉತ್ತರ ಕೊರ್ಪೇರಿ ನಾರಾಯಣ ಕುಲಾಲ್ 1 kg ಕಾಟನ್ 5 kg ಕರ್ಬದಾತೆ ದುನ್ನ ಒಪ್ಪುಂಡು 1 kg ಕಾಟನ 5 kg ಕಾಟನ ನಾರಾಯಣ ಪ್ರಮೋದನ್ನ ದಾದೆ ಎಂದು ಪಣದುಲ್ಲೇರು ನಾರಾಯಣ ಕುಲಾಲ್ ಇತ್ತೆ ಪನ್ಪುನ ಏನೊಂದುಲ್ಲೇರು ಮಲ್ಲಿಕಕ್ಕ ಉತ್ತರ ಕೊರ್ಲಿ ಆಯನ ಪ್ರಶ್ನೆಗೆ ಎಂಜಿನ ಪ್ರಶ್ನೆ ನಾನು ಪಿನ್ ಮನ್ಪೆ ನಿನ್ನ ಪ್ರಶ್ನೆ ಸರಿ ಇಜ್ಜಿ ಅವು 10 ಎಂದು ಬರೀತಿ ನಡೆ 1 P ಇಂದ ಆತ ನಾವು ಚೂರು ಚೇಂಜ್ ಮಾಡ್ಬೇಕು ಪ್ರಶ್ನೆ ಅವು ಅಂಚತ್ತಕ್ಕೇನು 5 kg ಕಾಟನ್ ದುನ್ನನ 5 kg ಕರ್ಬ ದುನ್ನನ ಅಂದಕ್ಕೇನು ಕ್ವಶ್ಚನ್ ಅಂಚಕ್ಕೇನು ಸಂಪತ್ತನ್ನೇ ಬತ್ತೀರ ಹಾಯ್ ಮಲ್ಲಿಕಕ್ಕ ಅವನೊಂದು ಸಂಪತ್ತನ್ನೇ ಎಕಡೋರು ಬತ್ತಿತ್ತೀರ ಇರ್ಬೇಕ ಪೋದಿತ್ತೀರಿ ಇತ್ತೆ ಕೂಡ ಬತ್ತೀರ ಮಾತೇರ ವೆಲ್ಕಮ್ ಅನ್ ಪ್ಲೇರಿನ ಸಂಪತ್ತನ್ನೇ ಹಾಯ್ ಪಂಡೇರು ಮಲ್ಲಿಕಕ್ಕ ಸಂಪು ಪನೊಂದುಲೇರು ಕೋಪಡು ತೂಂದುಲೇರು ದಾದ ಮಲ್ಲಿಕಕ್ಕನ ಲೈವ್ ಪೋತುಜೇರ ಅಂತ ಸಂಪನ್ನೆ ಎಂಚಾದ ಸಂಪತ್ ಅಂಚ ಅದು ಪೊಡು ಕೋಪ ಬತ್ತೀನಿ ಮಲ್ಲಿಕಕ್ಕ ಕೋಪ ಆಯ್ತು ಮಲ್ಲಿಕಕ್ಕ ದಾಯ ಕೋಪ ಅಂತ ಪನ್ನೆಯವರ ಸಂಪತ್ತನ ನಿಮಿತ್ತ ದಾಯ ಆಂಗ್ರಿ ಆತಾರಿ ಸಂಪತ್ತನ್ನೇ ಮಾಲೀಕ ಕೋಪಡುಲ್ಲೇರು ಒಣದುಲ್ಲೇರು ಮಲ್ಲಿಕಕ್ಕ ಕೋಪಡುಲ್ಲೇರು ಅಂದಿ ದಾದಿಗೊಂದು ಗೊತ್ತುಜಿ ಕೇಳ್ನೆಗೀರಿ ಈರೆ ಕಡರ್ನ ಲೈವ್ ಪೋತುಜೇರಂದ ಆರೆ ಕಡೆ ಬೇಗ ಲೈವ್ ಸುಳ್ಮಂದಿತ್ತೀರಿ ನೀ ಮಲ್ಲಿಕ ದುಬೈ ಪಾಪದಕ್ಲೆನ ಲೈವ್ಗೆ ಬರ್ಪುಜೇರು ತಿಕ್ಕನಲ್ಪ ಹಾಯ್ ಮಲ್ಲಿಕ ಪನ್ಪುನ ದಾಯಿಗೆ ಕರ್ಮಗ ಅಂದಕೇನೊಂದಿಲ್ಲ ನೆಟ್ಟು ಪುರ ಪಾಪದಕ್ಕಳು ಪುರ ಏರ್ ಲಜ್ಜೇರಿ ನಮ್ಮ ಪೂರ ಒಂಜೇ ದೋಣಿಡು ಪೋಂದಿಲ್ಲ ಸೊ ಅರ್ನ ಎಂಜಿನ ವಿಷಯ ಗೊತ್ತುಜಿ ನಮ್ಮೇಕ್ಲ ಹೊರ ಬತ್ತೇರು ಬೊಕ್ಕ ಪೋಯರು ಬೊಕ್ಕ ಆರು ಪಾಪ ಮಾತೆಲ್ಲ ಸಪೋರ್ಟ್ ಮಾಡ್ಪುಣತೆ ಅರ್ನೊಂಜಿ ಹ್ಯಾಬಿಟ್ ಎಡ್ಡೆ ಮಾತೆನ ಲೈವ್ಗಳ ಪೋಪೇರು ಬರ್ಪೇರು ಸೊ ಮಾತೆರೆಗಳ ಅರೇಡ ಇಷ್ಟ ಆಪುಣ ಅಂಚ ಲಿಖಿತ್ ರಾಜ್ ಹಾಯ್ ಪಣದುಲ್ಲೇರು ನಾರಾಯಣ ಕುಲಾಲ ಒಂಜಿ ಪೊಲಿಟಿಷಿಯನ್ ಇಪ್ಪುವೆ ಆಗ ರೆಡ್ ಗಾರ್ಡ್ ಬೋಡಾಪುಂಡು ಆಯನ ಕಾಂಡೆದ ಗಾರ್ಡ್ ಬೇಲೆ ಅದು ಪೋಪೆ ನೈಟ್ದ ಗಾರ್ಡ್ ಬೇಲೆಗ್ ಬನ್ನಗ ಪಾಲಿಟಿಷಿಯನ್ ಗಾರ್ಡ್ ಪನ್ಪೆ ಏನನು ಕಾಂಡೆ 4 ಗಂಟೆಗೆ ಲಕ್ಕಲ ಎಂಕ್ ಫ್ಲೈಟ್ ಉಂಡು ಪಂದು ಪನ್ಪೆ ಸಂಪತ್ತನ್ನೇ ಪಣ್ಣಂದ್ರೆ ಮಲ್ಲಿಕಕ್ಕ ಸಾರಿ ಇರ್ನ ಲೈವ್ ಗೊತ್ತಾಯ್ಜಿ ಹೊರ ಬರ್ಪುಜ ಅಂದತೆ ಎಂಕ್ಲ ಅಂಚನೆ ಹೊರ ಬರ್ಪುಜಿ ಮಲ್ಲಿಕದ ಬಾಯಿ ಗೊತ್ತಾ ಒಂದು ಬಣ್ಣದಲ್ಲೇರಿ ಈ ನಾರಾಯಣ ಕುಲಾಲ್ ಪ್ರಶ್ನೆ ಓದೇನೆ ಇಂಕ್ ಮಸ್ತ್ ಪೊರ್ತ ಆಗಡು ಈತ್ ಮಲ ಪ್ರಶ್ನೆಗೆ ಏನು వచ్చి ಅವೇನ ಅಕ್ಲೆಗ ಓದು ಕುಳ್ಳೇರ್ ಲಾಪುಚಿ ಎಲ್ಲೇ ಪ್ರಶ್ನೆಗೆ ಏನು ಕೋರಿಗೆ ಏತ್ ರೇಟ್ ಮಾಸೋಗೆ ಏತ್ ರೇಟ್ ಪೆಲಕಾಯಿಗೆ ಏತ್ ರೇಟ್ ಅಂಚೆ ಬರಕೇನೆ ಅಪ್ಪ ಅಣ್ಣ ಪನ್ಪೇರು ಮಲ್ಲಿಗೆ ಗಿನಿತ ರೇಟ್ ಏತು ಅವು ಬರಗೇನೆ ಎನ್ನೆ ಕ್ವಶನ್ 5 kg ಕರ್ಬ ದುನ್ನನ 10 kg ಕಾಟನ್ ದುನ್ನನ ಅಫ್ಕೋರ್ಸ್ 10 kg ಕಾಟನ್ ಅತ್ತ ಮಾರಾಯ ಮಲ್ಲಿಕಾ ದುಬೈ ಸಂಪು ಅನ್ನ ಒಂದೇರು ಸಂಪತ್ತನ್ನೇ ಬಣದ್ರೆ ಮಲ್ಲಿಕಾ ಎನ್ನಡ ಪಾತೇರು ಜರ ಸಾರಿ ಕರೆಂಟ್ಲ ಇಜ್ಜಿ ಬಣದುಲ್ಲೇರು ಪಾಪ ಮಾರ್ರೆ ಈರು ಮಲ್ಲಿಕಾ ಕರೆ ಒಂಚೂರು ಒಂದು ಮನ್ಪ್ಲೆ ಮಾಪ್ ಮನ್ಪ್ಲೇರಿಗೆ ಕರೆಂಟ್ಲ ಇಜ್ಜಿಗೆ ಎಲ್ಲ ಬರುವಿರಿ ಎಲ್ಲ ಹೆಣ್ಮರೇರು ದುಂಬು ಪೋದು ಬಲ್ಲೇವಿ ಸ್ವಾರ್ಥ ನಮ್ಮ ಸ್ವಾರ್ಥ ಸಂಪದನ್ನೇ ಮಲ್ಲಿಕ
ನಾರಾಯಣ ಕುಲಲ್ ಅಂಚ ಪೊಲಿಟಿಷಿಯನ್ ಗಾರ್ಡ್ ಆವು ಪನ್ಪೆ ನೆಕ್ಸ್ಟ್ ಡೇ 4 ಗಂಟೆಗೆ ಗಾರ್ಡ್ ಬತ್ತು ಪನ್ಪೆ ಈರ್ ಪೋರ್ಚಿ ಎಂಕ್ ಕನ ಕಟ್ಟದುಂಡು ಇರ್ನ ಫ್ಲೈಟ್ ಕ್ರ್ಯಾಶ್ ಆಪುಂಡು ಪಂಡದು ಮಲ್ಲಿಕದು ಬೈ ಕರೆಂಟ್ ಎಲ್ಲೇ ಬರಡು ರಕ್ಷಣೆ ದಾದೆ ಒಂಜಿ ಕ್ವಶನ್ ಅಂಚ ಮಾಡ್ದೆ ನಾರಾಯಣ ಕುಲಾಲ್ ಪೊಲಿಟಿಷಿಯನ್ ಕೇಂದು ನೆನಕೇಂದು ಗಾರ್ಡನು ಬೇರೆ ಹಿಡ್ದು ದೆಪ್ಪುವೆ ದಾಯಿಗು ನಾರಾಯಣ ಕುಲಾಲ್ ಕ್ವಶನ್ ಮಾರ್ಕ್ ಉಮೇಶ್ ಅನ್ನ ಕೋಕೋನಟ್ ಪ್ರೈಸ್ ಅತೆ ಕೋಕೋನಟ್ ಪ್ರೈಸ್ ಅತೆ ಎಂದು ಮಾಡೋದಿಲ್ಲ ಕೋಕೋನಟ್ ಪ್ರೈಸ್ ಲಾವ್ ಏತ್ ಕಿಲೋಕ್ಕೂ ಒಂದು ಬನ್ನಿ हाय रियो मेहता हेलो वेलकम टू लाइव कैसे आप लाइक कर दीजिए स्वागत है आपको हमारा लाइव में और आप हमारा चैनल में गया हुआ है वीडियो सब देखा है मेरे को सपोर्ट किया है क्या थोड़ा बता दीजिए ट्रायंगल कुकी 0 बनोदिल्ले ट्रायंगल कुकी 0 बनोदिल्ले ट्रायंगल कुकी 1 सॉरी बनोदिल्ले ನಾರಾಯಣ ಕುಲಾಲ್ ಯಾನು ದಂಬು ಕಟ್ಟದು ಆತ ಮಲ್ಲ ಕ್ವಶನ್ ಕೇಂದ್ರ ಸುದ್ದಿಜ್ಜಿ ಬೊಕ ಎಂಚಿನ ಆತ ಮಲ್ಲ ಕ್ವಶನ್ ಓದರೇನೆ ಬರ್ಪುಜ ಬಲ್ತದ ಆಂಡವ ಮಿತ್ ಕುಕ್ಕಿ ವೆರಿ ಸ್ಮಾರ್ಟ್ ನಾರಾಯಣ ಕುಲಾಲ್ ಒಂಜಿ ಮನೊಂದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ಎತ್ತು ಕೆನ್ನೊಂದುಲ್ಲೇರು ಸಂಪದನ್ನ ಒಲ್ಲೇರು ಅರಡ ಪಲ್ನಿ ಮಲ್ಲಿಕ ಕಡ ಸಾರಿ ಒಂದು ಮನ್ಪುಲಿ ಒಂಜಿ ಮಾಪ್ ಮನ್ಪರ ಪಲ್ನೇನಿ ನಾರಾಯಣ ಕುಲಾಲ್ ತೆಲ್ತೊಂದುಲ್ಲೇರು ದಾಯ ತೆಲಿಪುನಿ ನಾರಾಯಣನ್ನ ಅಂಚ ಮಲ್ಪರ ಬಲ್ಲಿ ಬಂಡಿರು ಸತ್ಯ ಎಂಜಿನ ಗೊತ್ತುಂಡೆ ಇನ್ನ ಮೆಸೇಜ್ ಓದು ನಗನೆ ಮಿತ್ತು ಪೋದಾಂಡು ನನ್ನೈತೆ ಅವನು ಕುಡರತ್ತು ಓಡೋಂಡ ಬಾರಿ ಬಂಗೊಂಡು ಸೊ ಆತ ಮಲ್ಲ ಕ್ವಶನ್ಗೆ ಏನು ಆಯ್ ದಾಯ ಪಂಡೆ ಆಯ್ ದಾಯ ಬೇಲೆಡ್ದೆತ್ತೆ ಪಂಡ 4 ಗಂಟೆಗೆ ಫ್ಲೈಟ್ ಬೂರುಂಡು ಒಂದು ಕನ ಕಾಟುದುಂಡು ಸೊ ಇಂಬೆ 4 ಗಂಟೆಗೆ ಬತ್ತು ಪಂಡೆತ ಒಂಜ ರಾತ್ರಿಡೆ ಬಂತೋಡಿಂಬೆ ಸಂಪತ್ತನ್ನೇ ಮಲ್ಲಿಕೋ ಅನಂದುಲ್ಲೇರು ನಾರಾಯಣ ಕುಲಾಲ್ ಈರು ದುಂಬೆ ಪನೋಡು ಸಂಪತ್ತನ್ನೇ ಕಪ್ಪು ಬತ್ತೇರು ಸಂಪತ್ತನ್ನೇ ಹಾಯ್ ಪಣಂದುಲ್ಲೇರು ಕಪ್ಪು ಬತ್ತದೆ ನನ್ನ ಪ್ರೀತಿಯ ಲೈವ್ ಇಲ್ಲ ಪಣಂದುಲ್ಲೇರು ಛೇ ನೀವು ಅವರ ಲೈವ್ಗೆ ಹೋಗಿ ಬಂದದ್ದು ಈಗ ಮತ್ತೆ ಹೇಳ್ತೀರಾ ನೀವು ಲೈವ್ಗೆ ಇಲ್ಲ ಅಂತಲ್ಲ ನಾರಾಯಣ ಕುಲಾಲ್ ನೋ ರಾಂಗ್ ಆನ್ಸರ್ ಓಕೆ ಸೋತೆ ಸೋಂಬೆ ಸಂಪತ್ತನ್ನೇ ರಕ್ಷಣೆ ಹಾಯ್ ಪಣಂದುಲ್ಲೇರು ರಕ್ಷಣೆ ಸಂಪತ್ತನ್ನೇ ಹಾಯ್ ಪಲ್ನೆ ಕಪ್ಪು ಬತ್ತೀರೆ ಕಪ್ಪುಗೆ ಹಾಯ್ ಪಲ್ಲೆ ಮಾತೆಲ್ಲ ಕೊಡೋರ ಬನ್ನಿ ಜನರೇ ಸಪೋರ್ಟ್ ಮಾಡಿ ನಾರಾಯಣ ಕುಲಾಲ್ ಸೋಂಪೆನಕೇನು ಸೋಂಪೆತ್ತೆ ಸೂಂಬೆ ಎಂಕುಲಾವ್ ದುಂಬಂಚೆನೆ ಪ್ರಶ್ನೆಗೆ ಉತ್ತರ ಗೊತ್ತಿದ್ದಿನ ಸೂಂಬೆ ಬನ್ಪಿನಿ ನಾರಾಯಣ ಕುಲಾಲ್ ಹಾಯ್ ಕಪ್ಪು ಬನೊಂದುಲ್ಲೇರು ಸಂಪತ್ತನ್ನೇ ಕಪ್ಪು ಓಲ್ಲ ನೇಲೊಂದೆ ಬರ್ಪೇರು ಎಂದು ಕಂಡೇರು ಪಾಪ ಬರಡಿ ಯಾರೊಂಜಿ ಸಪೋರ್ಟ್ ಮಂತೊಂದುಲ್ಲೇರು ಎಂಕ್ಲೆಗ್ ಬರಡಪ್ಪ ಬರಡು ಮಾತೆಲ್ಲ ಬರಡು ಇತ್ತ ಮಲ್ಲಿಕಕ್ಕ ಇತ್ತದೋಡು ಅಕ್ಕಳು ಪೂರ ಒತ್ತಿಗೆ ಆಡೋಡು ಸಂಪತ್ತನೆ ಕಪ್ಪು ಓಲ್ಲ ನೇಲೊಂದು ಬರ್ಪ ನಾನು ಕಪ್ಪು ನನ್ನ ಸಂಪತ್ ಅವರೇ ಏನದು ಒಂದು ಪನ್ನೊಂದುಲ್ಲೇರು ಅರೆಗೆ ತುಳು ಹೋದರೆ ಬರ್ಪುಜಿ ಇರು ಅರೆಗೆ ಕನ್ನಡ ಬರಲ್ಲ ಅವೇ ಮಲ್ಲಿಕಕ್ಕ ಪೋಯಿರ ಆಕೇನೊಂದುಲ್ಲೇರು ತೂಕ ಬರ್ಪೆ ಬರುವೇರು ಒಲ್ಲ ಮನಸ್ಸಿದ ಟೈಮ್ ಮಾಡ ಗೊತ್ತು ಜಿತ್ತೆ ಎನ್ಮ ನಲ್ಪಾಂಡ್ ಸೊಲ್ಲ ಮನಸ್ಸು ಬಂದು ಬರ್ಪೇರ ಈ ಒಂಜಿ ಕಪ್ಪುದ ಬರೆದು ಆಯ್ಜಿ ಒಂದು ಹೇಳಿಕೆ ತನ್ನಿ ಪ್ರೀತಿ ಅಕ್ಕ ಇತ್ತದೋಡು ಬೊಕ್ಕಲ್ಲ ಜಾಲಿ ಆಯ್ತು ಅಂದಿ ಪ್ರೀತಿ ಅಕ್ಕ ಆರು ಬಿಜಿ ಉಪ್ಪುರಿ ಏಪಲ ಮಲ್ಲಿಗೆ ಬೇಜಾರಾಂಡ ಮುಸುಂಟು ಬಾಡ್ಪಾಯರು ಮಲ್ಲಿಕಕ್ಕಾಗ ಅಂದ ಅದು ಗೊತ್ತಿಚ್ಚಿ ಬೇಜಾರ ಒಂದು ಆರು ಕುಸಲು ಪಣ್ಣಿ ಅಂದಿರಡ ನಾರಾಯಣ ಕುಲಾಲ್ ರಕ್ಷಣ್ ಉಲ್ಲನ ರಕ್ಷಣ್ ಕುಲಾಲ್ ಒಂಜಿ ಪ್ರಶ್ನೆ ವಾಟ್ ಕಮ್ಸ್ ಒನ್ಸ್ ಇನ್ ಮಿನಿಟ್ ಒನ್ಸ್ ಇನ್ ಇಯರ್ಸ್ ಬಟ್ ನಾಟ್ ಇನ್ 1000 years నేను ఓలా ఓదుదేను ಉತ್ತರ ವಾಟ್ ಕಮ್ಸ್ ಒನ್ಸ್ ಇನ್ ಮಿನಿಟ್ ಸೆಕೆಂಡ್ಸ್ ಒನ್ಸ್ ಇನ್ ಇಯರ್ಸ್ ಅವಾಯ್ಸ್ ಸಂಪತ್ತನ್ನೇ ಕಪ್ಪುನು ಆಫ್ರಿಕಾಗೆ ಬಿಡ್ದು ಬರೋಡು ನವೀನ್ ಅಣ್ಣವನಂದ್ರೆ ಆಫ್ರಿಕಾಗೆ ಬಿಡೋಡೊಂದಿಜ್ಜೆ ದುಬೈಗೆ ಬಿಡಿಯಾಡಲ್ಲ ಓಕೆ ಮುಲ್ಪ ಕಪ್ಪದಾಗಲು ಮಸ್ತ್ ಉಳ್ಳೇರಿ ಅಂಚೆ ಅಡ್ಜಸ್ಟ್ ಆವೇರಾರು ನಾರಾಯಣ್ ಸರ್ ಹಾಯ್ ಬಣಂದುಲ್ಲೇರು ಅಲ್ಲ ನಾರಾಯಣನಾಗ ಹಾಯ್ ಬಣಂದುಲ್ಲೇರು ಕಪ್ಪುಗೆ ಮಾತೆಲ್ಲ ಹಾಯ್ ಪಲ್ಲೇವರ ನಿಗಳು ಎಂಚಿನ
ಸಂಪತ್ತನ್ನೇ ಕಪ್ಪು ಪೂರ ಬಣ್ಣಗ ನಿಕುಲ್ ಪೂರ ಹಾಯ್ ಬನ್ನಿ ಫ್ರೆಂಡ್ ಆತ ನಮ್ಮ ರಕ್ಷಣ್ ಕುಲಾಲ್ ತಿಳ್ತಂದುಲ್ಲೆ ಒಲ ಓದ್ದೆ ಮಾರೆ ಮುರಣಿ ಇಂಕ ಆ ಕ್ವಶನ್ ಗೇಲಿ ಯಾಕೆ ಮಾಡೋದು ಸಂಪು ಒಂದ್ಗೇನೊಂದಿಲ್ಲ ಗೇಲಿ ಮಾಡಿದಲ್ಲ ಅವರು ನಿಮಗೆ ಅವರು ನೀವು ಕಪ್ಪಲ್ವಾ ಅದಕ್ಕೆ ಅವರು ಕೇಳುವುದು ಆಫ್ರಿಕಾದವರು ಸಹ ಕಪ್ಪಿಡ್ತಾರಲ್ಲ ಅದಕ್ಕೆ ಆಫ್ರಿಕಾಕ್ಕೆ ಹೋಗುವುದಕ್ಕಿಂತ ಇಲ್ಲಿ ದುಬೈಯಲ್ಲಿ ತುಂಬ ಮಂದಿ ಇದ್ದಾರೆ ಸೊ ಏನು ಬೇಜಾರಿಲ್ಲ ಇಲ್ಲಿ ಕಪ್ಪು ನಡೀತದೆ ದುಬೈಯಲ್ಲಿ ನಾರಾಯಣ್ ಕುಲಾಲ್ ಒವ್ವ ಸ್ಪೆಲ್ಲಿಂಗ್ ಲಿಖಿತ್ ರಾಜ್ ನೆಕ್ಸ್ಟ್ ಟೈಮ್ ಊರಿಗೆ ಬಂದಾಗ ಆ ಕಪ್ಪು ಗೊಂಜಿ ಫೇರ್ ಆ್ಯಂಡ್ ಲವ್ಲಿ ಕಣ್ಲಿ ಫೇರ್ ಆ್ಯಂಡ್ ಲವ್ಲಿ ಊರಿಗೂ ತಿಕ್ಕುಡತ್ತ ಮಾರೆಯ ಕಪ್ಪು ನನಗೆ ಕಲಿ ಕೊಡ್ತಾರೆ ಕುಡಿಲಿಕ್ಕೆ ಪಾಪ ಅವರು ಹೌದಾ ವೆರಿ ಗುಡ್ ಅದೇ ನೀವು ಅವರಿಗೆ ಇದು ಮಾಡೋದು ಗೇಲಿ ಮಾಡೋದು ಬೊಲ್ದ ಪುಂಡ ಆವಡು ಪೇರಲ್ಲೇ ಅವಳು ಎರಡೆಲ್ಲ ಬೊಲ್ದ ಆತೇರ ಕಾ ನಾರಾಯಣ್ ಕುಲಾಲ್ ಆರು ಊರ್ದಾರಿಯೇ ದಾಲ ಪಲ್ನೆ ಅಂದೆ ಆದುಪ್ಪು ಎಂಕ್ಲೆ ಒಂದು ಡೌಟು ಅಂಡಲ್ಲ ಆರು ಮಲ್ಲಜ್ಜಿ ಆರು ಒಂದೇನು ಬುಡ್ದುಗೋರು ಒಂದಿಜ್ಜಿರತ ಅವೆಡ್ಡೆ ನಂಕ್ಳೊಂಜಿ ಪಾತೆ ರೆಡ್ಡೆ ಅಪ್ಪ ಎಂತ ಹೇಳ್ತೀರಾ ಒಂದು ಅರ್ಥ ಆಗ್ತಿಲ್ಲ ಸಾರ್ ಒಂದು ನಾನು ಮಾತಾಡಿದ ಅರ್ಥ ಆಗ್ತಾ ಉಂಟಲ್ಲ ಕನ್ನಡ ಮಾತಾಡಿದ ಅರ್ಥ ಆಗ್ತದಲ್ಲ ಭವ್ಯಕ್ಕ ಒಡೆ போயிரு ಹರ್ಷಿತಕ್ಕ ಒಡೆ போயிரு ಛೇ ಮಕ್ಕಳು ಪೂರ ಉಳ್ಳೇರಂದು ನಮ್ಮ ಡೈಲಿ ಲೈವ್ಗೆ ಬರ್ತೀನಿ ಮಕ್ಕಳು ಬತ್ತಿಜ ಟೆನ್ಷನ್ ಅನ್ಪುಣಿ ನಾನು ಕಪ್ಪು ಕನ್ನಡ ಓಕೆ ಬನ್ನೊಂದುಳ್ಳೇರು ಓಕೆ ನಿಮಗೆ ನಾನು ಕನ್ನಡದಲ್ಲೇ ಮಾತಾಡ್ತೀನಿ ಅವರು ಎಂತ ಬೇಕಾದರೂ ಮಾತಾಡಲಿ ನಾನೇನು ಹೇಳಲಿಕ್ಕೆ ಹೋಗಲ್ಲ ಟ್ರಯಾಂಗಲ್ ಆನ್ಸರ್ ದಾದೆ ಏಕೇನೊಂದುಳ್ಳೇರು ಆನ್ಸರ್ ದಾದಂದು ಎನಕ್ ಅರಿಯಿಲ್ಲೆ ಹೆಂಗೆ ಗೊತ್ತುಜಿ ಇನಿ ಮೇರ್ ಬೈಜ್ಯರದ ರಕ್ಷಣೆ ಹೆಗಡೆ ಅರ್ನ ಸಾರಿ ಹೆಗಡೆ ಅರ್ನ ಪುದರ್ ಮರೆತು ಮಣಿಂಚಿನ ಸಂಪತ್ ಕಪ್ಪು ನೀವು ಮೊನ್ನೆ ದೇಕ್ಕಿ ಬನ್ನಿ ಒಮ್ಮೆ ಮೋನೆ ದೇಕ್ಕಿ ಬನ್ನಿ ಪೊರ್ಲು ಆಗ್ತೀರ ಕಪ್ಪು ನೀವು ಮೋನೆ ದೆಕ್ಕಿ ಬನ್ನಿ ಒಮ್ಮೆ ಪೊರ್ಲು ಆಗ್ತೀರಾ ಅವಳದಲ್ಲೇ ನಾರಾಯಣ್ ಕುಲಾಲ್ ಒವ್ವ ಸ್ಪೆಲ್ಲಿಂಗ್ ತೋಜೋಡು ಒಂದು ಪಂಡೇರು ಅಂದೆ ಅವತ್ತು ಎಣ್ಣ ಅಂಜಿತ್ತನು ಇಂಗ್ಲೀಷ್ ಈರ್ದು ಬಕ್ಕ ಓ ಅಕ್ಷರ ಬರ್ಪುಂಡು ಇಂಗ್ಲೀಷ್ನಲ್ಲಿ ಈಯ ನಂತರ ಯಾವುದು ಅಕ್ಷರ ಬರುತ್ತದೆ ಪಲ್ಲೆದಗ ಕಪ್ಪು ನಾನು ಹೋಗ್ಲಿ ನಾರಾಯಣ್ ಕುಲಾಲ್ ಒನ್ಸ್ ಇನ್ ಇಯರ್ ಓಂಡು ನಾರಾಯಣ್ ಕುಲಾಲ್ ಎಮ್ಮು ಚಲೋ ಮಾತೆಲ್ಲ ಉತ್ತರ ಕೊರ್ಲೆ ನಾರಾಯಣ್ ಕುಲಾಲ್ ಎನ್ನು ಬರ್ಪುಂಡು ಒಂದು ಬಣ್ಣದಲ್ಲೇರು ಬೊಕ್ಕ ಸಂಪತ್ತನ್ನೇ ಎಫ್ ಬರ್ಪುಂಡು ಬಣ್ಣದಲ್ಲೇರು ನಾರಾಯಣ್ ಕುಲಾಲ್ ನವೀನನ್ನ ಬಣ್ಣದಲ್ಲೇರು ತುಕ ಮಾತೆರೆಲ್ಲ ಉತ್ತರ ಬರಡ ಐದು ಬೊಕ್ಕ ಪನ್ಪ್ಯಾನ್ ಸರಿಯಾ ತಪ್ಪ ಅಂದ ಇಂಗ್ಲೀಷ್ ಈರ್ದು ಬೊಕ್ಕ ಓ ಅಕ್ಷರ ಬರ್ಪುಂಡು ನಾರಾಯಣ್ ಕುಲಾಲ್ ಎಫ್ಲ ಬರ್ಪುಂಡು ಬಂಡೇರು ಪಟ ಪಟ ಮೆಸೇಜ್ ಮಾಡಲಿ ದಾದೆ ಏಕೇನೊಂದು ಟ್ರಯಾಂಗಲ್ ಇಂಗ್ಲೀಷ್ ಈರ್ದು ಬೊಕ್ಕ ಓ ಅಕ್ಷರ ಬರ್ಪುಂಡು ಆನ್ಸರ್ ಇಂಚಿನ ಅದಕ್ಕೆ ಏನೊಂದು ನಾರಾಯಣ್ ಕುಲಾಲ್ ಎನ್ನಲ ಬರ್ಪುಂಡು ಒಂದು ಒಂದೊಂದಲ್ಲೇರು ರಕ್ಷಣೆ ಹೊಡೆವೆ ರಕ್ಷಣೆ ದಾದ ಅನ್ಪಿಡ್ತೂಕ 13 ಜನ ಉಳ್ಳಾರ 13 ಜನ ಮಾತೆಲ್ಲ ಹಾಯ್ ಪಲ್ನೆವರ ಏರ್ಲ ಹೈಡ್ ಹಿಡಿತಲ್ಲ ಚೂರು ಎದುರು ಬಲ್ಲೆ ಪಾತೆರ್ಲಿ ಒಂಚೂರು ಮೆಸೇಜ್ ಪಾಡಲಿ ಥ್ಯಾಂಕ್ ಯು ಸೋ ಮಚ್ लाइव बाई दिनेक रीवा मेहता आप है नहीं चले गया आप लाइक नहीं दिया लगता है मेरा लाइव को उमेश अन्न उल्लेರು ಎಫ್ ಮನೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಪಿರೊಂಜಿ ಪ್ರಶ್ನೆ ತಿನ್ಪಿನತ್ ಪನ್ಪುನ ಪರ್ಪುನಲತ್ ಅಂಡ ಇಲ್ಲಡೆ ಬತ್ತಿನಕುಲು ಅವು ಓಂಡು ಒಂದು ಕೇನುವೇರು ಫ್ಯಾನಾ ನಾರಾಯಣ್ ಕುಲಾಲ್ ಆಯೆ ಚಾಟ್ ಜಿ ಪಿ ಟಿ ಮಲ್ತೊಂದುಲ್ಲೆ ಅವ್ವೇ ಚಾಟ್ ಜಿ ಪಿ ಟಿ ಮಲ್ಪೊಚ್ಚು ಮಾರೆ ಬಲ ಸಂಪದನ್ನು ಎಫ್ ಎ ಪನೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಎನ್ನಿಯೇ ಅಯ್ಯನು ಒಂಜಿ ಕೆ ಜಿಗೆ ಕಳ್ದೆ ಪಂಡೇರು ಒಂಜಿ LKG ಕಳ್ದೆ ಅಂದ ಓಕೆ ನಾನು ಕಪ್ಪು ನನ್ನ ತಪ್ಪ ಇದ್ದೀನಿ ಪಣದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ಪ್ಲೇಟ್ಲ ಗ್ಲಾಸ್ಲ ಪಣದುಲ್ಲೇರು ಸಂಪತ್ತನ್ನೇ ರಕ್ಷಣೆ ಹಾಯ್ ಪಣದುಲ್ಲೇರು
ರಕ್ಷನ್ ಸಂಪತ್ತನೆ ನಿಕ್ಕೆ ಏಸತ್ತೆ ಹಾಯ್ ಪಣ್ಣೊಂದುಲ್ಲೆ ರೀ ಹಾಯ್ ಪಣ್ಣೊಂದು ಇಜ್ಜಾರೆಗ್ ದಾನೆ ರಕ್ಷನನ್ನ ಹಾಯ್ ಪನ್ನೆ ಸಂಪತ್ತನ್ನಾಗ ಆರು ಹಾಯ್ ಪಂಡೇರ 2 ಸತಿ ಪಂಡೇರ ಹಾಯ್ ಕಪ್ಪು ಸಂಪತ್ ಅವರೇ ಆಯಿತು ಏನಾಯ್ತು ಸಂಪತ್ ಅವರೇ ಎಂದು ಕಪ್ಪು ಕೇಳ್ತಾ ಇದ್ದಾರೆ. ಸಂಪತ್ತನ್ನು ನಾನು ಹೋಗ್ತೀನಿ ಕಪ್ಪು ಬಾಯ್ ಗುಡ್ ನೈಟ್ ಅಂತ ಹೇಳ್ತಿದ್ದಾರೆ. ರಕ್ಷನ್ನ ಡಾಟಾ ಖಾಲಿ ಅಣ್ಣ ಅಂದದ. ಊಟಕ್ಕೆ ಮುದ್ದೆ ಬಸ್ಸಾರು ಮನದಲ್ಲಿ ನವೀನನ್ನ ಗುಡ್ ನೈಟ್ ಪಣದಿಲ್ಲ ಸಂಪತ್ತನ್ನ ಗುಡ್ ನೈಟ್ ಥ್ಯಾಂಕ್ಸ್ ಅವೇ ಇರು ಬರ್ತದೆ ಎಂಕ್ಲ ಲೈವ್ ಇಡು ಒಂಜಿ ಇತ್ತದ ಎಂಕ್ಲೆ ಒಂಜಿ ಒಂದಕ್ಕೆ ಸಪೋರ್ಟ್ ಮಂತೊಂದುಲ್ಲಾರು ದಿನವಲ ಬಲೆ ಅಂಚೆನೆ ಬರ್ತದ ಕಪ್ಪುನಲ್ಲಿ ಎತ್ತೋ ಬರ್ತದೆ ಒಟ್ಟಿಗೆ ಪಾತಿರಂದುಪ್ಪಳೆ ಇರು ಬತ್ತಡ ಮಾತೆಲ್ಲ ಪಾತಿರಂದುಪ್ಪೇರು ನಾರಾಯಣ ಕುಲಾಲು ಇರೆಗ್ ಒಂಜಿ ಬೇಲೆ ಅವು ಎನ್ನರ್ದು ಫೈಂಡ್ ಮಲ್ಪ್ಲೆ ಏರಿಂದು ಫೈಂಡ್ ಮಲ್ಪ್ಲೆ ಅಂತ ಸ್ಕಿಪ್ ಮಂತೇನೆ ನಾನು ಒಂಜಿ ನಿಮಿಷ. ನವೀನನ್ನ ಗುಡ್ ನೈಟ್ ಈ ಇಜ್ಜಾಂಡು ಕಪ್ಪು ಪೊಣ್ಣು ನವೀನನ್ನ ಸಂಪತ್ತನ್ನ ಸ್ಕಿಪ್ ಮಿತ್ ಎಂದು ಪಂಡೇರ್ದ ಅದೇ ಸ್ಕಿಪ್ ಮಾಡ್ತೇನೆ ನೆಟ್ವರ್ಕ್ ಇಶ್ಯೂ ಉಂಡೆ ಒಂಚೂರು ಅದನ್ನು ಆಂಡ್ ಗೊತ್ತಿಜ್ಜಿ ಸಂಪತ್ತನ್ನ ಕಪ್ಪು ಎಂತ ನಿಮ್ಮ ಅವತಾರ ಕಪ್ಪು ಏನು ಊಟಕ್ಕೆ ಸ್ಪೆಷಲ್ ಏನಾಯ್ತು ಸಂಪತ್ ಅವರೇ ನಾನು ಹೋಗ್ತೀನಿ ಬಾಯಿ ಊಟಕ್ಕೆ ಮುದ್ದೆ ಬಸ್ಸಾರು ನವೀನನ್ನ ಗುಡ್ ನೈಟ್ ಈ ರಿಜ್ಜಾಂಡು ಕಪ್ಪು ಪೊಣ್ಣು ನವೀನನ್ನ ಕಿಪ್ಪು ಮಿತ್ತು ಎಂದು ಪಂಡೇರು ಅದು ಅದನ್ನು ಗೊತ್ತಾಯ್ತು ಇಂಕ್ ಇರೆಗೊಂಜಿ ಬೇಲೆ ಅವು ಏರ್ನದು ಫೈಂಡ್ ಮಲ್ಪ್ಲೆ ಸಂಪತ್ತನ್ನೇ ನೆಟ್ವರ್ಕ್ ಇಶ್ಯೂ ಉಂಡೆ ಏಕೆಂಡೇರಿ ನೆಟ್ವರ್ಕ್ ತದೆಲ್ಲ ಇಶ್ಯೂ ಇಜ್ಜಿ ಅಂಡಲ್ಲ ಗೊತ್ತಾಯ್ಜಿತ್ತೆ ಎಲ್ಲ ಪ್ರಾಬ್ಲಮ್ ಇತ್ತನ್ನ ಬಂದು ಅನ್ಕೋ ನಮ್ಮ ಎಲ್ಲ ತೂಕ ಸಂಪತ್ತನ್ನೇ ನಿಲ್ಲಿ ಸ್ವಲ್ಪ ಬಣದುಲ್ಲೆ ಕಪ್ಪು ನಿಲ್ಲಿ ಸ್ವಲ್ಪ ಬಣದುಲ್ಲೇರಿ ದೂರ ಪೋಯರ್ ಮಾತ ಬತ್ತಾರ ಕೇನದುಲ್ಲೇರು ಈ ಬೊಕ್ಕ ಪೋಂಡ ಬೊಕ್ಕ ಬರ್ಪೆರ ಮಾತೆರ್ಲ ಈ ಪೋಯರ ಬಲ್ಲಿ ಮೂಲೆ ಪೋಡು ಸಂಪತ್ತನ್ನೇ ಇದೀನಿ ನಾನು ಬಣದುಲ್ಲೇರು ಸಂಪತ್ತನ್ನ ಇದ್ದಾರೆ ಕಪ್ಪು ನೀವು ಏನಾದರೂ ಮೆಸೇಜ್ ಹಾಕಿ ಸಂಪತ್ತನ್ನಿಗೆ ಅವರು ಮಾತಾಡ್ತಾರೆ ರಿಪ್ಲೈ ಮಾಡ್ತಾರೆ. ಈಗ ನೆಟ್ವರ್ಕ್ ಇಶ್ಯೂ ಉಂಟಾ ಎಲ್ಲರೂ ಹೇಳಿ ನನಗೆ ನೆಟ್ವರ್ಕ್ ಇಶ್ಯೂ ಇದೆಯಾ ಬಫರ್ ಆವಂದಿತ್ತು ಇತ್ತ ಸರಿ ಅಂಡ ಇತ್ತಲ್ಲ ಬಫರ್ ಯಾವಂದುಂಡಾ ಇತ್ತ ಸರಿ ಅಂಡು ಓಕೆ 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 ಥ್ಯಾಂಕ್ ಯು ಸರಿ ಉಂಡು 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 ಓಕೆ ಅವರವರ ನೆಟ್ವರ್ಕ್ ಇಶ್ಯೂ ಆಪುಂಡಿಯ ದುಬೈದು ಬರ್ಪಿನತ ರಕ್ಷನ್ ಕುಲಾಲ್ ಸರಿ ಉಂಡು ಓಕೆ ನಮ್ಮ ಎಂಡ್ ಬರ್ಪಿನ ಟೈಮ್ಲ ಆವೊಂದು ಬರ್ತನತ ಸೊ ಅವರ ಪಕ್ಕ ಮಾತೆಲ್ಲ ಮೆಸೇಜ್ ಮಾಡಲಿ ಒಂತೆ ಮೆಸೇಜ್ ಪಾಡಲಿ ಪಕ್ಕ ಸಂಪತ್ತನ್ನು ಉಳ್ಳೇರಿ ಅಕ್ಲೆ ಪುರ ಪಾತಿಲ್ಲ ಅಕ್ಲ ಕಪ್ಪು ನಿಮ್ಮನ್ನು ದುಬೈಲಿ ಬಿಡಬೇಕು ಬೊಲ್ದು ಮಾಡಲಿಕ್ಕೆ ದುಬೈಡ್ ಬೊಲ್ದಾಪುಜೇರಿ ಕಪ್ಪಾಪಿನಿ ಮುಲ್ತ ಸೆಕೆಕ್ ಉಲಾಯ್ಡ ಒಲ್ಲ ಕುಲೊಂಡ ಬೊಲ್ದಾವೇರು ಒಲ್ಲ ಬೊಲ್ದು ಚರ್ಮ ಎತ್ತಿನಾಕುಲು ಬಾಕಿದಾಕುಲು ಕಪ್ಪೆ ಪುರಿ ಯಾನ್ ಕಪ್ಪೆ ಅಲ್ಲೇ ನಾರಾಯಣ್ ಕುಲಾಲ್ ಕಪ್ಪು ಇದೀನಿ ಸಾರ್ ಪಣದಲ್ಲೇರು ನಾರಾಯಣ್ ಕುಲಾಲ್ ಭವ್ಯ ಓಡಿ ಪೋತೇರು ರಕ್ಷಣ್ ಕುಲಾಲ್ ಎನ್ನ ಪ್ರಶ್ನೆಗೆ ಉತ್ತರ ಕೊರ್ಲೆ ಪಣದಲ್ಲೇರು ನಾರಾಯಣ್ ಕುಲಾಲ್ ಚಂಪತನ್ನ ಪಲ್ಲೆ ಕಪ್ಪು ಏರಿಂದು ಪಣದಲ್ಲೇರು ರಕ್ಷಣ್ ಕುಲಾಲ್ ಏರೆಗ್ಲ ಗೊತ್ತಿಜ್ಜ ಕೇಂಡೇರು ಸಂಪತ್ತನ್ನಿ ಇರೆಗ್ ಬಡಾಪುಂಡು ಒಂದು ಪಣದಲ್ಲೇರು ಏರೆಗ್ ಎಂಕ್ ಎನ್ನ ಮನಸ್ಸು ಆತುಂಡು ಟ್ರಯಾಂಗಲ್ ಕೂಕಿ ಹಲೋ ಯಾನುಲ್ಲೆ ಯಾನ್ ಲೈವ್ ಡೇ ಕಡೆ ದೋಸೆ ತಿಂಡೆ ಮಾತೆರ್ನ ಎದುರುಡೆ ನಾರಾಯಣ್ ಕುಲಾಲ್ ಓ ಪ್ರಶ್ನೆ ಅಂದ್ಕೇನಂದುಲ್ಲೇರು ಐಕಿ ಈ ಉತ್ತರ ಬಂದು ಮುಗಿಪು ಕಪ್ಪು ಸಂಪತ್ ನಿಮಗೆ ಏನು ಊಟಕ್ಕೆ ಬಂದ್ಕೇನಂದುಲ್ಲೇರು ಆರು ಮಂದಿ ಇದ್ದೀರಿ ಒಮ್ಮೆ ಮೆಸೇಜ್ ಹಾಕಿ ಎಲ್ಲರೂ ಪಟ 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 ಅಂತ ಪಟ ಪಟ ಆರು ಗಾಳಿಪಟ ಸಂಪತ್ ಎಂಕ ಕೋರಿ ಕಜಿಪು ಬಲೆ ಮನಸ್ಸಿಗೆ
ಕುಡರ ಉಣ್ಣೆ ಎಂದು ಪಂಡೇರು ಅಲ್ಲಯ್ಯ ಒಂದು 6 ಉಂಡೇರು ದಿರೆಗೆಂಚು ಗೊತ್ತು ದಾದನ ಒಂಜಿಂದು ಒಂದುಂಡು ಕ್ಲಾಶ ಒಂದುಂಡು ರಕ್ಷನ್ ಕುಲಾಲು ತಿನ್ಪಿನ ಹತ್ತು ಬರ್ಪುನಲ ಹತ್ತು ಇಲ್ಲಡೆ ಬತ್ತಿನಕುಲು ಪಿರ ಅವೆನ್ ಓಲುಂಡು ಕೇನ್ವೇರು ತಿನ್ಪಿನಲ ಹತ್ತು ಬರ್ಪುನಲ ಹತ್ತು ಇಲ್ಲಡೆ ಬತ್ತಿನಕುಲು ಅವೇನು ಓಲುಂಡು ಕೇನ್ವೇರು ಪಡಿಕೆ ಬರೆ ಟಾಯ್ಲೆಟ್ ಮಿನಿ ಹತ್ತ ರಕ್ಷನ್ ಕುಲಾಲ್ ಬೇಗ ಬೇಗ ಪನ್ನಿ ಟ್ರಯಾಂಗಲ್ ಕುಕ್ಕಿ ಪ್ಲೇಟ್ ಗ್ಲಾಸ್ 10 ನಾರಾಯಣ ಕುಲಾಲ್ ವಾಶ್ರೂಮ್ ಟ್ರಯಾಂಗಲ್ ಕುಕ್ಕಿ ಓ ಐಟ್ ತೂಯಿನಿ ಪಂಡೇರು ವೈಟ್ ತೂಯಿನಿ ನಾರಾಯಣ ಕುಲಾಲ್ ವಾಶ್ರೂಮ್ ಹಾಕೊಂಡೆ ಕಪ್ಪು ನನಗೆ ಸಂಪತ್ ಅವರು ಲೈವಲ್ಲಿ ಪರಿಚಯ ಅಷ್ಟೇ ಓ ಹೌದಾ ಓಕೆ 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 ನೋ ಪ್ರಾಬ್ಲಮ್ ಟ್ರಯಾಂಗಲ್ ನಮಗೆ ನೋಡಿ ನೀವು ಇಬ್ಬರು ಬಂದು ಮಾತಾಡ್ತಿರುವಾಗ ನಮಗೆ ಖುಷಿ ಆಗ್ತದೆ ನಮ್ಮ ಲೈವ್ ಸಹ ಸ್ವಲ್ಪ ಇದಾಗ್ತದೆ ಅಂದರೆ ಏನಾಗ್ತದೆ ಅಂದರೆ ಸ್ವಲ್ಪ ಒಳ್ಳೆ ಚಾಟ್ಸ್ ಬರ್ತದೆ ನಮಗೆ ಹೆಲ್ಪ್ ಆಗ್ತದೆ ನೀವು ಬನ್ನಿ ಯಾವಾಗಲೂ ಬರ್ತಾ ಇರಿ ಬರ್ತಾ ಇರಿ ಬಂದೇ ಬನ್ನಿ ಆಯಿತಾ ತೊಂದರೆ ಇಲ್ಲ ನೀವು ಬರ್ತಾ ಇರಿ ಸಂಪತ್ತನೆ ಕಪ್ಪು ಬೇಡ ಅದೆಲ್ಲ ನಾನು ಫ್ರೆಂಡ್ ಅಷ್ಟೇ ಟ್ರಯಾಂಗಲ್ ವಾಶ್ರೂಮ್ ಅಂದು ರಕ್ಷನ್ ಕುಲಾಲ್ ಇಲ್ಲದ ದನೀನು ಅಂದ 10 ಜನ ಉಳ್ಳರ 10 ಜನವರ ಮಾತೆಲ್ಲ ಅಂದ ಸಪೋರ್ಟ್ ಒಂದು ಮೆಸೇಜ್ ಮಾಡಲಿ ಅವರ ಸಪೋರ್ಟ್ ಮಾಡ್ಲಿ ಮಾತ ಸಪೋರ್ಟು ಹೊರಾನೇನು ಮಾಯರು ಕೆಲವರು ಬತ್ತು ಲೈಕ್ ಅವರು ಒಂದು ಜೀರು ದಾಯಿನ್ ಗೊತ್ತುಜ್ಜಿ ನಾರಾಯಣ ಇಲ್ಲಡ ದನಿ ಇಜ್ಜಿಂಡಕ್ಕೇನೇರು ಅಂದು ದನಿ ಇತ್ತೇಟ ಇಲ್ಲಡ ಬಿನ್ನೇರು ಬಂದಾಗ ಸಪೋರ್ಟು ಸಂಪತ್ತು ಯಾಕೆ ಫ್ರೆಂಡ್ ಹೇಳ್ತೀರಾ ಟ್ರಯಾಂಗಲ್ ಅವೇನು ನರಮಾನಿಗೆ ಮರ್ಯಾದೆ ಇಜ್ಜ ಅವೇನು ನರಮಾನಿ ಮರ್ಯಾದೆ ಇಜ್ಜ ನಾರಾಯಣ ಕುಲಾಲ್ ಇಲ್ಲದ ದಾಯಕೇನ್ವೇರು ಸಪೋರ್ಟು ಸರಿತ ನವೀನ್ ಸಪೋರ್ಟು ಟ್ರಯಾಂಗಲ್ ಟುಕ್ಗೆ ಸಪೋರ್ಟು ಸಂಪತ್ತನ್ನ ಕಪ್ಪು ಪಾಪ ನವೀನನ್ನ ಒಂಡೇರಿ ಅಂದ ಓಕೆ ಎಂಗಳು ತೂತು ಜಾತೆ ಹೊರ ಕಪ್ಪು ತುಯ್ಯ ಅಂದಂಡ ಬೊಕ್ಕ ಎಂಗ್ಲೆಗ್ಲ ಗೊತ್ತಾವು ಪಾಪನ ಜೋರ ದಾದಂದು ಇತ್ತೆ ಖಾಲಿ ಪಾತೆರ್ನ ಗಜಿನಲ್ಲ ಪಾಪ ತೋಜುವೇರು ರಕ್ಷನ್ ಕುಲಾಲ್ ಸಪೋರ್ಟ್ ಪಣೊಂದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ಸಪೋರ್ಟ್ ಪಣೊಂದುಲ್ಲೇರು ಪ್ರಮೋದ್ ಕುಲಾಲ್ ಸಪೋರ್ಟ್ ಪಣೊಂದುಲ್ಲೇರು ನಾರಾಯಣ ಕುಲಾಲ್ ಕಪ್ಪು ಏರಿಂದು ಪನ್ಪು ಜರತ ಚಂಪನ್ನ ಪಣೊಂದುಲ್ಲೇರು ಸಂಪತ್ತನ್ನೇ ಪಣೊಂದುಲ್ಲೇರು ಕಪ್ಪು ಅಕ್ಕಳ ಆಪುಂಡು ಎಂಕ್ ಪಣೊಂದುಲ್ಲೇರು ಓ ಅಂದ ಅಚ್ಚ ರಕ್ಷನ್ ಅಣ್ಣ ಕಪ್ಪು ಕೋಡೆ ಪಣೊಂತೇರಿ ಯಾನ ಆಂಜೋ ಉಂದಿ ಪೊಂಜೋ 10 ಪಣೊಂದುಲ್ಲೇರು ರಕ್ಷನ್ ಕುಲಾಲ್ ಕಪ್ಪು ಹಾಯ್ ಪಣೊಂದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ಸಪೋರ್ಟ್ ಪಣೊಂದುಲ್ಲೇರು ನಾರಾಯಣ ಕುಲಾಲ್ ತೂಲೆ ಅವು ಪೊಣ್ಣು ಪಣೊಂದುಲ್ಲೇರು ರಕ್ಷನ್ ಕುಲಾಲ್ ಕಪ್ಪು ಏರಿಂದು ಪಲ್ಲೆ ಪಣೊಂದುಲ್ಲೇರು 16 ಜನ ಉಳ್ಳಾರು 16 ಜನ ಅಂಚೆ ಪಕ್ಕ ಮೆಸೇಜ್ ಪಾಡ್ಲೆ ಏರೆಂಡಲ್ಲ ಲೈಕ್ ಕೊರ್ಲೆ ಬಾಕಿತ್ತನ ಲೈಕ್ ಕೊರ್ಲೆ ನಮ್ಮ ಅಂತ ಕೆಲವೇ ಪೊರ್ತುಡು ನಮ್ಮ ಎಂಡ್ ಮನ್ಪುಗ ಸ್ಟ್ರೀಮ್ ಒರ್ಮ ಬತ್ತಾಣ ನಿಕ್ಕಲು ಪಂಡಾಟ ಇತ್ತೇನೆ ಎಂಡ್ ಮನ್ಪುಗ ಇಜಿನ ಒಂತೆ ಪಾತೇರ್ಗ ನಿಖಲ ಇಷ್ಟ ಅವರ ಪಲ್ಲೆ ಮಾತೆಲ್ಲ ಮೆಸೇಜ್ ಬಂದದ್ದು ಮಂದರಕ್ಕ ಇಜ್ಜಪ್ಪ ಮಂದರಕ್ಕ ಲೈವ್ ಇಡುಪುನಗಾರ ಈತ ಪಾತೆರ ಸಾಧ್ಯ ಕಪ್ಪು ಸಂಪತ್ತು ಯಾಕೆ ಹುಡುಗಿ ಮಾಡ್ತೀರಾ ಅಂದಕೇನು ಇಲ್ಲೇರು ಸಂಪತ್ತು ಯಾಕೆ ಹುಡುಗಿ ಮಾಡ್ತೀರಾ ಅಂದಕೇನು 13 ಮಂದಿ ಇದ್ದೀರಿ 13 ಮಂದಿಯ ಅಭಿಪ್ರಾಯ ತಿಳಿಸಿ ಲೈವ್ ಎಂಡ್ ಮಾಡುವ ಅಲ್ಲ ಸ್ವಲ್ಪ ಹೊತ್ತು ಇರುವ 9:30 ಇತ್ತ ವರ್ಮಾಣತ ಉರುಡು 10 ಎಣ್ಣತ ನಾರಾಯಣ ಕುಲಾಲ್ ನೀವು ಹುಡುಗಿ ಎಂದು ಕೇಳಿದ್ರು ಸಂಪತ್ತು ಕಪ್ಪು ಸುಂದರಣ್ಣ ಅವರು ಒಣಂದುಲ್ಲೇರು ಅಲ್ಲ ಯಾರೇ ಕಡೆ ಸುಂದರಪ್ಪ ಬಂಡೇರು ಮೇರೆ ಅಣ್ಣ ಒಣಂದುಲ್ಲೇರು ರಕ್ಷನ್ ಕುಲಾಲ್ ನೀವು ಹುಡುಗಿ ಎಂತ ಗೊತ್ತುಂಟು ನಮಗೆ ಆಯ್ತಾ ಕಪ್ಪಕ್ಕ ಒಣಂದುಲ್ಲೇರು 14 ಜನ ಬರ್ತೀರ ಬಲೆ ಮಾತೆಲ್ಲ ಬಲೆ ಎಂಡ್ ಮನ್ಪುನಾಗ ಬತ್ತದ ಒಂಜಿ ಲೈಕ್ ಕೊರ್ಲೆ ಬೇಡ ನನ್ನದು ನೆಟ್ವರ್ಕ್ ಉಂಟು ಬಂಡೇರು ಪಂಡ ಪೋಚತೆ ಓಕೆ ನೀವು ಬೇಡ ನನ್ನದು ನೆಟ್ವರ್ಕ್ ಉಂಟು ಮಂದರ ಕತ್ತಿ ಮನದಲ್ಲೇರು ನಾರಾಯಣ ಕುಲಾಲ್ ಮಂದರಕ್ಕ ಬಿಜಿ ಇಲ್ಲೇರು ಕಪ್ಪು ನಾನು ಹೋಗ್ತೀನಿ ಅಕ್ಕ ಹೇಳಿದ್ರೆ ಮನದಲ್ಲೇರು ನಾರಾಯಣ ಪ್ರೀತಿ ಅಕ್ಕನೇ ತೋಜೋಡು ಒಂದು ಮನ ಇಜ್ಜ ಬಾರಾದಪ್ಪ ಅಂತ ರಕ್ಷನ್ ಕುಲಾಲ್ ಭವ್ಯ ಒಳ್ಳೆರು ನೀಲ್ಲ ನಾಡು ಮಾಡ್ರಿ ಸಂಪತ್ತನ್ನೇ ಕಪ್ಪು ಹೋಗ್ತೀನಿ ಮನದಲ್ಲಿ ಕಪ್ಪು ಅವ್ರಿಗೆ ಹೇಳಿ ಹೋಗಬೇಡಿ ಅಂತ ಸಂಪತ್ತನ್ನ ಇರಲಿ ಸ್ವಲ್ಪ ಹೊತ್ತು ಸಂಪತ್ತನಿಗೆ ಹೇಳಿ ಹೋಗಬೇಡಿ ಅಂತ
ಯಾಕೆ ಹೋಗ್ತೀರಾ ಕೇಳಿ, ಇಲ್ಲಿ ಇಷ್ಟು ನಾವು ಮಾತಾಡ್ತಾ ಇದ್ದೇವೆ, ಯಾಕೆ ಹೋಗ್ತೀರಾ ಕೇಳಿ. ಬೊಕ್ಕ ಏರಾದುಪ್ಪು ಅವೇ ಒಂಜಿ ನಿಕ್ಕಳು ಪ್ರಶ್ನೆ ಅಡಿಕೆ ನೋಡಾಪುನ ಅಂತ. ನಾರಾಯಣ ಕುಲಲ್ ಹೇಳಿ ಹೇಳಿ ಬೊಕ್ಕ ಏರಾದುಪ್ಪು ಹೇಳಿ ಹೇಳಿ ಬನೊಂದುಲ್ಲೇರು ಕಪ್ಪು ಹೇಳ್ಬೇಕಾ ಅಂತ ಸಂಪತ್ತನ್ನು ಕೇನೊಂದುಲ್ಲೇರು ಪಾಪ ಆರೆಗೂ ಮಲ್ಲ ಪ್ರಾಬ್ಲಮ್ ಆತನು ಹೇಳಿ ನಾನು ಸುಂದರಪ್ಪ ಅಂತ ರಕ್ಷನ್ ಕುಲಾಲ್ ನವೀನ್ ಚಿಕ್ಕನ ಅಂದು ಬಣದುಲ್ಲೇರು ಇಜ್ಜಪ್ಪ ಯಾನು ಓಲ ಮೆಸೇಜ್ ಮನ್ಪುಣ ಆತು ನಾರಾಯಣ ಕುಲಾಲ್ ಈರಿ ಏರೆಂದು ಪನೋಡು ಈಜಿ ಯಾರು ಏನು ಬೇತೆ ಲೈವ್ ಇಡ್ಲ ತೂತೆ ಕಪ್ಪು ಉಳ್ಳೇರು ಬರ್ಪಿರಾರು ಯಾನು ಅರೆಡ ಬಂದಿತ್ತೆ ನನ್ನ ಅಂದು ಅಂದು ಬಲಗೋರ್ಲೆ ಎಂಕ್ಲ ಅಂದು ಮೆಲ್ಲ ತಿರ್ತು ಪೀಸಿಡು ಟೈಪ್ ಮಲ್ತೊಂದುಲ್ಲೇರು ಅಂದು ಇಜ್ಜಿ ಇಜ್ಜಿ ಅಪ್ಪ ನೆಟ್ವರ್ಕ್ದ ಒಂಜೆಟ್ಟೆ ಇಶ್ಯೂ ಉಂಡು ಒಂದು ಪ್ರಾಬ್ಲಮ್ ಉಂಡು ಕೂಡ ಒಂಜಿ ಪೀಸಿಡು ಟೈಪ್ ಮಲ್ಪೇರೆ ಮಲ್ತೊಂದು ಇಜ್ಜಿ ಜವಾರ್ನ ಗುರ್ತದಾರೆ ಏರಾ ಒಂಜಿ ಮೇರ್ನ ಗುರ್ತದಾರೆ ನಮ್ಮ ಸಂಪತ್ತನ ಗುರ್ತದಾರೆ ಅರೆ ಗುರ್ತಂಡರ್ನ ಯಾನ್ಲ ಬೇತೆ ಲೈವ್ ಇಡು ಪರಿಚಯ ಆಯ್ನರೆಗೆ ತಾರೆ ನಾನು ಆಂಡಲ್ಲ ಚಂಪನ್ನಗ ಆಲ್ಮೋಸ್ಟ್ ಕ್ಲೂ ಕೊರಿಯರು ಅನ್ನಂದು ಆರು ಕ್ಲೂ ಉಂಡು ಅರಡ ಅರೆಗೆ ಏರಿಂದಲ ಗೊತ್ತುಂಡು ಅನ್ನ ಪನ್ಪುಜಿ ರಾತೆ ನಮಕ್ ಸಂಪತ್ತನ ಕಪ್ಪು ವೇಸ್ಟ್ ಇಂಡಿಯನ್ ದಾರ್ ವೇಸ್ಟ್ ಇಂಡಿಯಸ್ ದಾರ್ ಗೊಬ್ಬುನಾರ್ ಇಡೆಗೆ ಬೈದಿನಿ ವೆಸ್ಟ್ ಇಂಡೀಸ್ ದಾರ್ ಇಡೆ ಗೊಬ್ಬು ಕಪ್ಪು ವೆಸ್ಟ್ ಇಂಡೀಸ್ ದಾರ್ ಗೊಬ್ಬುನಾರ್ ಇಡೆಗೆ ಬೈದಿನಿ ಮೇರೆತ್ತದ ನಮ್ಮ ಬ್ರಾಯನ್ ಲಾರ ತಂಡ ಒಕ್ಕೊಂಜೇರಿತ್ತೀರು ಕಪ್ಪುದಾರು IPL ಗೇಲ್ ಕೃಷ್ಣ ಕ್ರೈಸ್ ಗೇಲ್ ನಾರಾಯಣ ಅವು ಪೊಣ್ಣು ಮಾತ್ರ ಅವನದುಲ್ಲೇರು ನಾರಾಯಣ ಕುಲಾಲ್ ತೆಲ್ತೊಂದುಲ್ಲೇರು ಗೊತ್ತುಜ್ಜಪ್ಪ ಏರು ದಾದಂದೆ ನಂಗೆ ದಾದ ಮಲ್ಲೆ ಜಾರು ಪಾತೆರೊಂದುಲ್ಲೇರು ಪಾಪ ಅರಡ ಪಾತೆರ್ಗ ನಂಗೆ ದಾನೆ ಯಾರು ಕಪ್ಪಾಡು ಬೋಲ್ದಾಡು ಪಾಪ ಅರ್ನ ಪ್ರಾಬ್ಲಮ್ ಆತ ಆರು ಅವಲ ಪುದರ್ ದೀತಿನ ದಾದ ಆರು ಕಪ್ಪುಂದಲ್ಲ ಪಂತಜೇರು ಕಪ್ಪು ನನ್ನ ತಪ್ಪ ಅಂದ್ಕೇಂದೇನು ಪಂಡ ಕ್ವೆಶ್ಚನ್ ಅವ ಒಂಜಿ ಯಾನು ಕಪ್ಪಿತ್ತು ನಾವು ಎನ್ನ ತಪ್ಪ ಪಂಡ ಆರೇ ಕಪ್ಪೊಂದು ಪಂತಜೇರು ಅಯ್ಯೋ ಏನಾಗ್ತಿದೆ ಇಲ್ಲಿ ಅರೆಗೆ ಮಂಡ್ಯ ಚಾ ಒಂದು ನಾನು ಏನಾಗ್ತಿದೆ ಇಲ್ಲಿ ನನ್ನ ಹೆಸರಲ್ಲೇ ಎಲ್ಲರೂ ಮಾತಾಡ್ತಾ ಇದ್ದಾರೆ ಮತ್ತೆ ಎಂತ ಸುದ್ದಿಯೇ ಇಲ್ಲ ಎಲ್ಲರೂ ಕಪ್ಪು ಅಂತಲೇ ಮಾತಾಡ್ತಿದ್ದಾರೆ ಮನೊಂದುಲ್ಲೇರ ಅಂತ ಕೃಷ್ಣ ಗೇಲ್ ಹತ್ತಿ ಕ್ರೀಸ್ ಗೇಲ್ ನಾರಾಯಣ ಕುಲಾಲ್ ಆರು ಬೋಲ್ದವ್ರು ಲಿಖಿತ ನಾನು ಲೆಪ್ಪಲೆ ಅವ್ರು ಆರು ಅಂಚಿನ ಮನ್ ಪೇರು ತೂಕ ಲಿಖಿತಾನೆ ಉಳ್ಳೇರ ಸಂಪದನ್ ನಿಕ್ಲಿಗೆ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಅಂದ್ಯ ಯಾ ನವ್ವೆ ಬಂದ್ಬಿನಿ ಮಕ್ಕಳು ದಾಯ ಮಂಡೆ ಚಾರ್ಬಿಡು ಕಪ್ಪ ಅಡ್ಬೋಲ್ದಾಡು ಪಾಪ ಉಳ್ಳೇರತ್ತ ನಮ್ಮ ಲೈವಡ್ ಬತ್ತದ ಪಾತೆರೊಂದುಲ್ಲೆ ರಾತ್ರಿ ಯಾವ ಜನ ಕತೆ ಕುಡಾರೇನು ಏರಿಂದ ಆಯ್ಕೆಯನ್ನು ನಾರಾಯಣ ಕುಲಾಲ್ ಎಂಚಿನಲ್ಲ ಆವಡು ಒಂದು ಮನೊಂದು ಪಂಡ ನಾರಾಯಣ ಗೊಂಜಿ ಯಾರು ಗುರಿಕಾರೆ ಅದು ಅರೆಗೊಂಜಿ ಮಂಡೆ ಹೆಚ್ಚ ಮಕ್ಕಳು ಏರಿಂದ ಗೊತ್ತಾವಡು ಒಂದು ಆತೆ ಒಕ್ಕದಾಲಚ್ಚಿ ನಾರಾಯಣ ಕುಲಾಲ್ ಅವು ನಮಕ್ ಬೊರ್ಚಿ ಆವು ನಮಕ್ ಬೊರ್ಚಿ ಅಂದೆ ನಮ್ಮ ಬುಡ್ಕಾವೇನು ದಾಯ ಗೊತ್ತುಂಡ ನಂಗೆ ಲೈವ್ಗೆ ಜನ ಬೋಡಿತೀನಿ ಆರು ಬೈದೇರು ಪಾಪ ಅರಡ ಸಂಪಾತನಡ ಆತ ಪಾತೆರೊಂದುಲ್ಲೇರು ಸೊ ಅವು ನಂಗೆ ಪ್ಲಸ್ ಪಾಯಿಂಟ್ ಆತ ಬೊಕ್ಕ ನಮ್ಮ ಅರೇನು ಪಕ್ಕಡೆ ಅರೆ ಬೇಜಾರು ದಯ ಮನ್ಪುನು ಅಯ್ಯೋ ಪಾಪ ಏನಾಗ್ತಿದೆ ಏನಂದ್ರೆ ಅಯ್ಯೋ ಏನಾಗ್ತಿದೆ ಇಲ್ಲಿ ಕೇಂದ್ರ ಪಂಡ ಅರೆಗ್ಲ ಅರ್ಥ ಆಪುಜಿ ತುಳು ಗೊತ್ತಾಂಡ ಸೊ ನಮ್ಮ ತುಳುಟೆ ಪಾತೆಂಡ ಅವರಿಗೆ ಅರ್ಥ ಆಗುದಿಲ್ಲ ಸುಂದರಪ್ಪ ಅವು ಬಂಡೇರಲ್ಲ ಆರು ಸಂಪತ್ತ ನಿತ್ಯ ಬಂಡೇರೆ ಸುಂದರಪ್ಪ ಕಾಲ ಕಪ್ಪು ಒಣಂದ್ರೆ ನನ್ನ ಬಿಡಿ ಇವನೊಂದುಲ್ಲೆ ನನ್ನ ಬಿಟ್ಟು ಪಂಡ ಪಾಪ ಅರೇನೇ ನಮ್ಮ ಪತ್ತದ ಹೋಯ್ತೊಂದು ಲಂಚ ಅದು ರಕ್ಷಣ್ ಕುಲಾಲ್ ಸರಿ ಗಾಮ ಪದ ನಿಸವ ತಾನಿಕಾರು ಶಿನಿಸ ಅದೊಂದು ಬೊಟ್ರಾಸಿ ಟೈಪ್ ಮಾಡ್ಕೊನಿ ನಾರಾಯಣ ಕುಲಾಲ್ ರಕ್ಷನ್ಗೆ ಅಧಿಕ ಪ್ರಸಂಗ ಅಂದೆ ಅಧಿಕ ಪ್ರಸಂಗ ಬಂದತ್ತು ಕೇನ್ನ ಓಕೆ ಅಂದವರ ಕೇಂಡತ ಯಾವನ ನನ್ನ ನಾವೇನೇ ಪಾತೆನ ನಮ್ಮ ದಾಯ ಪೊಕ್ಕಡಿ ಬೇತೆ ಎಲ್ಲ ಬೃಂದರಕ್ಕಲ ವೈದ್ಯರತೀನಿ ಬೃಂದಕ್ಕ ಪ್ರೀತಿ ಅಕ್ಕ ಬುರ ಸುಮಕ್ಕ ಒಂಚೂರು ಬತ್ತಿರು ಪೋಯರು ಎಲ್ಲನ್ ಸಿಸು ಪಾಪ ದೋಸೆ ಮಂತೊಂದಿತ್ತೇರು ಸಂಪತ್ತನ್ನೇ ಕಪ್ಪು ನವೀನನ್ನ ಒಂದು ತಿಳ್ಸೊಂದುಲ್ಲೇರಿ ನಾರಾಯಣ್ ಕುಲಾಲ್ ಆವಿಯ 11 ಜನಗ ಅಂಚೆನೆ ರಕ್ಷಣೆ ಪಾತೆರು ನೀ 11 ಆಂಡತ್ತೆ 11 ಆಂಡ ಉಂತಗನ ನಿಕ್ಲಿಗೆ ಬಚ್ಚು ಕಡೆ ಸುಜಾತ ಲೇಟ್ ಆಪುಜಾತ 11 ಆತಿಚಿ 14 ನಿಮಿಷ ಉಂಡು ಕರೆಕ್ಟಾ
ಟ್ರಯಾಂಗಲ್ ಕುಕ್ಕಿ ಲೇಟ್ ಆಪುನ ಪಲ್ನೆ ಬಂದ್ ಮನ್ಪುಗ ಯಾರು ನಿಕ್ಕಲು ಉಳ್ಳಾರು 13 ಜನ ಉಳ್ಳಾರ ತಂದು ಪಾತಿರು ನಿಜನಂಡ ನಿಕ್ಲೆ ಬೇಜಾರಾಪು ಜಾ ಐಕ್ ಕೈತಲ್ ಉಳ್ಳಾರು ಒಂದು ಬಂಡೇರು ನಾರಾಯಣ ಕುಲ ಆನಗ ಬಂಡೇರು ಓಕೆ ಸಂಪತ್ತನೆ ಆತುಜಿ ಪನ್ನೊಂದುಲ್ಲೇರು ಓಕೆ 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 11 ಗಂಟೆ ಬಂದು ಅನ್ಪುಗ ಅವೇ ಓಕೆ ಬೊಕ್ಕ ಕೂಕಿನ ಓದ್ದಾಂಡ ಇಜ್ಜಾತ ನಿದ್ರೆ ಆರ್ಪುಜಾತ ಕೂಕಿಗೆ ಸಂಪತ್ತನ್ನೇ ಇಪ್ಪಡಿಯೇ ಮಾರ್ರೆ ಪಾಪ ದಾದ ಈರು ಇಪ್ಪಡಿಯೇ ಮಾರ್ರೆ ದಾದ ಈರು ಎಂದು ಬಂಡೇರು ಅವು ದಾದ ನಂದು ಗೊತ್ತಾಯ್ತು ಎಂಕ್ ಕಪ್ಪು ಸೂಪರ್ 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 ಎಂದು ಪಾಡೊಂದುಲ್ಲೇರು ನಾರಾಯಣ ಕುಲಾಲ್ ಇನ್ನಿ ಲೈಕ್ ದುಂಬು ಪೋಪುಜ್ಜಿದಾನೆ ಎಂದು ಪಾಡೊಂದುಲ್ಲೇರು ಇನ್ನಿ ಲೈಕ್ ದುಂಬು ಪೋಯರೆ ಹೊಸ ಜನಕ್ಕಳು ಬೈಜೇರು ಏತ್ ಜನ ಬೈಜೇರು ತುಲ ಕೋಡೇರು ತಿಂಚ ಸೊ ಬತ್ತಿನಕ್ಕಳು ಬರ ಲೈಕ್ ಕೊಡ್ತೇರಂತ ತೋಜುಂಡು ಅಲ್ಲ ಎತ್ತೇರ ಬಾಕಿ ಇತ್ತಿನಕ್ಕಳು ಇತ್ತೆ ಕೊರಿಯರು ಒಂಜಿ ಇನ್ನಿ ಲೈಕ್ ದುಂಬು ಪೋಪಿಜಿದ್ದಾನೆ ಓಕೆ ಟ್ರಯಾಂಗಲ್ ಲುಕ್ಕಿ ಪೋಪುಂಡು ಆಪುಂಡು ಕುಕ್ಕಿ ಲೇಟ್ ಆಂಡ ಜೆಪ್ಪುನು ಆನು ಮಲ್ತದು ಅಂದ ಓಕೆ ಓಕೆ ರಕ್ಷಣ್ ಕುಲಾಲ್ ಕೂಕಿ ದಾದ ಮಲ್ತೊಂದುಲ್ಲಾರು ಕೇಳಿಲ್ಲೇರು ಓಕೆ ನಮ್ಮ ಅಂಚನ ತೊಂದರೆ ಅಜ್ಜಿ ನಿಕ್ಲೆಗ್ ಟೈಮ್ ಅಂಡ ನಮ್ಮ ಎಂಡ್ ಮನ್ಪುಗ 10 ಜನ ಉಳ್ಳಾರತ್ತ ಅಂಚಾದು ಒಂದು 10 ಜನ ಅವರ ಮೆಸೇಜ್ ಪಾಡ್ಲೆ ನಿಕುಲ್ ದಾದ ಪನ್ಪಿನಿ ಪನ್ಪಾರಿಂದ 11 ಗಂಟೆಗೆ ಬಂದು ಮನ್ಪುಗನ ತಿತ್ತೇನೆ ಬಂದು ಮನ್ಪುಗನ 11 ಜನ ಉಳ್ಳಾರು ಕೂಲ್ಕಿ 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 ಬುಷ್ ಬಂದೊಂದುಲ್ಲೇರು ಕಪ್ಪು ಪಾಪ ಪೋಯರಾನ್ ಕಪ್ಪು ಸೂಪರ್ ಸೂಪರ್ ಪಂಡ್ ಪೋಯರಾನ್ ನಿಖಿಲ್ ಮೆತ್ತು ಬೆಚ್ಚೋಡು ಮೀನಿ ಉಳ್ಳೇರು ಉಳ್ಳೇರು ಸೂಪರ್ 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 ಸ್ಟಾರ್ ಆಗಿ ಸಿನಿಮಾ ಅಂದು ಬಂಡೇರು ಸಂಪತ್ತನ್ನೇ ಯಾನು ಬೇತ ಲೈವ್ಡು ಪಾತಿರ್ದೆ ಈರು ಪಾತಿರುಜರು ಅಂದು ಬಂಡೇರು ಯಾನು ಬೇತೆ ಲೈವ್ಡು ಪಾತಿರ್ದೆ ಈರು ಪಾತಿರುಜರು ಅಂದು ಬಂಡೇರು ಪಂಡ ಅವನಿಗೆ ಗೊತ್ತಾಯ್ತು ಎಂಚಿನ ಅಂದು ಟ್ರಯಾಂಗಲ್ ಕೂಕಿ ಲುಕ್ಕಿ ಅಂಚ ಪಂಡ ಕೂಕಿ ಅಂಚ ಪಂಡ ರಕ್ಷಣ್ ಕುಲಾಲ್ ನೋ ಪ್ರಾಬ್ಲಮ್ ಪಣ್ಣದುಲ್ಲೇರು ನಾರಾಯಣ ಕುಲಾಲ್ ಕಮಲಕ್ಕ ಬರ್ಪುಣಿ ಇಜ್ಜಿತ್ತೆ ಪಣ್ಣದುಲ್ಲೇರು ಸಂಪತ್ ಪೂಜಾರಿ 11 ಗಂಟೆ ಮುಟ್ಟ ಪಣ್ಣದುಲ್ಲೇರು ಓಕೆ ಥ್ಯಾಂಕ್ ಯು 11 ಗಂಟೆಗೆ ಎಂಡು ಮನ್ಪುಗ ನಮ್ಮ ಮಾತೆಲ್ಲ 11 ಗಂಟೆ ಒಟ್ಟು ಒಪ್ಪುಲೆ 10 ಜನ ಉಳ್ಳಾರು 10 ಜನ ಎಲ್ಲ ಒಪ್ಪುಲೆ ಅವ ಹೆಚ್ಚಾയിട്ട് ಆವಾಡು ಇಜ್ಜಿಂದ 10 ಜನನೆಲ್ಲ ಒಪ್ಪುಲೆ ಕಮ್ಮಿಯಾರ ಬಲ್ಲಿ 10 ನಿಮಿಷ ಉಂಡು ಇತ್ತೆ 11 ನಿಮಿಷ ಉಂಡು 11 ನಿಮಿಷ ಒಂಜಿ ಸಾರ ಮೆಸೇಜ್ ಮಾಡಲಿ ತುಕ ಮಾತೆಲ್ಲ ಪಕ್ಕ ಅಂದು ನಾರಾಯಣ ಕುಲಾಲ್ ಓಕೆ ಇಂಚ ಮಂತೊಂದುಲ್ಲೇರು ಪ್ರಮಿಲಕ್ಕ ಒಲ್ಲೇರು ಅಂದಿ ಪ್ರಮಿಲಕ್ಕಲ ಇಜ್ಜೇರು ಏರ್ಲ ಇಜ್ಜೇರು 11 ಜನ ಬತ್ತೇರು ಪೋಯೇರು ಸಂಪತ್ತನ್ನೇ ಓಕೆ ಅನ್ನ ಪಣೊಂದುಲ್ಲೇರು 10 ಜನಕ್ಕೆ ಬಡೋದು ಪದ್ಯ ಮಿನಿ ಬಡ್ಚದ ಸಂಪಾಜೆ ಅಪ್ಪ ಎಂಚ ಕಂಪ್ಯೂಟರ್ ಅವು ಎಂಚ ಕಂಪ್ಯೂಟರ್ ಟೈಪಾ ಕಂಪ್ಯೂಟರ್ ಟೈಪ್ ಗೊತ್ತುಜಿ ಕಂಪ್ಯೂಟರ್ ಟೈಪ್ ಮಲ್ತಂಡ ಅವು ಒಂದು ಬರ್ಪುಜಿ ಅವು ಯೂಟ್ಯೂಬ್ ಗೊತ್ತಾಪುಂಡು ಅಂದು ಅಂಚ ಮನ್ಪರ ಬಲ್ಲಿ ಅಂಚ ಮಂತಂಡ ಅವು ವೇಸ್ಟ್ ಸಂಪತ್ತನ್ನೇ ಪದ್ಯ ಬುಡ್ಚಿ ಪಣೊಂದುಲ್ಲೇರು ಓಕೆ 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 ಪಾತಿರ್ಗನಮ್ಮ ಓಕೆ ನಾರಾಯಣ ಕುಲಾಲ್ ಐನ್ ಏ ಅವು ಎಂಚಿನ 10 ಐನ್ ಸೂಪರ್ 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 ಅಂಚ ಪಾಡ್ಲೆ ಸೂಪರ್ ಅಂದು ಪಾಡ್ಲೆ 7 ಆಜಿ ಅಂಚ ಮೆಸೇಜ್ ಪಾಡೊಚ್ಚಿ ಅಂಚ ಪಾಡ್ದು ಪ್ರಯೋಜನ ಇಜ್ಜಿ ಸೂಪರ್ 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 ಪಣ್ಣದುಲ್ಲೇರು ರಕ್ಷಣ್ ಕುಲಾಲ್ ವರ್ಂಬ ನಾರಾಯಣ ಕುಲಾಲ್ ಅಂಚ ಮೆಸೇಜ್ ಪಾಡೊಚ್ಚಿ 11 14 ಅಂಚ ಮೆಸೇಜ್ ಪಾಡೊಚ್ಚಿ ಸಂಪತ್ತನೆ ಕಪ್ಪು ಪಾತಿರ್ಲಿ ಪಣೊಂದುಲ್ಲೇರು ರಕ್ಷಣ್ 14 ನಾರಾಯಣ ಕುಲಾಲ್ ಸೂಪರ್ ಪಣೊಂದುಲ್ಲೇರು ರಕ್ಷಣ್ ಕುಲಾಲ್ 15 ಪಣೊಂದುಲ್ಲೇರು ಅಂಚ ಪಾಡೊಚ್ಚಿ ಮೆಸೇಜ್ ಅಂಚ ಪಾಡೊಚ್ಚಿ ನಾನು ಕಪ್ಪು ನಾನು ಹೋಗ್ತೀನಿ ಪಣೊಂದುಲ್ಲೇರು ಹೋಗಬೇಡಿ ಕಪ್ಪು ನೀವೊಂದು 10 ನಿಮಿಷ ಇರಿ ಇನ್ನು 10 ನಿಮಿಷ ಇರುವುದು ನಾವು ಮತ್ತೆ ಎಲ್ಲರೂ ಹೋಗಿ ನಮಗೆ ಮಲಗಲಿಕ್ಕೆ ಉಂಟು ಪೂರಾ ದಾಂಡು ಅಕ್ಲೇಗು ಕಪ್ಪು ಇನ್ನೂ ಒಂದು ಕ್ಷಣ ನಿಲ್ಲಲ್ಲ ಇಲ್ಲ ಹಾಗೆ ಬೇಸರ ಮಾಡ್ಕೊಳ್ಬೇಡಿ ಟ್ರಯಾಂಗಲ್ ಕುಕ್ಕಿ ಸಪೋರ್ಟ್ ನಾರಾಯಣ್ ಒಂಜಿ ಸಾರ ಕಂಪ್ಲೀಟ್ ಮಲ್ಪುನಿ ಚಂಪಣ್ಣ ಇವ ಅಂಚ ಬಡ್ಚಪ್ಪ ಟೇಸ್ಟ್ ಆಫ್ ಕುಡ್ಲ ಬತ್ತೀರು ಹಾಯ್ ಟೇಸ್ಟ್ ಆಫ್ ಕುಡ್ಲ ವೆಲ್ಕಮ್ ಟು ಲೈವ್ ಇರ್ನ ಚಾನೆಲ್ ಉಂಡೆ ಎಂಚ ಉಳ್ಳಾರು ವನಸಾಂಡೆ ಇರ್ನ ದಾದೆ ಪುದಾರಿ ಇರ್ನ ದಾದ ಮಂತೊಂದು ಉಳ್ಳಾರು ಎಂಕಲ್ನ ಚಾನೆಲ್ ತೂತಾರೆ ಸಪೋರ್ಟ್ ಮಲ್ತಿದ್ದಾರೆ ಮಲ್ತು ಜಡ ಮಲ್ಪುಲೆ ಇರೆಗ್ಲ ಸಪೋರ್ಟ್ ಕರ್ಕ ಎಂಕ್ಲ ಸೈಡ್ ಹಿಡ್ದು ಲೈಕ್ ಕೊರ್ಲೆ ಒಂಜಿ ಕೊರ್ತು ಜಡ್ಡ ಟ್ರಯಾಂಗಲ್ ಕುಕ್ಕಿ ಆಯ್ಸ್ ಟೇಸ್ಟ್ ಆಫ್ ಕುಡ್ಲ ಪಡೊಂದುಲ್ಲೇರು
10 ಜನಲ್ಲ ಟೇಸ್ಟ್ ಆಫ್ ಕುಡ್ಲಾಗ ಒಂಜಿ ಲೈಕ್ ಕೊರ್ಲೆ ಮಾತಿರ್ಲ. ಕಪ್ಪು ಸಂಪತ್ ಈ ಥರ ಕಾಮೆಂಟ್ ಇಷ್ಟ ಆಗಲ್ಲ. ಛೇ ಪಾಪ ಬೇಜಾರಣ್ಣರಿ. ರಕ್ಷಾ ಬೇಡವಾಗೇನೊಂದಿಲ್ಲ ರಕ್ಷಾನ ಕೂಡ ಫುದರ್ ಚೇಂಜ್ ಅಣ್ಣ ಇಂಜಿನ ರಕ್ಷಾ ಬೇಡವ ಅಂದು ನಾರಾಯಣ ಕುಲಾಲ್ ರಕ್ಷಾ ಮಾತೆರೆಗಳ ಸಂಪತ್ತನ್ನೇ ಶಾಕ್ ಬರೋದಿಲ್ಲ ಮಾರೆ ಮೇರೆ ಕೂಡ ರಕ್ಷಾ ಅಂತ ಬಣ್ಣದಿಲ್ಲ ಇರುತ್ತೆ. ಆನು ಬಣ್ಣದಿಲ್ಲ ಮೇರೆ ಪೊಣ್ಣು ಬಣ್ತೊಂದಿಲ್ಲ ಅದೊಂದು ನಾರಾಯಣ ಕುಲಾಲ್ ರಕ್ಷಾ ಬಣ್ಣದಿಲ್ಲ. ಟೇಸ್ಟ್ ಆಫ್ ಕುಡ್ಲ ಅದು ಟ್ರಯಾಂಗಲ್ ಕುಕ್ಕಿ ರಕ್ಷಾ ಏರು ಕೇಳಲಿರು ಎನ್ನ ಪುದರ್ ಸಂಜನಾ ಪಣದಿಲ್ಲ ಟೇಸ್ಟ್ ಆಫ್ ಕುಡ್ಲ ಓ ಅಂದೆ ಸಂಜನಕ್ಕ ಎಂಚೊಲ್ಲರು ಥ್ಯಾಂಕ್ ಯು ಇರು ಬತ್ತಿನೆಕ್. ಭಾಗ್ಯಶ್ರೀ ಮುದ್ದು ಹಾಯ್ ಅಣ್ಣ ಎಂಚೊಲ್ಲರು ಕೇನದಿಲ್ಲರು. ಹಾಯ್ ಅಕ್ಕ ಎಂಚೊಲ್ಲರು ಭಾಗ್ಯಶ್ರೀ ಅಕ್ಕ ವೆಲ್ಕಮ್ ಟು ಲೈವ್. ಬಾರಿ ಲೇಟ್ ಬರ್ತಾರೆ ಇರು ಹಿರೇಗಳೊಂಜಿ ಕೊರ್ಕ ಬ್ಲೂ ಕೊರ್ಕ ಮಾತೆರ್ಲ ಭಾಗ್ಯಶ್ರೀ ಅಕ್ಕಗ್ಲ ಹಾಯ್ ಪನ್ನೆ ಎಂಕಲ್ನ ಚಾನೆಲ್ಗೆ ಸಪೋರ್ಟ್ ಮಲ್ತಿಜಾಟ ಸಪೋರ್ಟ್ ಮಲ್ಪಲೆ ಪೋದು. ವೀಡಿಯೋ ತೂವಂದೆ ಸಪೋರ್ಟ್ ಮಲ್ಪು ಚೇರ್ಲ ವೀಡಿಯೋ ತೂವಂದೆ ಸಪೋರ್ಟ್ ಮಲ್ತು ನಾವು ಬೊಕ್ಕ ಮೈನಸ್ ಹಾಕೊಂಡು ನಿಕ್ಲೆಗ್ಲ ಎಂಕ್ಲು ಸಪೋರ್ಟ್ ಮಲ್ಪ ವೀಡಿಯೋ ತೂದು ಪೂರ ಇನಿಯತ್ತು ಎಲ್ಲೆ. ರಕ್ಷಣ ನೀವು ಹೇಳಬೇಡಿ ಏನು ಕಪ್ಪುಗೆ ಬೇಜಾರಾಗುತ್ತೆ ಕುಲಾಲ್ ಬಂಡೇರಿ. ರಕ್ಷಣಕ್ಕೇನು ರಕ್ಷಣ್ ನೀವು ಹೇಳ್ಬೇಡಿ ಕಪ್ಪುಗೆ ಅವರಿಗೆ ಬೇಜಾರಾಗುತ್ತದೆ ಎಂದು. ಮುದ್ದು ಲೈಕ್ ಡನ್ ಬಣ್ಣದಿಲ್ಲ ಮುದ್ದು ಥ್ಯಾಂಕ್ ಯು. ಭಾಗ್ಯಶ್ರೀ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್. ಟ್ರಯಾಂಗಲ್ ಕುಕ್ಕಿ ಹಾಯ್ ಭಾಗ್ಯಶ್ರೀ ಅಕ್ಕ ಬಣ್ಣದಿಲ್ಲ. ನಾರಾಯಣ ಕುಲಾಲ್ ಹಾಯ್ ಭಾಗ್ಯ ಅಕ್ಕ ಬಣ್ಣದಿಲ್ಲ. ನಾರಾಯಣ ಕುಲಾಲ್ ರಕ್ಷನ್ ನಿಕ್ಕು ಪಣ್ಣಿ ಬಣ್ಣದಿಲ್ಲ. ಟೇಸ್ಟ್ ಆಫ್ ಕುಡ್ಲ ಹಾಯ್ NK ಬಣ್ಣದಿಲ್ಲ. ಸಂಪತ್ತನ್ನೇ ಕಪ್ಪು ನಾನು ಇದೀನಿ ಹೋಗಬೇಡಿ ಬಣ್ಣದಿಲ್ಲ. ಸರಿತಾ ನವೀನ್ ಭಾಗ್ಯಶ್ರೀ ಅಕ್ಕ ಬಣ್ಣದಿಲ್ಲ. ಮಾತೆರ್ಲ ಭಾಗ್ಯಶ್ರೀ ಅಕ್ಕಾಗ್ಲ ಅಂಚೆನೆ ಮುದ್ದು ನಮ್ಮ ಟೇಸ್ಟ್ ಆಫ್ ಕುಡ್ಲಾಗ್ಲ ಹಾಯ್ ಪನ್ನೆ ಸಂಜನಾ ಪಂದರ್ನ ಪುದರ್ಗೆ ಸಂಜನಾ ಅಕ್ಕಾಗ. ಸೊ ಎಲ್ಲರದು ಬೊಕ್ಕ ಆರ್ಲ ಲೈವ್ ಬರ್ಪೇರೆ ಡೈಲಿ. ಭಾಗ್ಯಶ್ರೀ ಅಕ್ಕ ಮಕ್ಕ ಸಂಜನಾ ಅಕ್ಕ ಎಲ್ಲರದು ಬೊಕ್ಕ ಲೈವ್ಗೆ ಡೈಲಿ ಬಲೆ ಎಲ್ಲರೇ 8:30 ಗಂಟೆಗೆ ಇಂಡಿಯನ್ ಟೈಮು ಹೆಲ್ಪ್ ಒಂದು ಮನ್ಪ್ಲೆ ಬಂಡೆ ಸಪೋರ್ಟ್ ಮನ್ಪ್ಲೆ ಎಂಗೆಲ್ಲ ಪೂರ ಟೀಮ್ ದಾಕಲು ನೀರೆಗಳ ಸಪೋರ್ಟ್ ಮಲ್ಪೇರು. ಭವ್ಯ ಬತ್ತಲು ಲಾಸ್ಟ್ ಎಂಗಳು ಪುರ ಎಂಡ್ ಮನ್ಪೇರ ನನಗೆ ಭವ್ಯ ಬರೋದಿಲ್ಲ ಹಾಯ್ ಪಣದಿಲ್ಲ. ಟ್ರಯಾಂಗಲ್ ಕುಕ್ಕಿ ಹೆಲೋ ಸಂಜನಕ್ಕ ಪಣದಿಲ್ಲ. ಜಯಲಕ್ಷ್ಮಿ ಕಡೆಗೋಲಿ ಬರ್ತೀರ ಹಾಯ್ ಪಣಂದು ಬಾರಿ ಲೇಟ್ ಬರ್ತೀರಿ ವರ ಮನಸ್ಸು ಪೋಯರ ಅಂದಾರು ವೆಲ್ಕಮ್ ಅನ್ಪ್ಲೆ ಕೊಡೋರ. ಲಾಸ್ಟ್ ನನಗೆ ಒಂಚೂರು ಫೈಟ್ ಆಡ್ಪುರ. ಸಂಪತ್ ಪೂಜಾರಿ ಕಪ್ಪು ನೀನು ಪಾಪ ಅಲ್ವಾ ಹೋಗ್ಬೇಡಿ ಬಣದಿಲ್ಲೇರಿ. ಓ ಭವ್ಯ ಬತ್ತೀರು ಟ್ರಯಾಂಗಲ್ ಹಾಯ್ ಬಾಯಕ್ಕ ಬಣದಿಲ್ಲೇರಿ. ನಾರಾಯಣ ಕುಲಾಲ್ ಜಯಕ್ಕ ಬತ್ತೀರ ಬಣದಿಲ್ಲೇರಿ. ಟೇಸ್ಟ್ ಆಫ್ ಇಂಡಿಯಾ ಹಾಯ್ ಹಾಲ್ ಬಣದಿಲ್ಲೇರಿ. ಮಾತಿರ್ಲ ಟೇಸ್ಟ್ ಆಫ್ ಕುಡ್ಲಾಗ ಹಾಯ್ ಪನ್ನೆ ಅಂಚೆನೆ ಅರೆನ ಚಾನೆಲ್ಗೆ ಪೋದು ವೀಡಿಯೋ ಪೂರ ತೂದು ಸಪೋರ್ಟ್ ಮನ್ಪ್ಲೆ ಬೊಕ್ಕ ಅರೆನು ಗಂಟೆ ಬೊಟ್ಲೆ ಅಂಚೆನೆ ಬೊಕ್ಕರು ಭಾಗ್ಯಶ್ರೀ ಅಕ್ಕೊಳ್ಳೇರು ಅರೆಗಲ ನಿದ್ರೆ ಬರ್ಪುಣಿ ಜೆಪ್ಪು ಏನು ಮಾಡೋದಿಲ್ಲೇರು. ಓ ದೇವರೇ ಅಂದಿ ಲೇಟ್ ಆಣತ್ತೆ ಎಂಕುಲ ಇತ್ತೆ ಪನ್ನಿ ಆತ್ರೆ 10 ಗಂಟೆ ಬಂದು ಅನ್ಪೋಗ ಬಂದೆ ನಿಕ್ಕಳು ಪೂರ ಲೇಟ್ ಬರ್ತಾರೆ. ಸೊ ನಮ್ಮ ಭಾಗ್ಯಶ್ರೀ ಅಕ್ಕಾಗ್ಲ ಅಂಚೆನೆ ಪೋದು ಸಪೋರ್ಟ್ ಮನ್ಪ್ಲೆ ಭಾಗ್ಯಶ್ರೀ ಅಕ್ಕಲ ಎಂಕ್ಲೆ ಸಪೋರ್ಟ್ ಮನ್ಪ್ಲೆ ಈರು ಒಲ್ಪ ಉಪ್ಪುನಿ ಎಂದಕೇಳೇರಿ ಯಾನು ದುಬೈಡ್ ಉಪ್ಪುನಿ ಸಂಜನಕ್ಕ ನನ್ನ ವಿಡಿಯೋ ನೋಡಿ ಪಂದು ಕಪ್ಪು ಬಣ್ಣದ್ರೆ ಕಪ್ಪು ನಾವು ವಿಡಿಯೋ ನೋಡ್ತಾ ಇದ್ದೇವೆ. ನಾನು ಲೈವಲ್ಲಿ ಸಹ ಸಿಕ್ಕಿದ್ದೇನೆ ನಿಮಗೆ ವಿಡಿಯೋನು ನೋಡ್ತೇವೆ. ಮೆಸೇಜನ್ನು ಹಾಕ್ತೇವೆ ತೊಂದರೆ ಇಲ್ಲ. ಸಪೋರ್ಟ್ ಮಾಡುವ ನಿಮಗೂ ಸಪೋರ್ಟ್ ಮಾಡುವ ನಮಗೂ ಸಪೋರ್ಟ್ ಮಾಡುವ. ಜಪ್ಪುನ ಭಾಗ್ಯಲಕ್ಷ್ಮಿ ಅಕ್ಕ ಸಂಪತ್ ಪೂಜೆ ಕಪ್ಪು ದಾದೆ ಕಜಿಪ್ಪು ಒಂದು ಏನೂ ಕಪ್ಪು ಒಂದು ಕಾಮೆಂಟ್ ಇಲ್ಲ. ನಾವು ಕಾಮೆಂಟ್ ಹಾಕಿಲ್ಲ. ಹೌದೌದು ಹಾಕ್ತೇವೆ ಇನ್ನು ಹಾಕ್ತೇವೆ. ಕುಲಾಲ್ ವನಸಾಂಡ್ ಭವ್ಯಕ್ಕ ಇರ್ನಾಂಡೆ ಟ್ರಯಾಂಗಲ್ ಕುಕ್ಕಿ ಮಾತೆಲ್ಲ ಬತ್ತೇರು ಭವ್ಯಕ್ಕ ರಕ್ಷಣಾಯಿ ನಾರಾಯಣ ಕುಲಾಲ್ ಇರ್ನ ಮಗಲ್ ಜೆತ್ತಲೆ ಭವ್ಯಕ್ಕ ನಾರಾಯಣ ಕುಲಾಲ್ ಅಂದು ಮಾತೆಲ್ಲ ಬತ್ತೇರು. ಮಾತೆಲ್ಲ ಮೆಸೇಜ್ ಪಡೊಂದೇ ಪ್ಲೇ ನನಗಂತೆ ನಮ್ಮ ಮುಗಿಪುನಗ ಜಾಸ್ತಿ ಆಡು ಮೆಸೇಜ್ ಅಂತೆ ಆಂಡ್ ವನಸ್ ರಕ್ಷನ್ ಒಂತೆ ಬೇಗ ಬೈದ್ವಾರು ಅಂಚೆದಾಲಜ್ಜಿ ಚೂರು ಪಾತೇರೊಳಿ ಕಪ್ಪು ನಾನು ಲೈವ್ ಮಾಡಬೇಕು. ನೀವು ಲೈವ್ ಮಾಡಿ ಯಾವಾಗಲೂ ನಮ್ಮ ಟೈಮಲ್ಲಿ ಮಾಡಬೇಡಿ ಬಕ್ಕ ನಮಗೆ ಬರ್ಲಿಕ್ಕೆ ಆಗೋದಿಲ್ಲ. ನಾರಾಯಣ ಕುಲಾಲ್ ವನಸ್ಸಿಗೆ ದಾದೆ ಸ್ಪೆಷಲ್ ಭವ್ಯಕ್ಕ ಇಜ್ಜಿ ಜೈದಲ್ ರಕ್ಷಣೆ ಪಣಂದುಲ್ಲೇರು
ರಕ್ಷಣ್ ಕುಲಾಲ್ ನೀವು ಸಹ ಲೈವ್ ಮಾಡಿ, ನಾವು ಬರ್ತೇವೆ. ಓಕೆ, ರಕ್ಷಣ್ ಕುಲಾಲ್ ಲೈವ್ ಪಾತಿರ್ವರಾ, ಲೈವ್ ಇಡು ಪಾತಿರ್ವರಾ ಅಂತ ಅನ್ನೋದಿಲ್ಲ. ನಾರಾಯಣ್ ಕುಲಾಲ್ ಲೈವ್ ನೋಡಲಿಕ್ಕೆ ಬಂಡೇರು. ಟ್ರಯಾಂಗಲ್ ಕುಕ್ಕಿ ಸ್ವೀಪ್ ಅನ್ನೋದಿಲ್ಲ. ಪವಿ ಅನ್ನದಾನೆ ಬೈಜ್ಯರು ಕಪ್ಪು ಯಾವ ಸಮಯ ಮಾಡಬೇಕು ಭವ್ಯ ಕೂಕಿ ಅನ್ನೋದಿಲ್ಲ. ನಾರಾಯಣ ನೀ ಅನ್ನೋದಿಲ್ಲ. ಸಮಯ ನೋಡಿ, ನಿಮ್ಮದು ಸಮಯ ಯಾವುದಂತ ನೋಡಿ. ಆ್ಯಕ್ಚುಲಿ ನಾನು ಈಗ ಡೈಲಿ ಲೈವ್ ಮಾಡೋದರಿಂದ ನನಗೆ ಬರಲಿಕ್ಕೆ ಆಗಲ್ಲ. ಸಂಡೇ ನೀವು ನನ್ನ ಲೈವ್ ಇಲ್ಲದಾಗ ಮಾಡಿದರೆ ನಾನು ಬರ್ತೇನೆ, ಇಲ್ಲದಿದ್ದರೆ ನಮ್ಮ ಜನ ಇರ್ತಾರೆ ಇಲ್ಲಿ, ನಮ್ಮ ಗ್ರೂಪಲ್ಲಿ ಎಲ್ಲ ಇರ್ತಾರಲ್ಲ, ಅವರೆಲ್ಲ ಬರ್ತಾರೆ ನಿಮ್ಮ ಇದು ನೋಡಲಿಕ್ಕೆ, ಲೈವ್ ನೋಡಲಿಕ್ಕೆ, ತೊಂದರೆ ಇಲ್ಲ. ಸಂಪತ್ತನ್ನ ಜೈ ನವೀನನ್ನ ಗುಡ್ ನೈಟ್ ಎಲ್ಲ ತಿಕ್ವೆ. ಸಂಪತ್ತನ್ನ ಥ್ಯಾಂಕ್ ಯು ಸೋ ಮಚ್. ಈತ್ ಪೂರ್ತಿ ಎಂಗ್ಲಟ್ಟಿಗೆ ಇತ್ತಾರೆ ಎಂಗ್ಲಿಗೆ ಸಪೋರ್ಟ್ ಮಾಡ್ತಾರೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಇತ್ತ ಒಂಜಿ ರಿಕ್ವೆಸ್ಟ್ 14 ಜನಟ್ಟಲ್ಲ ಸಂಪತ್ತನ್ನ ಒಂಜಿ ಥ್ಯಾಂಕ್ಸ್ ಬನ್ನಿ ಮಾತೆಲ್ಲ ಒಂಜಿ ಸಂಪತ್ತನ್ನ ಥ್ಯಾಂಕ್ ಬನ್ನಿ ಪಟ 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 ಬನ್ನಿ. ಓಂಡು ಪಟ ಪಟ ಬರ್ಪುಜಿ ಏನಲ್ಲ. ಹಾಂ ಥ್ಯಾಂಕ್ಸ್ ಸಂಪತ್ತನ್ನ ಥ್ಯಾಂಕ್ಸ್. ಮಾತೆಲ್ಲ ನಾಳೆ ಬರ್ತೀರಾ? ಹಾಂ ಬರ್ತಾರೆ ಅವ್ರು, ನಾಳೆ ಬರ್ತಾರೆ, ಡೈಲಿ ಬರ್ತಾರೆ ಅವರು. ಅವರನ್ನು ಬಂದರೆ ನಾವು ಬಿಡಬಾರ್ದು. ಟ್ರಯಾಂಗಲ್ಗೆ ಬಾಯ್ ಗುಡ್ ನೈಟ್ ಪಣೊಂದುಲ್ಲೇರು ಸಂಪತ್ತನ್ನಾಗ. ನಾರಾಯಣ್ ಕುಲಾಲ್ ಪಟ ಸಂಪತ್ತನ್ನ ಪಣೊಂದುಲ್ಲೇರು. ರಕ್ಷಣ್ ಕುಲಾಲ್ ಬಾಯ್ ಪಣೊಂದುಲ್ಲೇರು. ಥ್ಯಾಂಕ್ ಯು ಪಣೊಂದುಲ್ಲೇರು. ಭವ್ಯಕ್ಕ ಥ್ಯಾಂಕ್ ಯು ಸಂಪತ್ತನ್ನ ಪಣೊಂದುಲ್ಲೇರು. ಬೊಕ್ಕ ನನಯರು ಬಾಕಿಲ್ಲೇರು 13-14 ಜನ ಪಲ್ಲೆ ಸಂಪತ್ತನ್ನೇ ಪೋಯಿರ ಅಂತ ಹೋಜಿಂಡು. ನಾಳೆ ಬರ್ತೀರಾ ಅಂತ ಕೇಳಿರತ್ತೆ. ಭವ್ಯ ಹಾಯ್ ಪಣೊಂದುಲ್ಲೇರು. ಕಪ್ಪು ಲೈವಿಗೆ ಬರ್ತೀರಾ ಸಂಪತ್ತನ್ನ ಅಂತ ಕೇಳಿ. ನಿಕ್ಲೇನ ವೆಲ್ಕಮ್ ಖುಷಿ ಆಂಡಲ್ಲ ಥ್ಯಾಂಕ್ಸ್ ಬಂಡೇರು. ಎಂಕಲ್ನ ವೆಲ್ಕಮ್ಲ ಅಂಚೆನೆ ಒಪ್ಪುಂಡು ಇರೇಗು, ಎಂಕಲ್ನ ಬಾಯಿಲ ಅಂಚೆನೆ ಒಪ್ಪುಂಡು ಮಾತ ಲೈವ್ ಹಿಡಿತಿನಾಗಲಿ ಇರೇ ಬಾಯ್ ಪನ್ಪೇರು ಅವೇ. ಸೊ ಇರು ಏಪಲ ಬರೋದು ಉಪ್ಪುಳೆ 8:30 ಇಂಡಿಯನ್ ಟೈಮಿಂಗ್. 8:30 11 o'clock ಮುಟ್ಟ ಓಡೆಲ್ಲ ಪೋಚಿ ನಮ್ಮ ಲೈವ್ ಹಿಡೇ ಉಪ್ಪುಳೆ ಕಪ್ಪುಡ ಪಾತಿರಂದು ಉಪ್ಪುಳೆ ಕಪ್ಪುಲ ಅಂಚೆನೆ. ಕಪ್ಪು ನೀವು ಯಾವಾಗಲೂ 8:30 ಇಂದ 11 o'clock ವರೆಗೆ ಡೈಲಿ ಇರಿ. ಮತ್ತು ಸಂಡೇ ಸ್ಪೆಷಲ್ ಮಾಡುವ, ಅದು ಬೇರೆ ಟೈಮಿಂಗ್, ಅದು ನಾನು ನಿಮಗೆ ನೋಟಿಫಿಕೇಷನ್ ಬರ್ತದೆ, ತೊಂದರೆ ಇಲ್ಲ. ಸೊ ನಮ್ಮ ಲೈವಲ್ಲಿ ಯಾವಾಗಲೂ ಬನ್ನಿ, ನಮಗೆ ಸಪೋರ್ಟ್ ಆಗ್ತದೆ, ನಿಮಗೂ ನಾವು ಸಪೋರ್ಟ್ ಮಾಡ್ತೇವೆ ಟೈಮ್ ಸಿಕ್ಕಾಗೆಲ್ಲ. ರಕ್ಷನ್ ಉಫೇತ್ ಅಂತ ಕಾಣೋದಿಲ್ಲ ಹೌದಾ? ಅದು ನಾರಾಯಣ್ ಕುಲಾಲ್ ನೀವು ಯಾವಾಗ ಲೈವ್ ಮಾಡ್ತೀರಿ ಎಂದು ಕೇನು. ಕಪ್ಪು ನಿಮಗೆ ಒಂದು ಕ್ವೆಶನ್ ಕೇಳಲಿದ್ದಾರೆ, ನೀವು ಯಾವಾಗ ಲೈವ್ ಮಾಡ್ತೀರಾ ಅಂತ. ಡೈಲಿ ಆಗಲ್ಲ ಸರ್, ವಿಡಿಯೋ ಮಾಡಬೇಕು. ಹೌದಾ, ನೀವು ವಿಡಿಯೋ ಮಾಡಿ ರಾತ್ರಿ ವಿಡಿಯೋ ಮಾಡ್ತೀರಾ? ಓಕೆ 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 ನೋ ಪ್ರಾಬ್ಲಮ್. ಟೈಮ್ ಇದ್ದಾಗ ಬನ್ನಿ. ಕಪ್ಪು ಟೇಸ್ಟ್ ಆಫ್ ಕುಡ್ಲಾ ಬಾಯ್ ಬ್ರದರ್. ಟೇಸ್ಟ್ ಆಫ್ ಕುಡ್ಲಾ ಬಾಯ್ ಪಣೊಂದುಲ್ಲೇರು ಮಾತೆಲ್ಲ ಏರ್ ಮಾತ ಲೈವ್ ಇಡುಲ್ಲಾರು. ಟೇಸ್ಟ್ ಆಫ್ ಕುಡ್ಲಾಗ್ಲ ಬಾಯ್ ಪನ್ನೆ ಅರೆಗ್ಲ ಒಂಜಿ ವೆಲ್ಕಮ್ ಬಾಯ್ ಕೊರ್ಲೆ ಅಂಚಿನಿ ವೆಲ್ಕಮ್ ಆತನು. ಓಕೆ ಬಾಯ್ ಕೊರ್ಲೆ ಬೊಕ್ಕ ಎಲ್ಲೆಲ್ಲ ಬರ್ರೆ ಬನ್ಕಾರೇನು ಎಲ್ಲೆಲ್ಲ ಬಲೆ ಅವೆ ಎನ್ಮರೆಗೆ ಬಲ್ಲೆ ಎನ್ಮರೆ ಹಿಡಿದು 11 ಗಂಟೆ ಊಟ ಫ್ರೀ ಮಂತ್ ಬಲ್ಲೆ. ನಾನು ಕಪ್ಪು ನನ್ನ ತಪ್ಪ ನಾಳೆ ಮಾಡ್ತೀನಿ. ಹೌದಾ, ನಾಳೆ ಮಾಡ್ತಾರೆ ಎಲ್ಲರೂ. ಅವರ ಲೈವ್ಗೆ ಹೋಗಿ ಸಪೋರ್ಟ್ ಮಾಡಿ. ನಾನು ಇಲ್ಲದಿದ್ದರು ನಮ್ಮ ಲೈವ್ ಟೈಮಲ್ಲಿ ಮಾಡಬೇಡಿ, ಇವರೆಲ್ಲ ಮತ್ತೆ ಅಲ್ಲೇ ಇದ್ದರೆ ನನಗೆ ಕಷ್ಟ. ನಾರಾಯಣ್ ಕುಲಾಲ್ ಸಂಜನಕ್ಕ ಟಾಟಾ. ಸಂಜನಕ್ಕ ಟಾಟಾ. ಓಕೆ ಓಕೆ ನಾರಾಯಣ್ ಕುಲಾಲ್ ಓಕೆ ಓಕೆ. ಎಷ್ಟು ಗಂಟೆಗೆ ಲೈವು? ಸಂಪತ್ಪನ್ನ ರಕ್ಷನ್ ಬಾಯ್ ಗುಡ್ ನೈಟ್ ಎನ್ನಡ ಪಾತಿರ್ಲೆ ಎಲ್ಲೆ. ಓಕೆ ಓಕೆ ಆಯ್ ಬರ್ಪೆ ಆಯ್ ಫುಲ್ಲು ಫ್ರೀ ಉಳ್ಳೆ. ನಾರಾಯಣ್ ಕುಲಾಲ್ ಗುಡ್ ನೈಟ್ ಸಂಜನಕ್ಕ. ಸರಿತಾ ನವೀನ್ ಬಾಯ್ ಸಂಪತ್ತನ್ನ. ರಕ್ಷಣ್ ಕುಲಾಲ್ ನಾನು ಕಪ್ಪು ನನ್ನ ತಪ್ಪ ಯಾನು ಪೋಪೆ ಬಾಯ್ ಅಲ್ಲ ತುಳುವಾತಿರ್ನಿ. ಓಹೋ ಒಂದು ಒಂದು ಎಲ್ಲ ನಾಡೋಡು ಒಂದು ಏರಿಂದಾವ. ಟ್ರಯಾಂಗಲ್ ಕುಕ್ಕಿ ಗುಡ್ ನೈಟ್ ಪಣೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಅಲ್ಲ ತುಳು ಪಾತಿರ್ನಿ. ಕಪ್ಪು ಅಣ್ಣ ಪಣೊಂದುಲ್ಲೇರು. ಸರಿತಾ ನವೀನ್ ಗುಡ್ ನೈಟ್ ಪಣೊಂದುಲ್ಲೇರು. ಜಯಲಕ್ಷ್ಮಿ ಕಡೆಗೋಲಿ ಗುಡ್ ನೈಟ್ ಬಾಯ್ ಪಣೊಂದುಲ್ಲೇರು. ಥ್ಯಾಂಕ್ ಯು ಲೈವ್ ಹಿಡಿತೀನಿ ಕೀತೊಡ್ತು ಮಾತೆರೆಗಳ ಒಂಜಿ ಥ್ಯಾಂಕ್ಸ್. ನಿಖಲು ಎಕಾರ್ಡರ್ದಿಂಚ ಲೈವ್ ಇತ್ತದು ಎಂಕ್ ಸಪೋರ್ಟ್ ಮಾಡ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲೆಲ್ಲ ಅಂಚೆನೆ ತಿಕ್ಕಗ ದಿನೋಲ ಬಲೆ ಲೈವ್ ಹಿಡು ಪಾತೆರ್ಲೆವಂತ ಮೆಸೇಜ್ ಪಾಡಲಿ ಒಂತ ಟೈಮ್ ಪಾಸ್ ಮಂತದ್ದು ಬಕ್ಕ ಕಪ್ಪು ಮರ್ಯಾದೆ ಫೋನ್ ಪಣೊಂದುಲ್ಲೇರು. ಇತ್ತ ಕಪ್ಪು ತತ್ತದು ಬಾಡ್ನಿ ಅಂದಿತ್ತೆ ನಾನೇ ಒಣದುಲ್ಲೇರು. ನಾರಾಯಣ್ ಕುಲಾಲ್ ಎಲ್ಲೆಲ್ಲ ಬಲೆ ಮಾತೆರ್ಲ ಏತು ಜನ ಉಳ್ಳಾರು ಪೂರ ಎಲ್ಲೆಲ್ಲ ಬಲೆ. ಸೊ ಇನ್ನಿತ ಲೈವ್ ಎಂಡ ಮನ್ಪುಗ ನನ್ನ ಒಂಜಿ 3 ನಿಮಿಷ ಉಂಡು ನಮ್ಮ ಕೋಡೆದ ಟೈಮಿಂಗ್ ಆಯಾರೆ. ಸೊ ಆ 3 ನಿಮಿಷ ಮುಗೀತದ ಪೋಯ ಅಂತ ಹೋಜುನು ತೂಕ ಎನ್ಮ ಜನ ಉಳ್ಳಾರು ತೂಕ
ಕಪ್ಪು ಗೊತ್ತಾಂಡು ಬಂಡೇರು ರಕ್ಷಣ್ ಕುಲಾಲ್ ಕಪ್ಪು ಏರು ಪಲ್ನೀರು ಎನ್ಮ ಜನ ಒಂಜಿ 3 ನಿಮಿಷ ಉಂಡು 3 ನಿಮಿಷಡು ಪಟಪಟ ಒಂಜಿ ಮೆಸೇಜ್ ಪಾಡ್ಲೇವಂತೆ ಏರಾಂಡಲ ನನ್ನ 2 ನಿಮಿಷ ಉಪ್ಪುಂಡು 2 ನಿಮಿಷ 26 ಸೆಕೆಂಡ್ ಉಂಡು ಮೆಸೇಜ್ ಪಾಡ್ಲೆ ಪಕ್ಕ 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 ಅನ್ನುವಂತ ಏರಂಡಲ ರಕ್ಷಣ್ ಜೆಪ್ಪುನಿಗೆ ಜೆಪ್ಪು ಜೇನಿ ಬಂಡೇರು ಆಯ್ ಜೆಪ್ಪ ಯಾನ್ ಜೆಪ್ಪಡತ್ತ ಮಾರೆ ಕಪ್ಪು ಯಾರು ಹೇಳಿ ನೋಡುವ ಪಣಂದುಲ್ಲೇರು ಅವೊಂಜಿ ಇಂದುವೆ ಆದುಪಾಡು ಮಿಸ್ಟ್ರಿ ಆದುಪಾಡು ಅವು ರಿವೀಲ್ ಮನ್ಪೋಚವೆ ಸಂಪತ್ತನ ಕಪ್ಪು ಈರು ಸೂರು ಅಮಸರ ಮಲ್ತಾರೆ ನವೀನನ್ನ ಕಪ್ಪು ಈರು ಚೂರು ಅಮಸರ ಮಲ್ತೇರು ನವೀನನ್ನ ಅದು ಕರೆಕ್ಟ್ ಅರ್ಧ ಅದನ್ನ ಒಂಜಿ ಬೈ ಮಿಸ್ಟೇಕ್ ಅವು ಪಾಡ್ನ್ಯಾರು ನಾರಾಯಣ ಕುಲಾಲ್ ಉಂತುಲೆ ನವೀನನ್ನ ಪಣಂದುಲ್ಲೇರು ಓಕೆ ನಾನು ಕಪ್ಪು ನನ್ನ ತಪ್ಪಲ್ಲ ನಾರಾಯಣ ಕುಲಾಲ್ ಆರು ಪನ್ಪೇರು ಪಂಡೇರು ಓಕೆ ಯಾನು ಉಂಟು ನನ್ನ 3 ನಿಮಿಷ ಉಂಡು ಐಟ್ ನಮ್ಮ ಉಂತದ್ದು ಪೋಯಿ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಇಂದ ಟ್ರ್ಯಾಂಗಲ್ ಪಣಂದುಲ್ಲೇರು ಟ್ರ್ಯಾಂಗಲ್ ಥ್ಯಾಂಕ್ ಯು ಇರೆಗ್ಲ ಈತ್ ಪೊರ್ತು ನಮ್ಮೊಟ್ಟಿಗೆ ಈತದು ಸಪೋರ್ಟ್ ಮಾಡ್ತಾರೆ ಜೆಪ್ಪುಲೆ ಕಾಂಡ ಬೇಗ ಲಕ್ಕಲೆ ಓಕೆ ರಕ್ಷಣ್ ಕುಲಾಲ್ ಮಂದರ ಕತ್ತಿ ಪಣಂದುಲ್ಲೇರು ನಾರಾಯಣ ಕುಲಾಲ್ ಪ್ರೀತಿ ಅಕ್ಕ ತೋಜೋಡು ಒಂದು ಪಣಂದುಲ್ಲೇರು ಇಜ್ಜಪ್ಪ ಪ್ರೀತಿ ಅಕ್ಕಂಡ ಆರ್ನ ಒಂದೇಟು ಬರ್ಪುಜೇರ ಅವು ಬರ್ಪೇರಾರು ಸಂಪತ್ತನ್ನೇ ಪೋಯಿ ನಮ್ಮ ಕಪ್ಪು ನವೀನ್ ಗುಡ್ ನೈಟ್ ಅನ್ನ ಓಕೆ ಥ್ಯಾಂಕ್ಸ್ ಅನ್ನ ಮಸ್ತ್ ಥ್ಯಾಂಕ್ಸ್ ಅವೇ ಮಸ್ತ್ ಥ್ಯಾಂಕ್ಸ್ ಇರಿಗೆ ಎಲ್ಲೆಲ್ಲ ಬಲ್ಲೆ ಓಕೆ ನಾರಾಯಣ್ ಕುಲಾಲ್ ಇಜ್ಜಿಂಡ ಬೃಂದಕ್ಕ ಜರ್ನ ಬೇತೆ ಚಾನೆಲ್ ಉಂಡು ನಾರಾಯಣ್ ಕುಲಾಲ್ ನಾ ಪನೊಂದುಲ್ಲೇರು ಕಪ್ಪು ಪನ್ನು ಹೊರ ಸಂಪು ಪನೊಂದುಲ್ಲೆ ಅಲ್ಲಯ್ಯ ಮೊಕಲ್ ರಿವೀಲ್ ಮನ್ಪುರ ಅಂದಿತ್ತ 2 ನಿಮಿಷ ಉಂಡು ರಿವೀಲ್ ಮನ್ಪು ಅಡ್ಡ ಪಕ್ಕ ರಿವೀಲ್ ಮನ್ಪುಲೆ ಬೊಕ್ಕ ಎಂಕುಲ ಜೆಪ್ಪುವ ಕಪ್ಪು ಪಲ್ನೆ ಪನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಈರೇ ಪನೊಂದುಲ್ಲೇರು ಸಂಪದನ್ನೇ ಕ್ರಾಸ್ಟಸಿಸ್ ಕಪ್ಪು ಅಕ್ಕ ಪಣದುಲ್ಲೇರು ಕ್ರಾಸ್ಟಸಿಸ್ ಕಪ್ಪು ಅಕ್ಕನ ಕ್ರಾಸ್ಟಸಿಸ್ ಅಂದು ನಮ್ಮ ಕೇರಳ ಬೈಚೇರ ಅಂದು ಗೊತ್ತಾಯ್ ಜಂಕ್ ತೂಕ ನಾರಾಯಣ್ ಕುಲಾಲ್ ಕ್ರಾಸ್ಟಸಿಸ್ ಏರು ಅಂದ್ಕೇನು ನನ್ನ ಕೂಡ ಐತ ಪಿರವಡ್ ಪೋಡಾಪುಣಿ ಎಲ್ಲ ನಮ್ಮ ಕ್ರಾಸ್ಟಸಿಸ್ ಏರು ಅಂದು ನಾರಾಯಣ್ ಪಲ್ನೆ ಪಣದಲ್ಲಿ ವೈರಲ್ ಮ್ಯಾನ್ ಬತ್ತೇರು ಜೈ ತುಳುನಾಡು ನಮಸ್ತೆ ವೈರಲ್ ಮ್ಯಾನ್ ಎಂಚೊಲ್ಲರು ಎಂಕ್ಲ ಲೈವ್ ಎಂಡ ಒಂದು ಪುನಗ ಬತ್ತಾರು ಆಂಡಲ ಮಲ್ಲಜ್ಜಿ ಸಪೋರ್ಟ್ ಮನ್ಪ್ಲೆ ಚಾನಲನ್ನು ತೂದು ವೀಡಿಯೋ ತೂದು ಪುರ ಎಂಕ್ಲೆಗೆ ಒಂಚೂರು ಒಂದು ಕೊರ್ಲೆ ಮಾತೆಲ್ಲ ವೈರಲ್ ಮ್ಯಾನ್ಗೊಂಜಿ ಹಾಯ್ ಪಲ್ನೆ ಈರು ಮಸ್ತ್ ವೈರಲ್ ಇತ್ತಡ್ಡ ಎಂಕ್ಲೆಯಲ್ಲಿ ಒಂಚೂರು ವೈರಲ್ ಮನ್ಪ್ಲೆ ಬೊಕ್ಕ ತುಳುನಾಡಿಗೆ ಸಪೋರ್ಟ್ ನಮ್ಮ ಎಂಕ್ಲೆಗಳ ಸಪೋರ್ಟ್ ಮನ್ಪ್ಲೆ ಕಪ್ಪು ನಿಕ್ಲೆನ ಲೈವ್ ಪೊಸತ್ ಒಂದು ಮನದಲ್ಲೇರು ಪಂಡ ದಾದನ ಒಂಜಿ ಡೌಟಿ ಎಂಕ ದಾದಂದೆ ಗೊತ್ತಾಪುಜಿ ನಾರಾಯಣ ಕುಲಾಲ್ ಹಾಯ್ ವೈರಲ್ ಮ್ಯಾನ್ ಪಣದಲ್ಲೇರು ಸಂಪತ್ತನ್ನೇ ದಾದೆ ಇರ್ನ ಬತ್ತರ ಕುಡಲ ರಿವೀಲ ಅಂದು ವೈರಲ್ ಮ್ಯಾನ್ ಹಾಯ್ ಪಣದಲ್ಲೇರು ವೈರಲ್ ಮ್ಯಾನ್ ಇರ್ನ ಪುದರ್ದಾದೆ ಒಲ್ಪದಾರೀರು ದಾದ ಮಲ್ತೊಂದುಲ್ಲಾರ ವೀಡಿಯೋಸ್ ಮಂತೊಂದುಲ್ಲಾರ ಚಾನೆಲ್ ಉಂಡ ಇರ್ನ ನಾನು ಕಪ್ಪು ನನ್ನ ತಪ್ಪ ನಾರಾಯಣ್ ಬ್ರೋ ಕ್ರಾಸ್ಟ ಗೊತ್ತಾಂಡ ಅಂದಕೇನು ಉಲ್ಲೇರು ಕ್ರಾಸ್ತ ಗೊತ್ತಾಂಡ ಇಜ್ಜಿ ಅರೆಗ್ಲ ಗೊತ್ತಾವಂದವು ಈರು ಇತನೆಟ ಬೈದು ಜರ ಲೈವ್ಗು ವಿನಾಯಕ್ ನಾರಾಯಣ್ ಕುಲಾಲ್ ಕ್ರಾಸ್ತ ಉಲ್ತಾ ಅಂತ ಕೇಳಿದ್ರು ವೈರಲ್ ಮ್ಯಾನ್ ಪಾನೆ ಮಂಗಳೂರು ಪಣದುಲ್ಲೇರು ಅಂದೆ ಇನ್ನ ಪುದರೆಂಚಿನ ವೈರಲ್ ಮ್ಯಾನ್ ನಾನು ಕಪ್ಪು ನನ್ನ ತಪ್ಪ ಇಜ್ಜಿ ಪಣದುಲ್ಲೇರು ಓಕೆ ಅಂಚ ನನ್ನ ಇತ್ತೀರು ಲೈವ್ ಪುರ ನನ್ನ ಶುರು ಮನ್ಪಡಂಡ ಓಕೆ ಇಂಕುಳ ಹೆಲ್ಪ್ ಮನ್ಪ ಅವೇ ಕ್ರಾಸ್ಟಾ ವ್ಲಾಗ್ಸ್ ಮೊನೋ ಚಾನೆಲ್ ಅಂದೆ ಓಕೆ ಕಂಗ್ರ್ಯಾಚುಲೇಷನ್ ಇರೇಗ ಬೊಕ್ಕದಾಲ ಪೋಡಿಗೆ ಜತೆ ನಾರಾಯಣ್ ಕುಲಾಲ್ ಅಂಚನೆ ಇರೇಗ ಲೈವ್ದ ಅಗತ್ಯ ಇಜ್ಜಿತ್ತೆ ಲೈವ್ ಬೋಡ್ತೀನಿ ಮೊನ ಆವಂದಕ್ಲೆಗ್ ಮಾತ್ರ ಅದೇ ನನ್ನ ಕಪ್ಪು ನನ್ನ ತಪ್ಪ ಯಾನು ಕುಡ್ಲಾ ಪಣದುಲ್ಲೇರು ಸಂಪತ್ತನ್ನೇ ಇಜ್ಜಿ ಆರು ಗೊತ್ತುಜ್ಜಿ ಏರೆಗಳ ಮೂಲು ಒಂದು ಪಂಡೇರು ವೈರಲ್ ಮ್ಯಾನ್ ಈರು ಊಲುಪ್ಪುನಿ ಕೇನುವೇರು ಯಾನು ದುಬೈಡುಪ್ಪುನಿ ವೈರಲ್ ಮ್ಯಾನ್ ನಾರಾಯಣ್ ಕುಲಾಲ್ ಎಲ್ಲೇ ಲೈವ್ ಬರ್ಪರ ಕ್ರಾಸ್ಟಕ್ಕ ಅಂತ ಕೇನುದುಲ್ಲೇರು ವೈರಲ್ ಮ್ಯಾನ್ ಎಂಕ್ಲ ಲೈವ್ 8:30ಗೆ ಸ್ಟಾರ್ಟ್ ಆಪುಂಡು ಡೈಲಿ ಸೊ ಇರು ಟೈಮ್ ಇತ್ತಂಡ ಬಲ್ಲೆ ಸಪೋರ್ಟ್ ಮನ್ಪ್ಲೆ ಎಂಕ್ಲೆ ಪಾತಿರ್ ದಿತ್ತೆ ಸ್ವರ ಫೋನ್ ಅಂತೆ ಸಪೋರ್ಟ್ ಮನ್ಪ್ಲೆ ಬೊಕ್ಕ ಎಂಕ್ಲ ಚಾನೆಲ್ ವಿಸಿಟ್ ಮನ್ಪ್ಲೆ ವೀಡಿಯೋಸ್ ಪೂರ ತೂಲೆ ಬೊಕ್ಕ ಎಂಕ್ಲೆ ಸಪೋರ್ಟ್ ಮನ್ಪ್ಲೆ ಬೊಕ್ಕ ಮಾತಾ ವೀಡಿಯೋನ ತೂಲೆ ಎಂಕ್ಲು ಒಂಚೂರು ಟಾರ್ಗೆಟ್ ಪೂರ ರೀಚ್ ಆತುಜ ಅಂಚ ಸಪೋರ್ಟ್ ಮಂತೊಂದುಪ್ಲೆ ಓಕೆ ಡನ್ ಪನೊಂದುಲ್ಲೇರು ವೈರಲ್ ಮ್ಯಾನ್ ಥ್ಯಾಂಕ್ ಯು ಸೋ ಮಚ್ ಇರೆಗ್ ಎಂಕುಲ ಇರೆಗ್ ಸಪೋರ್ಟ್ ಮನ್ಪೋ ಇರ್ನ ಚಾನೆಲ್ ಇತ್ತಂಡ ನಾರಾಯಣ್ ಕುಲಾಲ್ ಆಂಡಲ ಎಡ್ಡೆ ಮಂಗೆ ಮಲ್ತೇರು ಕಪ್ಪು ಮಂಗೆ ಒಂದಿನ ಬಂಡ ಇಡೀ ಎಂಕ್ಲೆಗ್ ಪೂರ
ಮಾತೆರೆಲ್ಲ ಮಂಡೆ ಹಾಳು ಬಂದು ಬಿಡ್ತೇನೆ ಅದೇ ಎಂಚಿನ ಮನ್ಪುಣ ಗೊತ್ತಾಗ್ತದೆ ಎಂಕುಲು ಈರು ಪ್ರೀತಿ ಅಕ್ಕಾಗ ಲೈನ್ ಹಾಕೊಂದುಲ್ಲಾರಂದು ನೆಂತೀನಿ ಓ ಅಂದ ನಾರಾಯಣ್ ಕುಲ ಕೂಕಿ ತಾತ ಟ್ರಯಾಂಗಲ್ ಗುಡ್ ನೈಟ್ ಕೂಕಿ ಪುದರ್ ಒಂಜಿ ಚೇಂಜ್ ಮನ್ಪ್ಲೇ ಬೇಗ ಸಂಪತ್ತನ್ನೇ ಕಪ್ಪು ಅಮೇರಿಕಡು ಬುಡೋಡು ಎಂದು ಕಪ್ಪು ಅಮೇರಿಕಡು ಬುಡೋಡು ಒಂದು ಮನದಲ್ಲಿ ನಾರಾಯಣ್ ಕುಲ ಸೋಕು ನಂಬದು ದೀತಾರ ಕಪ್ಪು ಒಂದು ಮಾಡ್ಯಾರ ಎಡ್ಡೆ ಮ್ಯಾನೇಜ್ ಮಾಡ್ತೀರ ಈತ ದಿನ ಬನ್ನಾಗ ನಮ್ಮನ್ನು ಫುಲ್ಲು ಕಂಟ್ರೋಲ್ ಇತ್ತು ರಕ್ಷಣೆ ಕುಲಲ್ಲಿ ಬಾಯ್ ಬನ್ನೋದಿಲ್ಲ ಓ ದೇವರ ಬಾಯ್ ಸಂಪದನ ಗುಡ್ ನೈಟ್ ಕಪ್ಪು ಗುಡ್ ನೈಟ್ ನಾರಾಯಣನ ಗುಡ್ ನೈಟ್ ಟ್ರಯಾಂಗಲ್ ಕುಕ್ಕಿ ನನ್ನ 14 ದಿನ ಕೂಕಿ ಎಂದು ಬಂಡೇರು ಓಕೆ ರಕ್ಷಣೆ ಕುಲಾಲ್ ನೆಟ್ ಖಾಲಿ ನಾರಾಯಣ ಕುಲಾಲ್ ನನ್ನಲ್ಲ ಮಂಗೆ ಮಲ್ದೋಲಿ ಆತ ಅಂದೆ ತೂಕ ಓಕೆ ಮಾತೆರೆಗಳ ಥ್ಯಾಂಕ್ ಯು ನಿಕ್ಳು ಈತ್ ಪೊರ್ತು ಲೈವ್ ಹೊಡಿತದೆ ಹೆಂಗೆ ಸಪೋರ್ಟ್ ಮಾಡ್ತಾರೆ ಅಂಚೆನೆ ಮೆಸೇಜ್ ಕಡ ಪುರಿಯಾರು ಬಾಯ್ ಗುಡ್ ನೈಟ್ ನವೀನನ್ನ ಓಕೆ ಥ್ಯಾಂಕ್ ಯು ಸಂಪತ್ತನ್ನ ಬಾಯ್ ಎಲ್ಲ ತಿಕ್ಕಗ ನಾರಾಯಣ ಕುಲಾಲ್ ಏರೆಂದು ಗೊತ್ತಾಂಡ ಟ್ರಯಾಂಗಲ್ ಕುಕ್ಕಿ ರಕ್ಷಣ್ ನೆಟ್ ಖಾಲಿ ಸಂಪತ್ ಪೂಜಾರಿ ಕಪ್ಪು ಗುಡ್ ನೈಟ್ ಟ್ರಯಾಂಗಲ್ ಕುಕ್ಕಿ ಗುಡ್ ನೈಟ್ ನಾರಾಯಣ ಕುಲಾಲ್ ಗುಡ್ ನೈಟ್ ಟ್ರಯಾಂಗಲ್ ಕುಕ್ಕಿ ಗುಡ್ ನೈಟ್ ನಾರಾಯಣ ಕುಲಾಲ್ SD ಅವರ ಮಾತೆಲ್ಲ ಪಕ್ಕ ಮೆಸೇಜ್ ಮಾಡಲಿ 16 ಜನ ಮೆಸೇಜ್ ಮಾಡಲಿ ಬಾಯ್ ಗುಡ್ ನೈಟ್ ಅಂದು ಎಲ್ಲ ತಿಕ್ಕಗ ಅಂಚಪುರ ಪಾಡ್ಲಿ ಎಲ್ಲ ತಿಕ್ಕಗ ಮಾತೆಲ್ಲ ಬಲ್ಲೆಲ್ಲೇ ಅಕ್ಲ ಬರ್ಪೇರಿ ಬೇರೆ ರೂಪದಲ್ಲಿ ಬರ್ತೇನೆ ಓ ದೇವರೇ ನೀವು ಹೀಗೆ ಮಾಡಿ ನಿಮ್ಮ ಈ ರೂಪವನ್ನು ಇಟ್ಕೊಳ್ಳಿ ಇನ್ನೊಂದು ರೂಪದಲ್ಲಿ ಸಹ ಬನ್ನಿ ಬೇಕಾದರೆ ವೈರಲ್ ಮ್ಯಾನ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಪಣದಲ್ಲಿ ಥ್ಯಾಂಕ್ ಯು ವೈರಲ್ ಮ್ಯಾನ್ ಥ್ಯಾಂಕ್ ಯು ಇರೆಗ್ಯುಲ ಸೇಮ್ ಕಪ್ಪು ಬಾಯ್ ಬಂಡೇರು ನಾರಾಯಣ್ ಟಾಟಾ ಬಂಡೇರು ನಾರಾಯಣ್ ಗುಡ್ ನೈಟ್ ಬಂಡೇರು ನಾರಾಯಣ್ ಕುಲ ಕಪ್ಪು ವೈರಲ್ ಬ್ರೋ ಬಾಯ್ ಬಂಡೇರು ಓಕೆ ಸೊ ಥ್ಯಾಂಕ್ ಯು ಇತ್ತ ಟೈಮ್ ಆನ್ ನಮ್ಮ ಸಂಪತ್ತನ್ನೇ ಉಳ್ಳಿರು ಕಪ್ಪು ಕುಲೆಟ್ ವೇಷದಲ್ಲಿ ಬರುವಿಯೇ ಅಯ್ಯೋ ಖುಷಿ ಆಪುನ್ ಮಾರೆ ಸತ್ಯ ಹೆಂಗ್ ಲೈವ್ ಕ್ಲೋಸ್ ಮಾಡಿ ಬೇರೆ ಮನಸ್ಸಿದ್ದಿ ನನ್ನ ಒಂಚೂರು ಉಂತು ಗಂಧ ಆಪು ನನ್ನ ನಿಕ್ಲೇ ಲೇಟ್ ಆಡತ್ತಾವ ಇಂಡಿಯಾಡ್ ಸೊ ಥ್ಯಾಂಕ್ ಯು ಮಾತೆರೆಗಳ ನಾರಾಯಣ್ ಕುಲಾಲ್ ಗುಡ್ ನೈಟ್ ಬಂಡೇರು ಓಕೆ ಸೊ ಮಾತೆರೆಗಳ ಥ್ಯಾಂಕ್ಸ್ 10 ಜನ ಉಳ್ಳಾರ ಇತ್ತೆಲ್ಲ 27 ಜನ ಲೈಕ್ ಕೊಡ್ತಾರೆ ಸೊ ಎಲ್ಲ ತೂಕ ಎಲ್ಲ ಇಂಚಿನ ಹಾಪುಂಡು ಸಂಪತ್ತನ್ನೇ ಗುಡ್ ನೈಟ್ ಪಣ್ಣುದಿಲ್ಲ ಬಾಯ್ ಮಾತೆರೆಗಳ ಬಾಯ್ ವೈರಲ್ ಬ್ಯಾನ್ ಅಂದಿ ಮೂಲು 11 ಕರೀಂಡು ಓಕೆ ಬಾಯ್ ಮಾತೆರೆಗಳ ಜಪ್ಪುಲೆ ಎಲ್ಲ ಲಕ್ಕದ ಎಡ್ಡೆ ನಿಕ್ಲ ದಿನ ಪೂರ ಎಡ್ಡೆ ಪಡೆಯಲ್ಲೇ 5 ಬಕ್ಕ ಬೈಯಾಡು ಏನು ಮರಿಕ ತಿಕ್ಕಗ ಪೂರ ಬಲೆ ನಿಕ್ಲಕ್ಲೆಲ್ಲ ತೊಂದು ಬಲೆ ಬೇತೆಯರ್ಲ ಎತ್ತೆಡ ಕಪ್ಪುಲ ಕನೆ ಬೇತೆಯರ್ಲ ಎತ್ತೆಡಲ್ಲಿ ತೊಂಬಲೆ ತೊಂದರೆ ಹಚ್ಚಿ ಯಾನ್ ಪೋಪೆ ಓಕೆ ಥ್ಯಾಂಕ್ ಯು ಕಪ್ಪು ಥ್ಯಾಂಕ್ ಯು ಕ್ರಾಸ್ಟ್ ಅಕ್ಕ ಥ್ಯಾಂಕ್ ಯು ನಾರಾಯಣ್ ಕುಲಾಲ್ ಸೆಡ್ ನಾರಾಯಣ್ ಕುಲಾಲ್ ಬಾಯ್ ನಮ್ಮ ಬಂದು ಮನ್ಪುನ ತೂಪಿನಿ ಜನ 11 ಜನ ಉಳ್ಳಿರಿ ಯಾನ್ ಇಂಚ ಬಂದು ಮನ್ಪುನು ಸಂಪತ್ ಪೂಜಾರಿ ಧಮ್ಕಿಲೆ ತಂದು ಬರೋಡ ಡುಮ್ಮಿನ್ಲೆ ತಂದು ಬರೋಡ ಅಂದಕ್ಕೆ ಏನಂದುಲೇರು ಏರೆಲ್ಲ ತೊಂಬಲಿ ಖುಷಿ ಆಪಣ ಎಂಕ್ಲೆಗೆ ಅವೇ ಬೊಕ್ಕ ಲಿಖಿತ್ ರಾಜ್ ಬರ್ತದೆ ಹಾಯ್ ಪಣೋದಿಲ್ಲ ಓಕೆ ಗುಡ್ ನೈಟ್ ಲಿಖಿತ್ ರಾಜ್ ಓಕೆ 10 ಜನ ಕಮ್ಮಿ ಆಯ್ರಿ 7 ಜನ ಆಯ್ರಿ ಸೊ ನಮ್ಮ ಅಗಪ್ಪುಗ ಥ್ಯಾಂಕ್ ಯು ಮಾತೆರೆಗಳ ಎಲ್ಲ ತಿಕ್ಕಗ ಸಪೋರ್ಟ್ ಮಾಡ್ತೀನಿ ನಿಖಲ ಸಪೋರ್ಟ್ ಇಂಚೇನೆ ಉಪ್ಪಾಡೆ ಎನ್ನ ಮಿತ್ತೆ ಪಣ್ಣದಕ್ಕೆ ಏನೊಂದು ಇನ್ನಿತ ಲೈವ್ಗೆ ಚುಕ್ಕೆ ದೀಪೆ ಬಂದು ಮನ್ಪೇರೆ ಆಪು ಜಾಜಿ ಜನ ಉಳ್ಳಾರಂದು ಆಪು ನಿಂಕ್ ದಾಲ ಮೆಸೇಜ್ ಪಾಡೋಡ ಓಕೆ ಬಾಯ್ ಸಿ ಯು ಟುಮಾರೋ ಓಕೆ ಬಾಯ್